ರಘುವೀರ ಮೀಟಿಂಗ್ ಅಂಡ. ಒಂಜಿ ನಿಮಿಷ ಲೈನ್ ಪೋನುಂಡು. ಮೀಟಿಂಗ್ ಆವೊಂದುಂಡು ಯಾನ್ ಬೊಕ್ಕ ಟ್ರಾವೆಲ್ ಮಂತೊಂದುಲ್ಲ. ಓಕೆ, ನಮಸ್ಕಾರ ಮಾತೆರೆಗ್ಲ. ಓಕೆ. ನಮಸ್ಕಾರ ನಮಸ್ಕಾರ. ಏನಿತ್ತ ನಮ್ಮ ಜೋಕ್ಲೆ ಪದ ಸಾಹಿತ್ಯ ಕವಿಕ್ಲೆನ ಪರಿಚಯ ಬೊಕ್ಕ ಕವಿ ಬರೆತಿನ ಜೋಕ್ಲೆ ಪದಕಲ ಪರಿಚಯ ಈ ಕಾರ್ಯಕ್ರಮಕ್ಕೂ ಮಾತೆರೆಗ್ಲ ಸ್ವಾಗತ. ಒಂದು ಕಾರ್ಯಕ್ರಮ ಯೂಟ್ಯೂಬ್ ಲೈವ್ ಪೋನುಂಡು. ಓಕೆ, ಇನಿ ನಮ್ಮ ಈ ಜೋಕ್ಲಿನ ಸಾಹಿತ್ಯದ ಅಗತ್ಯತೆ ಈ ಪೊರ್ತುಡು ಮಸ್ತ್ ಉಂಡು. ಜೋಕ್ಲಿನ ಪದಕ್ಕುಲ ಪದಕ್ಕುಲ ಮಸ್ತ್ ಕ್ರಿಯೇಟ್ ಆತಂಡ್, ಆಂಡ ಕಾರಣಾಂತರದ್ ಜಾಸ್ತಿ ಜನಕ್ಲೆಗ್ ರೀಚ್ ಆತಜಿ. ಒಂಜಿ ಇತ್ತೆದ ವ್ಯವಸ್ಥೆ ಆದಿಪ್ಪೊಡು ಅಥವಾ ಈ ಟೆಕ್ನಾಲಜಿದ ವ್ಯವಸ್ಥೆ ಆವಡ್ ಅಥವಾ ನಮ್ಮ ಭಾಷೆ ಟೆಕ್ನಾಲಜಿಗೆ ಏತ್ ಕನೆಕ್ಟ್ ಆತನ ಐತ ಮಿತ್ತಲ ಡಿಪೆಂಡ್ ಆದಿಪ್ಪುಂಡು. ಓಕೆ, ಇತ್ತೆ ಒಂಜಿ ಒಂಜಿ ಎಲ್ಯ ಎಂಕ್ಲು ಒಂದು ಐಡಿಯಾ ಮಂತ್ರ ಪಂಡ ಒಂಜಿ ಒಂಜಿ ಕವಿಕ್ಲೆನ ತಂದು ಜೋಕ್ಲೆನ ಅಗ್ಲ ಬರೆತಿನ ಜೋಕ್ಲೆನ ಪದಕುಲೆನ ಅಗ್ಲಿನ ಮುಖಾಂತರವಾದ ಒಂಜಿ ಒಂಜಿ ರೌಂಡ್ ರಿವ್ಯೂ ಮನ್ಪಪುನ ಅಥವಾ ಒಂಜಿ ಎಕ್ಸ್ಪ್ಲೇನ್ ಮನ್ಪಪುನ ಐತ ಬಗ್ಗೆ ಪಾತೆರ್ನ ಆ ಮೂಲಕವಾದ ಒಂದು ಡಾಕ್ಯುಮೆಂಟೇಶನ್ ಆಪುಂಡು. ನಮ್ಮ ಯೂಟ್ಯೂಬ್ ಡಾಕ್ಯುಮೆಂಟೇಶನ್ ಆಪುಂಡು. ಬುಕ್ಕ ಐನ ಬುಕ್ಕ ಐನಾತ್ ಜನಕ್ಲೆಗ್ ರೀಚ್ ಮನ್ಪುನ. ಓಕೆ, ನಾರ್ಮಲ್ ಅದು ಕಾವ್ಯ ವಾಚನ ಬುಕ್ ಕೊರಿ ಬರೆತಿನ ಕವಿಕ್ಲೆನ ವಾಚನ ವಾಚನ ಮನ್ಪುನ ಇಪ್ಪುಂಡು. ಆಂಡ ಮುಲ್ಪ ಅವೇ ಕವಿಕ್ಲೆನ ಪತ್ತೊಂದು ಇತ್ತೆ ನಂಗೆ ಅವಕಾಶ ಉಂಡು. ಆರ್ನ ಅಭಿಪ್ರಾಯ ಹಿಡ್ದು ಆರ್ನ ಬಾಯ್ಡ್ದು ಆ ಪದ್ಯಲೆನ ಕೇಂದ್ ಆರ್ನ ಆ ಬರೆಪುನಗ ಆ ಥಾಟ್ ಎಂಚೆತ್ತುಂಡು ಅಥವಾ ಯಾ ವಾ ರೀತಿ ರೀಚ್ ಆವಳಿ ಪಂಡುದು ನಮ್ಮ ಐನ ಐನಾತ್ ಬುಕ್ಕಲ ಒಂಜಿ ಕ್ಲೋಸ್ ವಿವಾದ ನಮ್ಮ ಮುಲ್ಪ ತೂಪುನ ಅವಕಾಶ ಉಂಡು. ಅಂಚನೆ ಇನಿ ಅಂಕ ನಮ್ಮ ರಘು ಇಡ್ಕಿದು ಹೆಚ್ಚಿನಗ್ಲೆಗ್ ಗೊತ್ತುಂಡು. ಸಾಹಿತ್ಯ ಕ್ಷೇತ್ರಡು ತುಳು ಕನ್ನಡ ಸಾಹಿತ್ಯ ಸಾಹಿತ್ಯ ಕ್ಷೇತ್ರಡು ಮಸ್ತ್ ಬೆನ್ ಬೆನ್ನಿ ಬೆಂತಿನಾರು. ಆರ್ನ ಕವಿತೆಲೆ ನಮ್ಮ ಇನಿ ಓದಂಗ. ಇನಿ ನಮ್ಮ ಈ ಜೂಮ್ ರೂಮುಡು ರಘು ಸಾರ್ ಉಲ್ಲೆರ್, welcome. ಅದಕ್ಕ ತುಳು ಚಾವಡಿದ ಆಶಾನಂದಿರ್ ಉಲ್ಲೆರ್, ರಘುವೀರ್ ಉಲ್ಲೆರ್, ಬೊಕ್ಕ ತುಳು ಸಾಹಿತಿ ಕುಶಲಾಕ್ಷಿ ಕನವತೀರ್ಥ ಉಲ್ಲೆರ್, ಅಂಚನೆ ನಮ್ಮ ಅಡಿಗ ಸರ್ ಉಲ್ಲೆರ್, ನಳಿನಿ ಮೇಡಮ್ ಉಲ್ಲೆರ್, ಲತಾ ಮೇಡಮ್ ಉಲ್ಲೆರ್. ಈ ಮಾತೆರೆಗ್ಲ ಮೋಕೆಡ್ ಎದ್ಕೊಂದು ನಮ್ಮ ಕಾರ್ಯಕ್ರಮನು ಪ್ರಾರಂಭ ಮನ್ಪುವ. ಒಂದು ಆಯ್ನತ್ ನಮ್ಮ ಕ್ಲೋಸ್ ನೆಟ್ ಒಂದು ಇಪ್ಪುಂಡು. ಓಕೆ, ಅಂಚ ಏನಕ್ಕೆ ಜಾಸ್ತಿ ಜನಕ್ಲೆನ್ ಪಿದ ಜೂಮ್ ಲೈನ್ ದೆತ್ತುಜ್ಜಿ, ಬಟ್ ಒಂದು ಯೂಟ್ಯೂಬ್ ಪೋಂದುಂಡು. ಮೇನ್ ಇಂಟೆನ್ಷನ್ ಆಯ್ನತ್ ನಮ್ಮ ಕವಿಕ್ಲೆಗ್ ಐತ ಬಗ್ಗೆ ಪಾತೆರ ಅವಕಾಶ ಕೊರ್ದು ಬೊಕ್ಕ ನಮ್ಮದಾಲ ಇತ್ತನ ಇಟ್ಟು ಸೇರ್ಸ ಒಂದು ಈ ಕಾರ್ಯಕ್ರಮ ಅಂಚ ಪೋಪುಂಡು. ಓಕೆ, ಇತ್ತೆ ಪ್ರಥಮವಾದ ಕವಿಕ್ಲೆನ ಪರಿಚಯ ಅಂತ ಕೊರ್ಪೆರ್ ನಮ್ಮ ಕುಶಲಾಕ್ಷಿ ಕನವತೀರ್ಥ ಮೇಡಮ್. ರಘು ದಿನ ಪರಿಚಯ ಮಂತದೆ ಕೊಡೋಣ ಕೇನೊಂದುಳ್ಳೆ. ನಳಿನಿ ಮೇಡಮ್ ಬೇರೆ ಕುಶಲಕ್ಷ್ಮಿ ಮೇಡಮ್ ಉಲ್ಲಾರ? ಡಿಸ್ಕನೆಕ್ಟ್ ಅನ್ನದ ಈಜರ್ ರೂಮ್ಡು. ಓಕೆ, ಒಂತೆ ನೆಟ್ವರ್ಕ್ ಪ್ರಾಬ್ಲಮ್ ಆಂಡ ತೋಜುಂಡು ಅರೆಗ್. ಓಕೆ, ಅರೆನ ದುಂಬು ಕನೆಕ್ಟ್ ಮನ್ಪುಗ. ಓಕೆ, ರಘು ಇಕ್ಕಿದಿ ಆರಿಗೆ ಪರಿಚಯ ಮನ್ಪರ ಪಂಡಿತ್ತೆ. ಬೊಕ ಒಂಜಿ ನೆಟ್ ಪರಿಚಯದ ಜೋಕ್ಲೆನ ಸಾಹಿತ್ಯ ಸಂಬಂಧ ಒಂದು ಕಿರು ಪರಿಚಯ. ಬಟ್ ರಘು ಇದಕ್ಕೆ ಸಾಧನೆ ಮಸ್ತ್ ಉಂಡು ತುಳುಕು ಬರೆನ. ಇನ್ನೊಂದು ಸಪರೇಟ್ ನಮ್ಮ ಸೆಷನ್ ಮನ್ಪುಗ ನೆಕ್ಸ್ಟ್ ಗೆ ಆ ಪ್ಲಾನ್ ಉಲ್ಲೆ ಒಂಜಿ ಡೀಪ್ ಆದ್ ನೋಪುನ. ಮುಲ್ಪ ನಮ್ಮ ಜೋಕ್ಲೆಗ್ ಸೀಮಿತ ಆಡಣೆ ನಮ್ಮ ಒಂಜಿ ಕಿರು ಪರಿಚಯ ಮನ್ಪ ಒಂದು. ಏನೊಂದು ಪಾತಿರೊಂದು ಇಂದು ಜಾಸ್ತಿ ನಾರ್ಮಲ್ ಅದು ಸ್ಟ್ರಕ್ಚರ್ಡ್ ನಮ್ಮ ಜಸ್ಟ್ ಡೌನ್ ಟು ಅರ್ತ್ ಪನ್ಪಿರತ್ ಆ ಆ ರೀತಿ ನಮ್ಮ ನೆನಪಾತೊಂದು ಪೋಯಿ. ಓಕೆ, ಒರಿಯ ಪಾತೆರ್ನ ಅಥವಾ ಒಂದು ಜಾಸ್ತಿ ರೀಚ್ ಆವಡು ಒಂದು ಕ್ಲೋಸ್ಡ್ connected discussion like. Okay, Raghu Raghu sir ನಮಸ್ತೆ, ಅನ್ಮ್ಯೂಟ್ ಮನ್ಪುಲೆ. ನಮಸ್ತೆ ನಮಸ್ತೆ. ಓಕೆ, ಫಸ್ಟ್ ಗೆ ಈರ್ನ ಪರಿಚಯ, ಈರ್ನ ಬಾಯ್ದೆ ಕೇಂದ್ರ ಎಂಕ್ಲೆ ಬಯಕೊಂದಿಲ್ಲ. ಈರ್ನ ಊರು ಅಲ್ಪ, ಅಪ್ಪ ಅಮ್ಮನ ಈರ್ನ ಬೆಳವಣಿಗೆ ಎಂಚಾಂಡ್ ಆಯ್ತ ಬಗ್ಗೆ ಒಂಜಿ ಚೂರು ತೆರಿಪ ತೆರಿಪೊಲಿ. ಹಾ, ಸರಿ ಸರಿ ಸರಿ, ಶುರು ಪಡೆ. ಹಾ, ಮನ್ಪುಲೆ. ಓಕೆ ಓಕೆ. ಮಾತರಗ್ಲ ಶುರುವತ್ತಾದ ಮೋಕ್ಯದಿಂಜಿ ಸೊಲ್ಮೆಲನ್ನು ಪಂಡೊಂದು ಈನಿತ ಈ ಒಂಜಿ ಲೇಸಡ್ ಜೋಕ್ಲ ಸಾಹಿತ್ಯದ ಬಗೆಟ್ ಪಾತೆರೇರೆ ಅನ್ ಸಂತೋಷ ಪಡೆಯೊಂದುಲ್ಲೆ. ಆ ಒಟ್ಟುಡು ಸತೀಶ್ ಅಗ್ಪಾಲರ್ನ ಒಂಜಿ ಕನ ಒಂದು ಐತೊಟ್ಟುಗು ತುಳುವೆರ ಚಾವಡಿ ಬೆಂಗಳೂರು ದಕ್ಲ ಒಟ್ಟಿಗೆ ಸೇರೊಂದು ಒಟ್ಟು ಒಂಜಿ ತುಳು ಭಾಷೆಯನ್ನು ಬೆಳೆಪಾವನ ಒಂಜಿ ಮಲ್ಲ ಕಜ್ಜದ ಒಂಜಿ ಕೆಲಸಗೂ ನಮ್ಮ ಪೂರೆರ್ಲ ಪಿದಾಡ್ದ ಪನ್ಪಿನ ಬಾರಿ ಖುಷಿ ಪಡೆವಡಾಯಿನಂಚಿನ ಸಂಗತಿ. ಇತರ್ತಡೆ ತುಳುವೆರ ಚಾವಡಿ ಬೆಂಗಳೂರು ಬೊಕ್ಕ ಸತೀಶ್ ಅಗ್ಪಾಲ್ರರ್ ಆರ್ನ ಬಳಗ ಮಾತ ಸೇರೊಂದು ಜೋಕ್ಲೆ ಉಜ್ಜಾಲ್ ಪನ್ಪಿನಂಚಿನ ಒಂಜಿ ಬುಕ್ಕುನು ಕೊಣಬೈದ ಐಕ್ ಐಟ್ ತುಳುತ್ತ ಜೋಕ್ಲೆನ ಪದ್ಯಲು ಕನ್ನಡದ ಅಕ್ಷರಡ್ಲ ಬುಕ್ಕ ತುಳು ಲಿಪಿತ್ತ ಮುಖಾಂತರಲ ಜೋಕ್ಲೆಗ್ ತಿಕ್ಕುನಂಚಿನ ಒಂಜಿ ಯೋಜನೆ ಆತುಂಡು. ಕೇವಲ ಆತ್ ಬೇಲೆ ಆಪುನು ಮಾತ್ರ ಅತ್ ಐಡ್ದಂಚಿಗ ಆ ಬೇಲೆ ಆ ಜೋಕ್ಲೆಗ್ ಜೋಕ್ಲೆನ ಅಪ್ಪೆ ಅಮ್ಮಗ್ ಅವು ತಿಕ್ಕೊಡು ಪನ್ಪಿನ ಉದ್ದೇಶಲ ನೆತ್ತ ಪಿರಾವು ಉಂಡೊಂದು ಪನ್ಯರ ಎಂಕ್ ಬಾರಿ ಖುಷಿ ಆವೊಂದುಂಡು. ವಿಶೇಷವಾದತ್ತೆ ಸತೀಶರ್ ಪಣ್ಲೆಕ್ಕ ಎನ್ನ ಪರಿಚಯ ಪಂಡಿರಿ, ಯಾನ್ ತಮ್ಮ ಪರಿಚಯ ಪನ್ಪುನಾತ್ ಎನ್ನ ಪುದರವೇ ರಘು ಇಡ್ಕಿದು ಪಂದ್. ಯಾನ್ ಕುಡ್ಲದ ಕೆನರಾ ಪದವಿ ಪೂರ್ವ ಕಾಲೇಜ್ ಉಪನ್ಯಾಸಕ್ಕೆ ಆದ ಕೆಲಸ ಮಂತಂದುಲ್ಲೆ. ಬೊಕ್ಕ ತುಳು ಕನ್ನಡಡ್ ಅಂತ ಬರೆಪುನ ಆಸಕ್ತಿ ಬೈದುಂಡು. ಆ ನೆಲೆಟ್ ಸಾಧಾರಣ ಶಾಲೆಗೆ ಪೋನಿಪ್ಪುನಗನೆ ಓದುನಂಚಿನ ಒಂಜಿ ಹವ್ಯಾಸ ಹಿಡ್ದಾದ್ ಬರೆಪುನಂಚಿನ ಒಂಜಿ ಆಸಕ್ತಿಲ ಬತ್ತಣಂದು ಪನೊಲಿ. ಆ ನೆಲೆಟ್ ಬೊಕ್ಕ ಎಂಕ್ಲೆಗ್ ಸಪೋರ್ಟ್ ಮಂತಿನಂಚಿನ ಶಾಲೆ ಹಿಡಿಪು, ಕಾಲೇಜ್ ಹಿಡಿಪು, ಅಲ್ಪದ ಗುರು ವೃಂದದಕ್ಲು ಕೂಡ ಈ ಬರವಣಿಗೆದ ಪಿರವು ಸ್ಫೂರ್ತಿದಾಯಕವಾದ ಉಲ್ಲೇರು. ವಿಶೇಷವಾದ ಯಾನ್ ಪನೊಡ್ದಾಂಡ ಪ್ರೊಫೆಸರ್ ಅಮೃತ ಸೋಮೇಶ್ವರ ಎಂಕ್ ಬಾರಿ ಆರ್ ಆರ್ನ ಪುದರೆ ಒಂಜಿ ಸ್ಫೂರ್ತಿಯಾದ ಎಂಕೊಂಜಿ ಈ ಬರೆಪುನ ಆಸಕ್ತಿ ಬತ್ತಂದು ಯಾನ್ ಪ್ರತಿ ಸಾರಿಲ ಪನೊಂದೇ ಉಲ್ಲೆ ಆ ಪಾತ್ರ. ಅಂಚಾದ್ ಆರ್ನ ಬಗ್ಗೆ ಒಂಜಿ ಗೌರವ, ಪ್ರೀತಿ, ವಿಶ್ವಾಸಡು ಇತ್ತರದಾದ ಬರವಣಿಗೆದ ಕ್ಷೇತ್ರಗೆ ಬರೆಯಲು ಸಾಧ್ಯ ಅಂಡ್. ನನ್ನ ಊರು ಬಂಟ್ವಾಳ ತಾಲೂಕುದ ಇಡ್ಕಿದು ಗ್ರಾಮದ ಮಿತ್ತೂರು ಪನ್ಪಿನಂಚಿನ ಜಾಗೆಯನ್ನ ಊರು. ಪ್ರಾಥಮಿಕ ವಿದ್ಯಾಭ್ಯಾಸ ಊರುಡೆ, ಬೊಕ್ಕ ಪದವಿ ವಿದ್ಯಾಭ್ಯಾಸ ಪೂರ ಪುತ್ತೂರು, ಬೊಕ್ಕ ಹೆಚ್ಚಿನ ವಿದ್ಯಾಭ್ಯಾಸ ಮಂಗಳೂರು ವಿಶ್ವವಿದ್ಯಾಲಯಡ್. ಐಡ್ದು ಬೊಕ್ಕ ಪತ್ರಿಕೆ ಇಡುವಂತ ಸಮಯ ಬೇಲೆ ಮಲ್ತೆ. ಐಡ್ದು ಬೊಕ್ಕ ಶಿಕ್ಷಣ ಕ್ಷೇತ್ರಗ್ ಬತ್ತು ಸಾಧಾರಣ ಸುಮಾರು ಒಂಜಿ 27 ವರ್ಷ ಆಂಡ್ ಶಿಕ್ಷಣ ಕ್ಷೇತ್ರ. ಇಂಚ ಎನ್ನ ಪರಿಚಯನ ಪನೊಂದು ಸತೀಶರ ನನ್ನ ದುಂಬಗು. ಓಕೆ ಓಕೆ, ಇತ್ತೆ ಕೆಲವು ಕ್ವಶನ್ಸ್ ಇರೆಗ್. ಇಡ್ಕಿದು ಪಂಡ ಬಂಟ್ವಾಳ ಎಕ್ಸಾಕ್ಟ್ಲಿ ಪಾಪುಂಡು? ಬಂಟ್ವಾಳ ತಾಲೂಕುದ ಅವೇ ಪುತ್ತೂರು ಕೈತಲ ಆಪುಂಡು. ಪುತ್ತೂರುದ ಗಡಿ ಭಾಗ ಬರ್ಪುಂಡು. ಪುತ್ತೂರು ತಾಲೂಕುದ ಪುತ್ತೂರು ಕೈತಲ ಆಪುಂಡು. ಎಂಕ್ಲೆ ಸಿಟಿ ಪಂಡ ಪುತ್ತೂರೇ ಕೈತಲ, ಬಂಟ್ವಾಳ ಹಿಡ್ದಿಲ್ಲ. ಗುಡ್ ಗುಡ್. ಈರ್ ಮೈನ್ ಅದು ಈ ಜೋಕ್ಲಿನ ಸಾಹಿತ್ಯ ಬರೆಯೋಡು ಬೇತೆ ಬೇತೆ ಸಾಹಿತ್ಯ ಬರೀತಿನಾರ್. ಆಂಡ ಈ ಜೋಕ್ಲಿನ ಸಾಹಿತ್ಯ ಬರೆಯೋಡು ಪಂಡದ ಈರೆಗ್ ಎಂಚ ಇನ್ಸ್ಪಿರೇಷನ್ ಆಂಡ್ ಅಥವಾ ಈರ್ನ ಆ ಟೈಮ್ ಎಂಚ ಇತ್ತುಂಡು ಬರೆಪುನೆಕ್ ಪ್ರೇರಣೆ ಜೋಕ್ಲಿನ ಸಾಹಿತ್ಯ? ಬರೆಪುನೆಕ್ ಪ್ರೇರಣೆ ಪಂಡವೆ ಶಾಲೆ ಕಾಲೇಜ್ ಅಂತೆ ನಮ್ಮ ಅವೇ ಒಂದು ನೋಟಿಸ್ ಬೋರ್ಡ್ ಭಿತ್ತಿ ಪತ್ರಿಕೆ ಅಂತ ಪನ್ಪ. ಆ ಭಿತ್ತಿ ಪತ್ರಿಕೆ ಬರೆಲೆ ಬರೆಲೆ ಎಂದು ಕಾಲೇಜ್ ಟೀಚರ್ಸ್ ನಕ್ಲು ಮತ್ತ ಒತ್ತಾಯ ಮಂತನ ಬೊಕ್ಕ ಹೈಸ್ಕೂಲ್ ಒತ್ತಾಯ ಮಂತನ ಈ ಕಾರಣ ಅದು ಒಂತೆ ಬರೆಪುನಂಚಿನ ಆಸಕ್ತಿ. ಬರೆಪುನಡ್ದಲ ಎಂಕ್ ಜಾಸ್ತಿ ಓದುನ ಮರ್ಲಿತ್ತಿನ ಹೈಸ್ಕೂಲ್ ಬಂದಾಗ ಬಹುಶಃ ಆ ಓದುನ ಮರ್ಲೆ ಅಂಚಿ ಬರೆಪನಂಚಿ ಹೋಯ್ತು ಪನೇರೆ ಪನೊಂದುಲ್ಲೆ ಅಂಚ. ಓಕೆ ಸರಿ, ಜೋಕ್ಲಿನ ಪದ ಬೊಕ್ಕ ಜೋಕ್ಲ ಸಾಹಿತ್ಯದ ಬಗ್ಗೆ ಆಸಕ್ತಿ ಬರೆಯರೆ ಪಲ್ಲೆ ಸರ್. ಪಲ್ಲೆ. ಅವೇ ಏನೆ ಜೋಕುಲ ಸಾಹಿತ್ಯ ಬರೆಯರ ಇರೆಗ್ ಎಂಚ ಇಂಟ್ರೆಸ್ಟ್ ಬತ್ತನ ಪಂಡದು ಪಂಡ ಆ ಟೈಮ್ ಇರೆಗ್ ಎಂಚ ಜೋಕುಲ ಸಾಹಿತ್ಯ ಬರೆಯೋಡು ಪಂಡದು. ಸರಿ ಸರಿ. ಆರು ನೆಟ್ವರ್ಕ್ ಚೂರು ಸ್ಲೋ ಬ್ಯಾಂಡ್ವಿಡ್ತ್. ಕೇಳೋದುಂಡ? ಹಾ, ಕೇಳೋದುಂಟು ಕೇಳೋದುಂಟು. ಓಕೆ, ಪಾತ್ರೋಡೆ. ಏನ ಚೂರು ನೆಟ್ವರ್ಕ್ ಸ್ಲೋ ಇಪ್ಪೋಡು. ಓಕೆ, ಏನ ಕ್ವಶನ್ ಕೇಳೋದಿತ್ತ ಪಂಡ ಮೈನ್ ಅದು ನಂಗೆ ತುಳುಕ್ಲಿನ ಸಾಹಿತ್ಯ ಸಾಹಿತ್ಯ ಮಸ್ತ್ ಕಡಿಮೆ ಜೋಕ್ಲಿನ ಸಾಹಿತ್ಯಗಳು. ಆ ಪೊರ್ತುಡು ಈರ್ನ ಸಾಹಿತ್ಯ ಒಂಜಿ ಎಡ್ಡೆ ಒಂಜಿ ಪಂಡಲಿ ಆ ಟೈಮ್ ಪಂಡ ಈರ್ ಸ್ಟಾರ್ಟಿಂಗ್ ಬರೆತಿನ 2005 ಫಸ್ಟ್ ಪುಸ್ತಕ. 2005. 10 15 ವರ್ಷ. ಆ ಟೈಮ್ ಬೇತೆ ಏರ್ನ ಸಾಹಿತ್ಯ ಪೂರ ಇತ್ತ ಆಕ್ಚುಲಿ ಜೋಕ್ಲ ಸಾಹಿತ್ಯ ಮುಖ್ಯವಾದ ಸ್ವಲ್ಪ. ಬೇತ ಆ ಸಮಯಡ್ ಸಾಧಾರಣ ಸುಮಾರು ಒಂಜಿ ಕನರಾಡಿ ವಾದರಾಜ್ ಭಟ್ ದುಂಬು ಬರೆಯುವಂತೇರು ಎಂಕ್ಲೆಡ್ ಎರಡ್ದು ದುಂಬುಲ ಆರು ಸುಮಾರು ವರ್ಷಕ್ಕೆ ದುಂಬೆ ಬರೆಯುವಂತೇರು. ಬೊಕ್ಕ ಪ್ರಮೋದ ಸುವರ್ಣ ಅಂದ್ ಆರು ಬರೆಯುವಂತೇರು, ಜೋಕ್ಲೆನ ಪದ್ಯಲೆನೆ ಬರೆಯುವಂತೇರು. ಬೊಕ್ಕ ವಾಮನಂದ ಅವರು ಕೆಲವು ಪದ್ಯಲೆನ ಬರೀತೇರು, ಬಿಡಿ ಬಿಡಿಯಾದ ಬರೀತೇರು. ಬೊಕ್ಕ ರಮೇಶ್ ಉಳಾಯ ಪನ್ಪಿನಾರ್ ಒಂಜಿ ಕೃತಿ ಬರೀತೇರು, ಜೋಕ್ಲನ ಪದ್ಯಲನೆ ಪುಸ್ತಕನೇ ಬರೀತಾರ. ಅವಲ ಬಾರಿ ಲಾಯಕದ ಒಂಜಿ ಕೃತಿ ಅವು. ಇಂಚ ಮಸ್ತ್ ಜನ ಇಜ್ಜಂಡ ಆ ಪೊರ್ತುಡು, ಕೆಲವೇ ಜನ ಕ್ಲಿತ್ತನ ಜೋಕ್ಲನ ಸಾಹಿತ್ಯದ ಬಗ್ಗೆ ಆಸಕ್ತಿ ತೋಜ ಒಂದು. ಅಂಚ ಯಾನ್ಲ ಒಂಚ ಇಂಚನೆ ಆಲೋಚನೆ ಮನ್ಪುನಾಗ ಕನ್ನಡಡ್ ವಿಶೇಷವಾದ ಜೋಕ್ಲನ ಪದ್ಯನ ಯಾನ್ ಬರೆ ಹೊಂದಿತ್ತೆ. ಅಪಗ ಕನ್ನಡದ ಎಂಕಾಂಡ್ ಮನಸ್ಸು ಬತ್ತಂದ್ ಕನ್ನಡಡ್ ಬರೆಪುನಡ್ದಲ ತುಳುಟ್ಟು ಜೋಕ್ಲೆ ಪದ್ಯ ಭಾರಿ ಕಮ್ಮಿ ಉಂಡತ್ತ. ಅಂಚಾದ್ ತುಳುಕು ಅಂತ ಜೋಕ್ಲೆ ಪದ್ಯ ಬರೆಂಡ ಇಂಚ ಒಂದು ಎನ್ಕ ಒಂಜಿ ಆಲೋಚನೆ ಬತ್ತಂದ್. ಅಂಚ ಆ ನೆಲೆಟ್ ಬುಕ್ಕ ತುಳುಕ್ಲ ಬರೆಪುನಂಚಿನ ಒಂಜಿ ಪ್ರಯತ್ನ ಮಂತೆ ಜೋಕ್ಲೆನ ಪದ್ಯನ್. ಬುಕ್ಕ ಕೇವಲ ಜೋಕ್ಲನ ಪದ್ಯನ ಮಾತ್ರ ತುಳುಟ್ಟು ಬರೀತೇನತ್, ಜೋಕ್ಲೆ ಬಾಡದ ನಾಟಕ ಬರುತ್ತೆ, ಜೋಕ್ಲೆ ಬಾಡದ ಕತೆ ಬರುತ್ತೆ, ಇಂಚ ಸಾಹಿತ್ಯದ ಬೇತೆ ಬೇತೆ ಪ್ರಕಾರ ಎಲ್ಲ ಜೋಕ್ಲೆ ಬಾಡದ್ ಬರುತ್ತೆ. ಬುಕ್ಕ ಅನುವಾದ ಕೆಲವು ಮಂತದೆ ಜೋಕ್ಲೆನ ಕತೆಕ್ಲೇನು ಇಂಚ ಪೂರ ಅಂಚ ಒಟ್ಟುಡು ಜೋಕ್ಲೆಗ್ ಒಂಥರ ಪ್ರೇರಣೆ ಕೊರಡು, ಜೋಕ್ಲು ಓದುನ ಅಂಚಿನ ಅವಡು, ಜೋಕ್ಲು ಭಾಷೆದ ಬಗ್ಗೆ ಒಂಜಿ ಅಭಿಮಾನ ಬರುಡು ಪನ್ಪನ ಒಂಜಿ ಆಲೋಚನೆ ಪಂಡ ಅನ್ನ ಮನಸ್ಸು ಹಿಡಿತೇನೆ. ಅಂಚಾದ ಜೋಕ್ಲ ಪದ್ಯ ಬರೆಯರೆ ಅನ್ನುವಂತೆ ಮನಸ್ಸು ಮತ್ತೆ ಪಂಡ ಪದ್ಯ ಪಂಡ ಜೋಕ್ಲೆಗ್ ಅವು ಬೇಗನೆ ಜೋಕ್ಲ ಪದ್ಯನ ಒವ್ವೇ ಗದ್ಯದ ಮುಖಾಂತರ ನಮ್ಮ ಪನಿಯರ ಪೋಂಡ ತನ್ನ ಭಾಷಣದ ಮುಖಾಂತರ ಪನಿಯರ ಪೋಂಡ ಜೋಕ್ಲೈನ್ ಆಸು ಬೇಗ ದೆತ್ತೊನು ಜೇರ್. ಅಂಚಾದ್ ಪದ್ಯದ ಮುಖಾಂತರ ಸರಳ ಶಬ್ದದ ಮುಖಾಂತರ ನಮ್ಮ ಪನ್ಪಿನ ವಿಚಾರ ಜೋಕ್ಲೆಗ್ ಪದ್ಯದ ಮುಖಾಂತರ ಪಂಡ ಅವು ಬಾರಿ ಸುಲಭಡೈನ ಜೋಕ್ಲು ದೆತೊನುವೇರು, ಅರ್ಥ ಮಂತೊನುವೇರು. ಬುಕ್ಕ ಪ್ರಾಸಬದ್ಧವಾದ ಇತ್ತನ ಐಕ್ ಅವು ಪನಿಯರ್ಲ ಸುಲಭ ಆಪುಂಡು, ಕೇನೆರ್ಲ ಸುಲಭ ಆಪುಂಡು, ಕೇನೆರ್ಲ ಬಾರಿ ಶೋಕ ಆಪುಂಡು ಪನ್ಪಿನ ನೆಲೆಟ್ ಜೋಕ್ಲೈನ್ ಅತಿ ಬೇಗನೆ ದೆತ್ತೊನುವೇರು. ನಮ್ಮನೆ ಓದುನ ಸಂದರ್ಭ ಇರ್ತಲೆ ಪಠ್ಯ ಪುಸ್ತಕಗಳು ಪೂರ ಜೋಕ್ಲನ ಪದ್ಯಲು ಇತ್ತೆ ಕೆಲವು ನಮ್ಮ 1ನೇ ಕ್ಲಾಸ್ 2ನೇ ಕ್ಲಾಸ್ ಇಪ್ಪನಕ. ಅಪಗ ನಮಕ್ ಗದ್ಯೊಡ್ದಲ ಜಾಸ್ತಿ ಈ ಜೋಕ್ಲೆ ಪದ್ಯಲ ಇಷ್ಟ ಆವಂತನಗಲ. ಈ ನಾಯಿ ಮರಿ ನಾಯಿ ಮರಿ ತಿಂಡಿ ಬೇಕೆ, ಆ ಗಿಳಿಯೇ ಗಿಳಿಯೇ ಬಾಬಾ ಗಿಳಿಯೇ ಇಂಚಿನ ಪದ್ಯಲು ಪೂರ ಅಪಗ ನಮ್ಮ ಓದನ ಪದ್ಯಲು ಪೂರ. ಆ ನಮ್ಮ ಮನೆಯಲ್ಲೊಂದು ಸಣ್ಣ ಪಾಪ ಇರುವುದು ಎತ್ತಿಕೊಳ್ಳಲು ಹೋದರ ಕೋಪ ಬರುವುದು ಇತ್ತೆಲ್ಲ ಪದ್ಯಲು ಪೂರ ಅಪಗ ಓದನ ನೆನಪುಂಡು, ಬಾಯಿಗೆ ಬಾಯಿಪಾಠ ಬರ್ಪುಂಡು. ಪಂಡ ಅವು ಬೇಗ ನಮಕ್ ಅವು ಅರ್ಥಲಾಪುಂಡು, ನಮ್ಮ ಇನ್ ಕ್ಯಾಚ್ ಬಂತು. ಅಂಚಾದ್ ತುಳುಟ್ಲ ಇಂಚ ಪದ್ಯಲನ್ನು ಬರೆಯೊಂದು ಪೋಣಂದಾಂಡ ಜೋಕ್ಲು ಆಯ್ನಾತ್ ಬೇಗ ಇನ್ ದೆತೊನುವೆರು ಪನ್ಪಿನ ಒಂಜಿ ಆಲೋಚನೆಡ್ ಬೊಕ ತುಳುಟು ಯಾನ್ ಬರೆಯರೆ ಅನ್ಪಿದಡಿಯೆ ಏನೇ. ಓಕೆ, ಈ ಮ್ಯೂಸಿಕ್ ಪನ್ಪುನ ಜೋಕ್ಲು ಫಸ್ಟ್ ಫಸ್ಟ್ ರೆಸ್ಪಾನ್ಸ್ ಮನ್ಪುವ. ಅಂದ ಅಂದ್. ಬೊಕ ಈರ್ ಒಂಜಿ ಆ ಟೈಮ್ ಪಂಡ ಇತ್ತದ ಲೆಕ್ಕ ಈ ಮೀಡಿಯಾ ರೀಚ್ ಮನ್ಪುನ ಬಾರಿ ಬಂಗ ಇತ್ತನ ಲೆಕ್ಕ ಈರ್ನ ಪ್ರಾರಂಭ. ಅಪ್ಪಗ ಈರ್ನ ಪದ್ಯಲು ಎಂಚ ರೀಚ್ ಆವೊಂದಿತ್ತ, ಬೇತೆ ಬೇತೆ ಪೇಪರ್ ಮಿನಿ ಪಬ್ಲಿಷ್ ಆವೊಂದಿತ್ತ? ಅಂದ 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 ಅಪಗ ಕೆಲವು ತುಳು ಪತ್ರಿಕೆಲು ಬರುವಂತಂದು ಬೊಕ್ಕ ಕೆಲವು ಮುಲ್ಪದ ನಮ್ಮ ಕನ್ನಡ ಪತ್ರಿಕೆ ಎಲ್ಲ ಇತ್ತ ಪೂರ ಉಂತದಿರ ಐಟ್ ತುಳು ವಿಭಾಗ ಅಂತು ಅಂತೀರಿ ಕನ್ನಡ ಪತ್ರಿಕೆ ಐಟ್ ಕೆಲವು ಪ್ರಕಟ ಆಂಡ್ ಬೊಕ್ಕ ತುಳು ಪತ್ರಿಕೆ ಕೆಲವು ಇತ್ತು ಅಪಗ ಅಪಗ ಅವು ತುಳು ರಾಜ್ಯ ಒಂಜಿ ಪನ್ಪಿನ ಪತ್ರಿಕೆ ಇತ್ತಂದು, ತುಳು ಬೊಳ್ಳಿ ಪನ್ಪಿನ ಪಿ ಎಸ್ ರಾವ್ನ ಒಂಜಿ ಪತ್ರಿಕೆ ಇತ್ತಂದು, ಬೊಕ್ಕ ತುಳುವೆರ ತುಡರು ಪನ್ಪಿನ ಮಾ ವಿಠ್ಠಲರ್ನ ಒಂಜಿ ಪತ್ರಿಕೆ ಇತ್ತಂದು. ಐಟ್ ಮಾತಾನ ಅಪಗ ಬರೆಯುವಂತೆ ಪದ್ಯಲೆನ್ ಗದ್ಯಲೆನ್ ಪೂರ ಅಪಗ ಬರೆಯುವಂತೆ ಅಪಗ ಎಡ್ಡೆ ಸಪೋರ್ಟ್ ಕೊರುವಂತೇರು ಅಂಚಾದ್ ಅವು ಒಂತೆ ರೀಚ್ ಆಯರೆ ಸಾಧ್ಯತೆ ಆಂಡ್. ಬುಕ್ಕ ಇಂಚೆಪಗ ಅನ್ನ ಬತ್ರ ಮೆನ್ಪುರಿ ಪನ್ಪಿನ ಒಂಜಿ ಕೃತಿನ ಪಬ್ಲಿಷ್ ಪನ್ಪಿನ ಅವು ಜೋಕ್ಲನ ಪ್ರಾಸ ಪದ್ಯಲು ಅವು ದಾನ ಪಂಡ ಎಂಕ್ಲೆನ ಪಬ್ಲಿಷರ್ ವಿಶೇಷವಾದ ಅರೆಹೊಳೆ ಸದಾಶಿವರಾವ್ ಪನ್ಪಿನಾರು ಐತ ಪಬ್ಲಿಷ್ ಮಂತಾರ ಆ ಪುಸ್ತಕ. ಆರ್ ಅಪಗ ಪಬ್ಲಿಷ್ ಮಂತದ್ದು ಐನ ಮಂಗಳೂರು ತಾಲೂಕುದ ಅಂಗನವಾಡಿದ ಹೆಚ್ಚಿನ ಕಡೆಗೆ ಅಂಗನವಾಡಿದ ಜೋಕ್ಲೆಗ್ ಐನ ಶಾಲೆ ಶಾಲೆಗೆ ಪೋದು ಐನ ಕೊರಿಯರ್ ಆ ಪುಸ್ತಕಗಳನ್ನು ಪೂರ ಅಂಗನವಾಡಿಗೆ ಅಂತ ಪೋಂಡು ಮಂಗಳೂರು ತಾಲೂಕುದ. ಅಂಚಾದ ಅಲ್ಪ ಕೆಲವು ಕಡೆ ಇಟ್ಟು ಪಂಡಿರು ಶಾಲೆಡ್ ತುಳು ಪದ್ಯನ ಕಲ್ಪ ಒಂದುರ್ಲೇರು ಕೆಲವು ಅಂಗನವಾಡಿಯಲ್ಲಿ ಹಿಡಿದು ಪೂರ ಅಪಗ ಪನೊಂತೇರು ಆ ಪುಸ್ತಕನ ಬತ್ತನ ಸಂದರ್ಭ. ಸಾಧಾರಣ ಸುಮಾರು ಆ ಮೆನ್ಪುರಿ ಪನ್ಪನ ಜೋಕ್ಲ ಪದ್ಯದ ಪುಸ್ತಕ ಬತ್ತನಿ 2015 ಅಪಗ ಐನ ಪೂರ ಅಪಗ ಅಂಗನವಾಡಿಲಾಗ ಹೆಚ್ಚಿನ ಕಡೆ ಇಟ್ಟು ಕೊರಿಯರ್ ಅವು ಅಂತೆ ಜೋಕ್ಲಾಗಿ ರೀಚ್ ಆರ ಸಾಧ್ಯ ಅಣ್ಣ ನಂಗೆ ಬಾರಿ ಖುಷಿ ಆಂಡ ಅಪ್ಪಗ. ಬೊಕ್ಕೊಂಜಿ ಇತ್ತೆ ಟ್ರೆಂಡ್ ಪನ್ಪುನಲ್ಲ ಇತ್ತೆಲ ಮಾತ ವ್ಯವಸ್ಥೆಲು ಪೂರ ಉಲ್ಲ ಆಂಡ ರೀಚ್ ಆಪುನ ಇತ್ತೆಲ ಬಾರಿ ಬಂಗುಂಡು. ದಾಯೆ ಪಂಡ ಟ್ರೆಂಡ್ ಚೇಂಜ್ ಆತಂಡ್. ಓದುನಗಲು ಅಥವಾ ಜೋಕ್ಲೆಗ್ ಓದಪುನಗಲು ಆ ಟೈಪ್ ಇತ್ತೆ ಒಂಜಿ ಪಿರ ಪಿರ ನಮ್ಮ ರೆವಲ್ಯೂಷನ್ ಕೊಂದೊಳಿ ದುಂಬುನ ದುಂಬು ಪೂರ ಓದವನ ಅಥವಾ ಓದುನ ಆ ಟೈಪ್ ದ ಟ್ರೆಂಡ್ ಉಂಡತ್ತೆ. ಇತ್ತೆ ಈ ಟಿವಿ ಇಂಟರ್ನೆಟ್ ಪೂರ ಬತ್ತನಿರ್ತಾವಲ್ಲ ಇತ್ತೆ ಇತ್ತೆ ಇತ್ತಿನಲ್ಲ ಅವು ರೀಚ್ ಆಪುಜಿ ಮನ್ಪುನೆ ಪಂಡ ಉಲ್ಟ ಒಂಜಿ ಒಂಜಿ ತರ ಉಲ್ಟ ಬೆಳವಣಿಗೆಲ್ಲ ಆಪುನ ಒಂಜಿ ಪೋಟಿಗೆ ಉಂಡು ಇತ್ತೆ. ಓಕೆ, ಒಂಜಿ ನಮ್ಮ ಈ ರೀಡಿಂಗ್ ಅವೇರ್ನೆಸ್ ಬುಕ್ಕ ಇಂಚಿನ ಆಯ್ನಾತ್ ಬೇತೆ ಬೇತೆ ಮೀಡಿಯಾಡ್ ಪ್ರಚಾರ ಮನ್ಪುನ ಇತ್ತೆ ಕಾರ್ಟೂನ್ ಬಂಡ ಬುಕ್ ಒಂಜಿ ಬೇತೆ ಪ್ರಬಲ ಭಾಷೆಲು ಅಲ್ಪ ಬತ್ತು ಕುಲ್ಲು ಬಾ ಈಸಿ ತಿಕ್ಕುನಗ. ತುಳು ಆ ಸ್ಥಾನ ಇಜ್ಜಿಂಡ ಬುಕ್ ಒಂಜಿ ಲ್ಯಾಂಗ್ವೇಜ್ ಜಾಸ್ತಿ ಅದೇ ಪೋಪುಂಡು. ನಂಕ್ ಮಾತ ತುಳುವರೆಗ್ಲ ರಿಸ್ಕ್ ಉಂಡು. ಓಕೆ, ಇತ್ತೆ ಟೆಕ್ನಾಲಜಿ ಈಸಿ ಉಂಡು, ಬಟ್ ಆ ಟೆಕ್ನಾಲಜಿನ ನಮ್ಮ ಭಾಷೆಗೆ ಅಳವಡಿಸಿಜಂಡ ಪಿರ ನಂಕ್ ಒಂಜಿ ಒಂಜಿ ಭಾಷೆದ ಬೆಳವಣಿಗೆ ಉಂದುವೆ. ಅಂಚದಿಪ್ಪುನಗ ನಮ್ಮ ಆಯ್ನಾತ್ ಬೇತೆ ಬೇತೆ ಮೀಡಿಯಾ ಬತ್ತೊಂದು ಆಯ್ನಾತ್ ಕೊರೋಂದು ಪೋಡು ನಮ್ಮ ಧ್ವಜಾವೊಂದು ಪೋಡು ಆ ಒಂಜಿ ಉದ್ದೇಶ. ಇತ್ತ ಈ ಪದ್ಯ ಪೂರ ನಮ್ಮ ಒಂಜೊಂಜಿ ರಿವ್ಯೂ ಮಂತಂದು ಅಥವಾ ಬಂದ ಐನ ಬೊಕ್ಕ ಒಂಜಿ ಕ್ಲಿಪ್ ಮಂತದ್ದು ಕಡಪುಡು ಮ್ಯೂಸಿಕ್ ಸಂಯೋಜನೆ ಬೊಕ್ಕ ಆಡಿಯೋ ವಿಡಿಯೋ ಬೊಕ್ಕ ಮಸ್ತ್ ಪ್ಲಾನ್ ಎಲ್ಲ ಪೂರ ಉಲ್ಲ. ಉಂದೊಂಜಿ ಈರ್ನ ಕವಿ ಕವಿ ಇಂಚಿನ ಪದಕ್ಲೆನ ಪರಿಚಯ ಮನ್ಪುನ ಒಂಜಿ ಉದ್ದೇಶ ಇನಿತ್ತ ಈ ಎರಡು ಸೀರೀಸ್ ಪೂರ ಕವರ್ ಮಂತೊಂದು ಪೋಯಿ. ನೆಕ್ಸ್ಟ್ ಗೆ ಒಂಜಿ ಕವಿಕ್ಲೆನ ನಮ್ ಪತೊಂದು ಪೋಯಿ ಆಯ್ನಾತ್ ನಿಗ್ಲೆನ ದುಂಬುದ ಎಫರ್ಟ್ ಪೂರ ಇತ್ತದ ಇತ್ತದ ಜನರೇಷನ್ ರೀಚ್ ಮನ್ಪುನ ಒಂಜಿ ಉದ್ದೇಶ. ಓಕೆ, ಬೇತೆ ಕ್ವಶನ್ ಉಂಡಾ ನಮ್ಮ ರಘು ಸರ್ ಕೇಂದ್ರ ಆಡಿಯನ್ಸ್ ನಮ್ಮ ಸಂಘದ ಹಿರಿಯರ್ ಮುಲ್ಪ ಕವಿಕಲಂಗಲೇರು ರಘು ಸಾರ್ಗೆ ಸ್ಪೆಷಲ್ ದಾಲ ಕ್ವಶನ್ ಉಂಡ ನಮ್ಮ ಕಾವ್ಯದೊಳಗೆ ಬರೋ ದುಂಬು ನೀವು ಅನ್ಮ್ಯೂಟ್ ಬಂದು ಪಾತಿರಲಿ. ಆಶಾನಂದರೆ ಅಥವಾ ಅಡಿಗೆರೆ. ಓಕೆ ಓಕೆ, ನಮ್ಮ ಅಪ್ಪನ ದುಂಬು ಪೋಯಿ ಒಂಜೊಂಜಿ ಫಸ್ಟ್ ನಮ್ಮ ಈರ್ನ ಒಂಜಿ ಓಕೆ, ಫಸ್ಟ್ ಈರ್ನ ಸುರೂತ ಪುಸ್ತಕ ಹಲೋ ಪಲ್ಲೆ ಕೇಂದ್ರೆ ಕೇಂಡು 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 ಒಂದ್ಸರಿ ನೆಟ್ವರ್ಕ್ ಕಟ್ ಆವೊಂದು ಉಂಟು. ಅಂದ್ ನೆಟ್ವರ್ಕ್. ಓಕೆ ಓಕೆ, ಆಕ್ಚುಲಿ ಎನ್ನಲ ಮುಲ್ಪ ನೆಟ್ವರ್ಕ್ ಚೂರು ಪ್ರಾಬ್ಲಮ್ ಉಂಟು. ಹೊರರ ಕೇಂಡು, ಹೊರರ ಕೇಂಡು, ಆಯ್ತು ಕೇಂಡು. ಆಯ್ತು, ಓಕೆ ಓಕೆ ಓಕೆ. ಬೇತೆರೆಲ್ಲ ಪಾತೆರ ಇತ್ತನ ಅಜ್ಜದ ಪಾತೆ ಇತ್ತನ ಪಾತೆರಲಿ ಇದೆಲ್ಲ ಕ್ವಶನ್ ಕೇನಲಿ. ಸ್ಪೆಷಲ್ ಆದ ನಮ್ಮ ಇನಿ ಜೋಕ್ಲೆನ್ ಸಾಹಿತಿ ರಗ್ಗಿ ದಿಕ್ಕಿಲ್ಲ ಆರ್ನ ರಿಲೇಟೆಡ್ ದಾಲ ಇತ್ತು ಏರೆಗಳ ಕೇಂದ್ರ ಇತ್ತನ ಕೇನಲಿ ಅಥವಾ ಏನು ಕೆಲವು ಬುಡ್ದೋದಿಪ್ಪು ಅಡಿಗೆರೆ. ಓ ಓಕೆ ಅಪ್ಪ, ನಮ್ಮ ದುಂಪೋಯ್ ಏನ ಆ ಪುಸ್ತಕನು ರಿಲೀಸ್ ಮನ್ಪೆ ಅದ್ರ ದುಂಬು ಈ ಆ ಪುಸ್ತಕದ ಬಗ್ಗೆ ದಲ ಪಾತ್ರ ತೆರಿಪವರ ಇರ ಇಷ್ಟಪಡ್ಪಾರ? ಸುರುತ ಪುಸ್ತಕ ತುಳುತ ಜೋಕ್ಲನ್ ಸಾಹಿತ್ಯದ ಪುಸ್ತಕದ ಬಗ್ಗೆ. ಹಾ ಹಾ, ಸರಿ ಸರಿ ಸರಿ. ಏರೆಗೆಲ್ಲ thanks ನೋಡಿತ್ತಿಂಡ. ಅಂದ್ ಅಂದ್ ಪುಸ್ತಕದ ಬಗ್ಗೆ, ಸರಿ ಸರಿ. ಎನ್ನ ಅವೇ ಸುರುಟು ಬಿಡುಗಡೆ ಆಯಿನ ಪುಸ್ತಕ ಅಂದು ಅಜ್ಜನ ಗಡ್ಡ ಪಂದ್. ಅವು ತುಳು ಜೋಕ್ಲೆ ಕವಿತೆಲ ಗೊಂಚಿಲ್. ಸುರುಟು 2005 ಬತ್ತಿನಂಚಿನ ಪುಸ್ತಕ ಅವು. 2005 ಬತ್ತಿನಂಚಿನ ಪುಸ್ತಕ ಅಜ್ಜನ ಗಡ್ಡ ಪನ್ಪಿನಂಚಿನ ಪುಸ್ತಕ. ಈ ಪುಸ್ತಕನ ಬಿಡುಗಡೆ ಮಂತನಾರ್ಲ ಎನ್ನ ಗುರುಕುಲ ಪ್ರೊಫೆಸರ್ ಅಮೃತ ಸೋಮೇಶ್ವರೇ ಬತ್ತದ ಆರ್ನ ಕೈಟೆ ಬಿಡುಗಡೆ ಮಂತದ ಹಾರೈಕೆ ಮಲ್ತೇರಿ. ಆರು ಬಹುಶಃ ಹಾರೈಕೆ ಮಲ್ತಿರದ ಬುಕ್ಕ ಸಾಧಾರಣ ಸುಮಾರು 28 ಪುಸ್ತಕಗಳನ್ನ ಪಬ್ಲಿಷ್ ಆಯ ಈ ಸುರುತ ಪುಸ್ತಕ ಬತ್ತಿನ ಬುಕ್ಕ. ಅಂಚಾದ್ ತುಳು ಟಿಪ್ಪು, ಕನ್ನಡ ಟಿಪ್ಪು, ಇಂಚ ಪೂರ ಅಂಚಾದ ಎಂಕೊಂಜಿ ಬಾರಿ ಒಂಜಿ ಸಂತೋಷ. ಆರು ಬಿಡುಗಡೆ ಮಂತ್ರಿದ ಬುಕ್ಕ ಎಡ್ಡೆ ಒಂಜಿ ಸಾಹಿತ್ಯದ ಕಡೆ ಒಂಜಿ ಆಸಕ್ತಿ ಬತ್ತಂದು ಪನಿಯರ್ ಎಂಕ ಬಾರಿ ಖುಷಿ ಆവുಂದು. ಯಾನ್ ಪ್ರವೇಶ ಮಂತಿನ ಪುಸ್ತಕದ ಮೂಲಕ ಜೋಕ್ಲ ಸಾಹಿತ್ಯದ ಮೂಲಕನೇ ತುಳು ಸಾಹಿತ್ಯ ಕ್ಷೇತ್ರ ಪ್ರವೇಶ ಮಂತೀನಿ. ಅಜ್ಜನ ಗಡ್ಡ ಪನ್ಪಿನಂಚಿನ ಪುಸ್ತಕ. ಅವೇ ವಿಶೇಷವಾದ ಯಾನು thanks ಬನ್ನಡ ಅವೇ ಅಮೃತ ಸೋಮೇಶ್ವರ ಬಿಡುಗಡೆ ಮಲ್ತಿನವೇ ಒಂಜಿ ಮಲ್ಲ ಭಾಗ್ಯ ಅಂದ್ ಎಂಕ್ ಯಾನ್ ತೆರಿಯೊಂದೆ. ಒಟ್ಟುಡು ಐನು ಆ ಪುಸ್ತಕ ಸುರುತ ಪುಸ್ತಕನ ಎನ್ನ ಅಪ್ಪೆ ಅಮ್ಮೆರೆಗೆ ಐನು ಅರ್ಪಣೆ ಎಲ್ಲ ಮಂತದೆ ಸುರುಟು. ಅಂಚಾದ್ ದಾಯ ಪಂಡ ಅಪ್ಪೆ ಅಮ್ಮೆರ ಪಂಡ ಜೋಕ್ಲೆನ್ ಬೆಳೆಪವನಂಚಿನ ಶಕ್ತಿಲು ಬಹುಶಃ ನಮಕ್ ಭಾಷೆ ಸಂಸ್ಕೃತಿ ಸಂಸ್ಕಾರ ಒಂದು ಬರ್ಪುನೆಲ್ಲ ಅಪ್ಪೆ ಮಾಡ್ದ ಅದೇನ್ ಪಂದಿ ಅನ್ ನಂಬಿಕೆ ಬುಕ್ಕ ನಮ್ಮ ಪಡೆಯಿನಂಚಿನ ಶಿಕ್ಷಣ ಅಂದ ಹೇಳ್ದ ಅದು ಪೂರ ಬರ್ಪುನಂಚಿನ ಒಂಜಿ ಸಂದರ್ಭ ನಮಕ್ ಎಡ್ಡೆ ವಿಚಾರಲು ಪೂರ. ಅಂಚಾದ್ ಅಪ್ಪೆ ಅಮ್ಮೆರೆಗೆ ಈ ಪುಸ್ತಕನ ಯಾನ್ ಸುರೂತ ಪುಸ್ತಕನ ಅರ್ಪಣೆ ಮಲ್ತದೆ. ಬುಕ್ಕ ನೆಕ್ ಬೆನ್ನುಡಿನ ಬರಿತನಾರು ಡಾಕ್ಟರ್ ವಾಮನಂದ ಅವರು ಅಪಗ ಆರ್ ಬೆನ್ನುಡಿ ಬರೆದು ಎಂಕ್ ಬೆರಿ ಬೊಟ್ಟಿನಾರು ಎಡ್ಡೆ ಪ್ರೋತ್ಸಾಹದ ಪಾತೆರನ್ನ ಪಂತೆರಾರು. ಅಂಚಾದ್ ಆರೆಗ್ಲ ಕೃತಜ್ಞತೆನ ಪಂಡೊಂದು ಬುಕ್ಕ ಎಂಕ್ಲನ ವಿದ್ಯಾಪ್ರಕಾಶನ ಮೂಲಕ ಈ ಪುಸ್ತಕನ ಎಂಕ್ಲ ಅಪಗ ಬಿಡುಗಡೆ ಮಲ್ತಿರ್ತ. ಅಂಚಾದ್ ನನ್ ಪೂರ ಯಾನ್ ಎನ್ನೊಂದು ಈ ಪುಸ್ತಕ ಅಜ್ಜನ ಗಡ್ಡ ಪನ್ಪಿನ ಅಜ್ಜನ ಗಡ್ಡ ಪಂಡ ಗೊತ್ತು ಜೋಕ್ಲೆಗೆ ಅವು ಹೆಚ್ಚಾದ ತೆರಿಯು. ಅವು ಮುಖಪುಟದ ಚಿತ್ರಡೆ ಅನ್ ಕೊರ್ತೆ ಜೋಕ್ಲು ಕೈ ಪತ್ತದು ಅಜ್ಜನ ಗಡ್ಡ ರಾವೊಂದು ಪೋಪುನಂಚಿನ ಒಂಜಿ ಸಂದರ್ಭವು. ಪರ್ತಿದ ಪೂಂದು ಕೆಲವು ಪನ್ಪೆರೈನ್ ಬೇಸ್ ನಮ್ಮ ಒಟ್ಟು ಅರೆಗಾಲದ ಪೊರ್ತುಡು ಅವು ರಾವೊಂದು ಬರ್ಪೆರಂಚಿನ ಒಂಜಿ ಸನ್ನಿವೇಶ ನಮ್ಮ ತೂವೊಲಿ ಅಜ್ಜನ ಗಡ್ಡ ಅಂದ್ ಬೊಲ್ದುದ ಅಥವಾ ಅಜ್ಜ ಮೀಸೆ ಅಂದ್ ಕೆಲವು ದಕ್ಲ ಪನ್ಪೆರೈ. ಯಾನ್ ಅಜ್ಜನ ಗಡ್ಡ ಅಂದ್ ಪನ್ವಂತೆ ಇಲ್ಲಿ ಪನಕ. ಅಂಚಾದ್ ಆ ಬೂಕುಗು ಅಜ್ಜನ ಗಡ್ಡ ಪನ್ಪಿನ ಕುದರೆ ದಿಯಾನ್ ಐಟ್ ಅಜ್ಜನ ಗಡ್ಡ ಪನ್ಪಿನಂಚಿನ ಒಂಜಿ ಪದ್ಯಲ ಆ ಪುಸ್ತಕಡ್ ಉಂಡು ಉಂದು ಯಾನ್ ಪಣ್ಣು ಸಂತೋಷ ಪಡಪೆ. ಸತೀಶರೇ? ಏನಾದ್ರೆ ಡಿಸ್ಕೌಂಟ್ ಆಣೆ ನಮ್ಮ ಪೂರ ನೆಟ್ವರ್ಕ್ ಭಯಂಕರ. ಓಕೆ, ತೊಂದ್ರೆ ಕೇಳದ ಏನ್ ಪಾತ್ರನ? ಓಕೆ, ಈ ಮಾತ್ರ ಎನ್ನ ಸೈಡ್ ಪ್ರಾಬ್ಲಮ್ ಆಯ್ತು ತೋಜು ಏನ ರೀಕನೆಕ್ಟ್ ತೊಂದ್ರೆ. ಸರಿ ಸರಿ ಸರಿ. ಅಪ್ಪಣ್ಣ ದುಂಬು ಪೋಯತ್ತ? ಸರಿ. ಏನ ಸ್ಕ್ರೀನ್ ಶೇರ್, ಸ್ಕ್ರೀನ್ ಶೇರ್ ಮಂತ ಆ PDF ಒಂಜೊಂಜನೆ ಕವರ್ ಮಂತಂದು ಪೋಯ್. ಓಕೆ, ಟೈಮ್ ಅಲ್ಲ ತೊಂದ್ರೆ. ಎನ್ನ ಎನ್ನ ಉದ್ದೇಶ ಆ ಮಾತ ಒಂಜಿ ಒಂಜಿ 37 ಪದ್ಯ 35 ಪದ್ಯ ದಾನೆ ಇಪ್ಪಡು ಫಸ್ಟ್ ನೆಟ್. ಓಕೆ, ಇನ್ನ ಸ್ಕ್ರೀನ್ ತೋಜೊಂದುಂಡ? ಹಾ, ತೋಜೊಂದುಂಡು ತೋಜೊಂದುಂಡು ಅಂದ್. ಅಜ್ಜನಗಡ್ಡ, ಓಕೆ. ಈ ಅಜ್ಜನಗಡ್ಡ ಪಂಡ ಅವು ಎಕ್ಕೆ ಎಕ್ಕ ಮಾಲೆದ ಕೋಡುದ ಬಿತ್ತು, ಅವು ಪುಡದ ಅನಗೈತ ಬಿತ್ತು ರಾಪುನೆ, ಬಿತ್ತದೊಟ್ಟಿಗೆ ಐತ ಸುಯಿತ ಒಟ್ಟಿಗೆ ರಾಪುನ ಅವು. ಅಂದ್ ಅಂದ್. ಹಾ. ಎಕ್ಕ ಮಾಲೆದ ಕೋಡು ಐತ ಕೋಡಾಪುಂಡು. ಅವು ನುಂಗುದನ ಪುಡ ಉಂಡು, ಪುಡದನ ಐತ ಉಲಾಯ್ತು ಎಲ್ಲಿ ಒಂಜಿ ಚಟ್ಟೆದ ಅಂದ್. ಬಿತ್ತುಲ ಐತೊಟ್ಟಿಗೆ ಒಂತೆ ಸುಯಿ ಸುಯಿ ಆದ್ ಒಟ್ಟಿಗೆ ರಾಪುಂಡು. ಅಂದ್ ಅಂದ್. ಮಸ್ತ್ ಗಾಳಿಗ್ ರಾವೊಂದು ಮೀಸೆ ಬರ್ಪುಂಡು. ಗಡ್ಡ ಮೀಸೆ ಮಂತೊಂದಿತ್ತು, ಗೊಬ್ಬೊಂದಿತ್ತು ಐತ ನೆನಪಾವೊಂದುಂಡು. ಓಕೆ, ಇತ್ತೆ ನನದ ಜೋಕ್ಲೆಗ್ ಆವು ಒಂಜಿ ಎಕ್ಸ್ಪೀರಿಯನ್ಸ್ ಬಾರಿ ಕಷ್ಟ. ಓಕೆ, ಫಸ್ಟ್ ಪದ ಕಕ್ಕೆಡ್ದು ಕಲ್ಪೋಡು. ಅಂದ್, ಸುರುತ ಪದ. ಹಲೋ. ಹಾ, ಪಲ್ಲೆ. ಒಳ್ಳೆ ಒಳ್ಳೆಯದು ಸರ್. ಓಕೆ ಓಕೆ, ಏನಾದ್ರು ಡಿಸ್ಕೌಂಟ್ ಅನ್ನು ಕಂಟಿನ್ಯೂ ಅನ್ಪುಲೆ, ತೊಂದರೆ ಇಜ್ಜಿ. ಓಕೆ, ಆಯ್ತಾ, ಈ ಪದಕ್ಲು ಈರ್ನ ಪಂಡ ಈರ್ನೆ ಓದೊಂದಲ ಇನ್ನ ಎಕ್ಸ್ಪ್ಲೇನ್ ಮನ್ಪರೆ ಇತ್ತನೆ ಮಂತ ಒಂದು ಪೋಲೆ ಸರ್, ಪಂಡ ಒಂಜಿ ವರ ಓದಲೆಕ್ಕ ಹಾಪುಂಡು. ಸರಿ ಸರಿ ಸರಿ. ಓಕೆ. ಹಾ ಹಾ, ಸರಿ, ಶುರು ಮನ್ಪುಲೆ. ಹಾ, ಶುರು ಶುರು ಮನ್ಪುಲೆ. ಹಾ ಹಾ. ಈ ಅಜ್ಜನಗಡ್ಡ ಪನ್ಪಿನ ಸುರೂತ ಪದ್ಯವು ಕಕ್ಕೆಡ್ದು ಕಲ್ಪೊಡು. ಆ ಕಕ್ಕೆದ ಗುಣದ ಮುಖಾಂತರ ನಮ್ಮ ದಾದನೋ ನಮ್ಮ ಬದುಕುಗಳ ಕಲ್ಪನಂಚಿನ ವಿಚಾರ ಉಂಡು ಒಂದು ಕವಿತೆ ಪನ್ಪುಂಡು. ಯಾನ ಕವಿತೆನ ಸುರುಟು ಯಾನ್ ಓದುವೆ. ಕವಿತೆ ಪುದರ್ ಕಕ್ಕೆಡ್ದು ಕಲ್ಪೊಡು. ಸ್ವಲ್ಪ ಒಂದೊಂದು ಬೋಲೆ. ಹಲೋ. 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 ಕೇಂಡು, ಬಲ್ಲೆ ಬಲ್ಲೆ. ಕೇಂಜೆ? ಕೇಂಡು ಕೇಂಡು ಕೇಂಡು. ಆ, ಓದ ಕೇಂಡ. ಇತ್ತರ ಡಿಸ್ಕೌಂಟ್ ಆದಿತ್ತು ನೀರ್ನ. ಅಂಡ್ ಸರಿ ಸರಿ, ಸುರುಡ್ದು ಓದುವ ಪದ್ಯನ. ಹಾ, ಓದ್ಲಿ ಓದ್ಲಿ. ಓಕೆ ಓಕೆ. ಕಕ್ಕೆಡ್ದು ಕಲ್ಪೊಡು. ಕಕ್ಕೆಯೊಂಜಿ ಬತ್ತಂಡು ಮರತ ಮಿತ್ತು ಕೊಲ್ಲುಂಡು, ಕಾ ಕಾ ಪಂಡುಂಡು ಮಾತೆರೆಲ್ಲ ಲೆತ್ತಂಡು, ಮಾತ ಕಕ್ಕೆ ಬತ್ತದು ಒಟ್ಟು ಒಟ್ಟು ಕುಲ್ಲಿಯ, ಅಲ್ಪ ಇತ್ತಿ ತೆನಸನು ಪಟ್ಟು ಪಟ್ಟು ತಿಂದಲ್ಲ. ಮಾತ ಕಕ್ಕೆ ಬತ್ತದು ಒಟ್ಟು ಒಟ್ಟು ಕುಲ್ಲಿಯ, ಅಲ್ಪ ಇತ್ತು ತೆನಸನು ಪಟ್ಟು ಪಟ್ಟು ತಿಂದಲ್ಲ. ಕಕ್ಕೆದೊಂಜಿ ಗುಣನುಲ ಮಾತೆರ್ಲ ತೂಗೆ, ಕಕ್ಕೆದೊಂಜಿ ಗುಣನುಲ ಮಾತೆರ್ಲ ತೂಲೆಗೆ, ಕಕ್ಕೆ ಕಪ್ಪು ಆಂಡದಾನೆ ಬೊಲ್ದು ಐತ ಮನಸ್ಸಿಗೆ, ಕಕ್ಕೆ ಕಪ್ಪು ಆಂಡದಾನೆ ಬೊಲ್ದು ಐತ ಮನಸ್ಸಿಗೆ, ಮಾತೆರ್ಲ ಒಂಜೆಂದು ತೆರಿದು ನಮ ಬಾಳೋಡು, ಒಟ್ಟು ಒಟ್ಟು ಸೇರಿದು ಪಟ್ಟು ಪಟ್ಟು ತಿನ್ನೋಡು. ಮಾತೆರ್ಲ ಒಂಜೆಂದು ತೆರಿದು ನಮ ಬಾಳೋಡು, ಒಟ್ಟು ಒಟ್ಟು ಸೇರಿದು ಪಟ್ಟು ಪಟ್ಟು ತಿನ್ನೋಡು. ಲಡೈ ಬಡೈ ಮಲ್ಪಂದೆ ಒಟ್ಟುಡೊಂಜಿ ಬಾಳುನ, ಸುಬವು ನಂಕ್ ಎಡ್ಡೆಗೆ ಸುಖನು ನಂಕ್ ಕೊರ್ಪುನ. ಲಡೈ ಬಡೈ ಮಲ್ಪಂದೆ ಒಟ್ಟುಡೊಂಜಿ ಬಾಳುನ, ಸುಬವು ನಮಕ್ ಎಡ್ಡೆಗೆ ಸುಖನು ನಂಕ್ ಕೊರ್ಪುನ. ಇಂಚ ಕಕ್ಕೆಡ್ದು ಕಲ್ಪೊಡು ಪನ್ಪಿನಂಚಿನ ಈ ಪದ್ಯ ಈ ತರ ಕಕ್ಕೆದ ಒಂಜಿ ವಿಶಾಲವಾಯಿನ ಮನಸ್ಸನ್ನು ಆಯ್ತ ಗುಣನು ಪಟ್ಟು ತಿನ್ಪನಂಚಿನ ಒಂಜಿ ವಿಶಾಲ ಹೃದಯನ್ ಕಕ್ಕೆದ ಸಂದರ್ಭಡು ನಮ್ಮ ತೋಲಿ. ಒಂಜಿ ಕಕ್ಕೆ ಇತ್ತನಲ್ಲ, ಆ ಕಕ್ಕೆ ಆ ಕೇವಲ ತಾನು ಮಾತ್ರ ಅವು ಕುಲ್ಲುದು ತಿನ್ಪುಜಿ, ಅವು ಮಾತ ಕಕ್ಕೆಲ್ಲ ಸೇರ್ಪ ಉಂಡು, ತಾನು ತನ್ನ ಬಳಗನೆ ಲೆತ್ತದು ನಮ್ಮ ಮಾತ್ರಲ ಒಟ್ಟುಗು ತಿನ್ಕ ಒಟ್ಟುಗು ಬದುಕುಗ ಪನ್ಪಿನಂಚಿನ ಒಂಜಿ ಸಂದೇಶನ ಕಕ್ಕೆದ ಒಂಜಿ ಗುಣಡ್ದು ನಮ್ಮ ತೆರಿಯೊಂದು ಬರುಲಿ. ಅಂಚಾದ್ ಈ ಕಕ್ಕೆಡ್ದು ಕಲ್ಪೊಡು ಪನ್ಪಿನಂಚಿನ ಪದ್ಯ ಆ ಏನಡ್ದು ರಚನೆ ಯಾರೆ ಕಕ್ಕೆ ಪಟ್ಟದ ತಿನ್ಪುನಂಚಿನ ಒಂಜಿ ಗುಣ ಉಂಡು ಒಂದು ಎಂಕ ತೋಜಿದ್ ಬರ್ತನಡ್ದ ಅದ ಅಂಚ ಒಂಜಿ ಪದ್ಯ ಬರೇಕ ಅಂದ್ ಆಂಡ್. ಇಂಚ ಕಕ್ಕೆಡ್ದು ಕಲ್ಪೊಡು. ಓಕೆ, ನಗರ ಊರು ನೆಕ್ಸ್ಟ್ ಪಲ್ಲೆ ಕಕ್ಕೆದನೆ ಪಣ್ಣೇನ ಇತ್ತದನ ಜೋಕ್ಲೆ ಕಕ್ಕೆ ತೂವರ್ನ ತಿಕ್ಕುಜಿ ಉಲಾಯಿ ಕುಲ್ಲುದು ಬೊಕ್ಕ ಕಕ್ಕೆದ ಬಗ್ಗೆ ಜಾಸ್ತಿ ಗೊತ್ತಲ ಇಪ್ಪುಜಿ, ಇಂದೊಂಜಿ ಎಡ್ಡೆ ಇರ್ನ ಮಾಹಿತಿ ಕೊರ್ಪುಂಡು. ಅಂದ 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 ಬೊಕ್ಕ ಒಂದೇ ಟೈಪ್ ದ ಕಕ್ಕೆದ ಒಂಜಿ ಗುಣ ತೆಲ್ಪವನಂಚಿನ ಒಂಜಿ ಬೇತೆ ಒಂಜಿ ಪದ್ಯ ಅವು ಇತ್ತದ SSLC ಜೋಕ್ಲೆನ ತುಳು ಪಠ್ಯಡ್ ಉಂಡು. ಅಂದ ಬೇತೆ ಒಂಜಿ ಪದ್ಯ ಅವು SLC Tulu ಪಠ್ಯಡ್ ಕಕ್ಕೆದ ಗುಣನ ತೆಲ್ಪವನಂಚಿನ ಒಂಜಿ ಬೇತೆ ಒಂಜಿ ಪದ್ಯ ಉಂಡು. ಐನ ಒಂಜಿ ಬೇತೆ ತರದ ಪದ್ಯ ಅವತ್ತೆ ಓದೇರೆ ನನ್ನ ಕೈತಲ್ ಇಜ್ಜಿ ಮುಲು. ಓಕೆ, ತುಳು ಟೆಕ್ಸ್ಟ್ SSLC SSLC Tulu ಪಠ್ಯಡ್ ಅವು ಉಂಡು. ಕೆಲವು ದಕ್ಷಿಣ ಕನ್ನಡದ ಕೆಲವು ಶಾಲೆಗಳು ತುಳು ಪಠ್ಯ ಮೂಜನೇ ಭಾಷೆಯಾದ ಅಧ್ಯಯನ ಮಲ್ತೊಂದುಲ್ಲೆರ್ ತುಳು ಪಠ್ಯನು. ಬಹುಶಃ ಆ ಒಂಜಿ ಜೋಕ್ಲೆನ ಸಾಹಿತ್ಯ ಇಪ್ಪುವ ತನ್ನ ಭಾಷೆದ ಒಂಜಿ ಬೆಳವಣಿಗೆ ಎಂಚಾಪಣದ ಪಂಡ ವಿಶೇಷವಾದ ಅವು ಶಿಕ್ಷಣದ ಒಂಜಿ ಭಾಷೆ ಆವಡು, ಒವೇ ಒಂಜಿ ಭಾಷೆ ಶಿಕ್ಷಣದ ಭಾಷೆ ಅಂಡ ಆಯ್ತ ಬೆಳವಣಿಗೆ ಆಯ್ತ ವಿಕಾಸ ಬಾರಿ ಬೇಗಡ ಆ ಒಂದು ಪೋಪು. ಅಂಚಾದ್ ತುಳುಲ ಇತ್ತೆ 6ನೇ ಕ್ಲಾಸ್ ಹಿಡ್ದು 10ನೇ ಕ್ಲಾಸ್ ಮುಟ್ಟ ತೃತೀಯ ಭಾಷೆಯಾದ ಬೊಕ್ಕ ತುಳು MA ಉಂಡುತ್ತೆ, ತುಳು ಡಿಪ್ಲೊಮದ ಸಂದರ್ಭ ಸೃಷ್ಟಿ ಆತನ. ಇಂಚ ಶಿಕ್ಷಣದ ಭಾಷೆ ಆಂಡ ಒಂಜಿ ಭಾಷೆ ಅತಿ ಬೇಗ ಬೆಳೆಯೊಂದು ಪೋಪುಣಂದು ಪನೇರೆ ನಮಕ್ ಬಾರಿ ಖುಷಿ ಆಪುಂಡು. ಇತ್ತ ಕನ್ನಡಲ ನಮ್ಮ ವಲಯಡ್ ಆತನೇ ಇಂಚನಿ ದಯಪಂಡ ನಮ್ಮ ತುಳುನಾಡಿಲ್ಲ ಕನ್ನಡದ ಭಾಷೆದ ಬಗ್ಗೆ ಅಭಿಮಾನ ಜನಕ್ಲೆಗ್ ಮೂಡ್ದಿನ ಇಂಚ ಪಂಡ ಕನ್ನಡನೇ ಮೂಲ ಪಠ್ಯ ಆದಿತ್ತನ್ ಪಠ್ಯ. ಆ ತರದಾದ ಕನ್ನಡದ ಪಠ್ಯದ ಪದ್ಯಲನ್ನು ಜೋಕ್ಲೆ ಸಾಹಿತ್ಯನ ಜನಕ್ಲು ಇಲ್ಲಿ ಹಿಡ್ದೆ ಒಂಜಿನ ಕ್ಲಾಸ್ ಹಿಡ್ದೆ ಕಲ್ತೊಂದು ಬರ್ತಾರೆ. ಅಂಚಾದ ಕನ್ನಡ ತುಳುತ ಜನಕ್ಲೆಗ್ಲ ಬಾರಿ ಇಷ್ಟ ಆಯ್ನ ಭಾಷೆ, ತುಳುತನೆ ಎನ್ನನೇ ಒಂಜಿ ಭಾಷೆ ಪನ್ಪಿನಾತ್ ಅಭಿಮಾನ ಕನ್ನಡದ ಬಗ್ಗೆ ಎಲ್ಲ ಮೂರ್ತ ಜನಕ್ಲೆಗ್ ಬತ್ತನ್. ದಯಪಂಡ ಅವು ಶಿಕ್ಷಣದ ಮುಖಾಂತರ ತಿಕ್ಕೊಂದು ಪೋಂಡ. ಅಂಚನೆ ತುಳುಲ ಶಿಕ್ಷಣದ ಮುಖಾಂತರ ತಿಕ್ಕೊಂದು ಪೋಂಡ ಆಯ್ತ ಬೆಳವಣಿಗೆಲ್ಲ ಎಡ್ಡೆ ರೀತಿ ಆಪನ ಸಾಧ್ಯತೆ ಉಂಟು. ತುಳುತ ಸಾಹಿತ್ಯ ಎಲ್ಲ ಜನಕ್ಲೆಗ್ ರೀಚ್ ಆಪನ ಸಾಧ್ಯತೆ ಉಂಟು. ಐಕಾದ್ ಸತೀಶರ ಪಂಡ್ಲಕನೆ ವಿಶೇಷವಾದ ನಮ್ಮ ಇತ್ತದ ಆಧುನಿಕ ಮಾಧ್ಯಮದ ಮೂಲಕ ನಮ್ಮ ಐನಾತ್ ಇತ್ತದ ಜೋಕ್ಲೆಗ್ ಇತ್ತದ ಜೋಕ್ಲು ಪಂಡ ವಿಶೇಷವಾದ ಇಂಗ್ಲಿಷ್ ಕಲ್ಪನಂಚಿನ ಜೋಕ್ಲು ಅಂಡ ಯಾನ ತೆರಿಯನ್ನ ಪ್ರಕಾರ ಶಾಲೆಡಾಕ್ಲ ಇಂಗ್ಲಿಷ್ ಮಾಧ್ಯಮಡ್ ಕಲ್ತೊಂದು ಇತ್ತೆರ್ನಂಡ್ಲ ಇಲ್ಲಡ್ ತುಳುವೆರ್ನ ಜೋಕ್ಲು ವಿಶೇಷವಾದ ತುಳುನೇ ಪಾತ್ರ ಹೆಚ್ಚಿನ ಕಡೆಟಿ ಯಾನು ತೂವೊಂದು ಬರ್ತೀನಿ. ಅಂಚಾದ್ ಅಕ್ಲೆ ಶಾಲೆಡ್ ಇಂಗ್ಲಿಷ್ ಬುಡುಂಡ ಬೊಕ್ಕ ತುಳುಟೇ ಪಾತಿರುವೆರ್, ಕನ್ನಡ ಪಾತ್ರನೆಲ್ಲ ಕಡಿಮೆ. ಯಾನು ಕೆಲವು ಕಡೆಟ್ ಯಾನು ತೂವೊಂದು ಬತ್ತೆ ಅಕ್ಲೆ ವಿಶೇಷವಾದ ತುಳುಟೆ ಪಾತಿರುವೆರ್, ತತ್ತಂಡ ಇಂಗ್ಲಿಷ್ ಪಾತಿರುವೆರ್. ಇಲ್ಲಲ್ ತುಳು ವಾತಾವರಣ ಇಪ್ಪುನಂಚಿನ ಜೋಕ್ಲು ಈ ತರ ತುಳುನು ಒಂತೆ ಮೋಕೆ ಮಲ್ಪುವೆರೆಂದು ಎಂಕ್ ತೋಜೊಂದುಂಟು. ಅಂಚಾದ್ ನಮ್ಮ ಈ ತರತ ವಿಶೇಷವಾದ ಇಂಚಿನ ಮಾಧ್ಯಮದ ಮೂಲಕ ಜೋಕ್ಲೆನ ಸಾಹಿತ್ಯನ ಕೊರೊಂದು ಪೋಂಡ ಜೋಕ್ಲೈನ್ ಆಯ್ನಾತ್ ಇಷ್ಟ ಪಡೆಪುನಂಚಿನ ಒಂಜಿ ಸಾಧ್ಯತೆ ನಿರ್ಮಾಣ ಆವು. ನಮ್ಮ ವಿಶೇಷವಾದ ಏನಾದೆ ಈ ತರತಡೆ ಪಂಡ್ಲೆಕ್ಕನೆ ಕಾರ್ಟೂನ್ the ಮೂಲಕ ಪದ್ಯದ ಮೂಲಕ ಮ್ಯೂಸಿಕ್ ಸಂಯೋಜನೆ ಮಲ್ತದ ಇಂಚ ಮಾತ ಕೊರುಣದಾಂಡ ಜೋಕ್ಲೆಗ್ ಇಷ್ಟ ಆಪುನ ಸಾಧ್ಯತೆ ಖಂಡಿತ ಬರು. ಓಕೆ, ನಮ್ಮ ನೆಕ್ಸ್ಟ್ ದುಮ್ಮದ ಪದ್ಯ ದೈ ಮರ ಪೋಯ್. ಸರಿ ಸರಿ ಸರಿ. ದುಂಬುಗು ಅವೇ ನಾನೊಂಜಿ ಪದ್ಯ ಪ್ರಕೃತಿದ ಬಗ್ಗೆ ವಿಶೇಷ ಕಾಳಜಿನ ತೊಜಿಪಾವನಂಚಿನ ಒಂಜಿ ಪದ್ಯ. ಪ್ರಕೃತಿದ ಬಗ್ಗೆ ವಿಶೇಷ ಕಾಳಜಿ ಜೋಕ್ಲೆಗ್ ಬರಡು ಪನ್ಪಿನಂಚಿನ ದೈ ಮರ ಬುಳೆಪಾಗ ಪನ್ಪಿನಂಚಿನ ಒಂಜಿ ಪದ್ಯ ಉಂಟು. ನಾನು ಓದೊಂದು ಪೋಪೆ. ಜೋಕ್ಲು ಮಾತ ಬಲ್ಲೆಗೆ ಎನ್ನ ಒಟ್ಟು ಕುಲ್ಲೆಗೆ, ಜೋಕ್ಲು ಮಾತ ಬಲೆಗೆ ಎನ್ನ ಒಟ್ಟು ಕುಲ್ಲೆಗೆ, ಕತೆನ ಒಂಜಿ ಪನ್ಪೆಗೆ ಕೆಬಿನ ಕೊರ್ದು ಕೇನ್ಲೆಗೆ, ಕತೆನ ಒಂಜಿ ಪನ್ಪೆಗೆ ಕೆಬಿನ ಕೊರ್ದು ಕೇನ್ಲೆಗೆ. ಒಂಜನೊಂಜಿ ದೇಶಡು ಮಸ್ತ್ ಕಾಡು ಇತ್ತುಂಡು, ಪಚ್ಚೆ ಪಚ್ಚೆ ಆದುಲ ಪೊರ್ಲು ದಿಂಜಿದಿತ್ತುಂಡು. ಒಂಜಾನೊಂಜಿ ದೇಶಡು ಮಸ್ತ್ ಕಾಡು ಇತ್ತುಂಡು, ಪಚ್ಚೆ ಪಚ್ಚೆ ಆದುಲ ಪೊರ್ಲು ದಿಂಜಿದಿತ್ತುಂಡು. ಕಾಲ ಕರಿನ ಲಕ್ಕನೆ ಕಾಡು ಪೂರ ಕಡ್ತೇರು, ಕಾಲ ಕರಿನ ಲಕ್ಕನೆ ಕಾಡು ಪೂರ ಕಡ್ತೇರು, ಕಾಡು ಪೂರ ಕಡ್ತದು ನಾಡು ಅಲ್ಪ ಮಲ್ತೇರು, ಕಾಡು ಪೂರ ಕಡ್ತದು ನಾಡು ಅಲ್ಪ ಮಲ್ತೇರು. ಮಲ್ಲ ಮಲ್ಲ ಕಟ್ಟೋಣ ಮಿತ್ತು ಮಿತ್ತು ಏರುಂಡು, ಮಲ್ಲ ಮಲ್ಲ ಕಟ್ಟಣ ಮಿತ್ತು ಮಿತ್ತು ಏರುಂಡು, ದೇಶಡು ಇಡಿಕ ಕಟ್ಟಣ ಮಸ್ತ್ ಮಸ್ತ್ ದಿಂಜಿಂಡು, ದೇಶಡು ಇಡಿಕ ಕಟ್ಟಣ ಮಸ್ತ್ ಮಸ್ತ್ ದಿಂಜಿಂಡು. ಪಚ್ಚೆ ಪಜಿರು ಮಾಜಿದು ಕುರ್ತೆ ಲಿಡಿಕ ದಿಂಜಿಂಡು, ಪಚ್ಚೆ ಪಜಿರು ಮಾಜಿದು ಕುರ್ತೆ ಲಿಡಿಕ ದಿಂಜಿಂಡು, ಕುರ್ತೆ ಲಿಡಿಕ ದಿಂಜಿದು ಜನಕುಲು ಕಂಗಾಲಾಯೇರು, ಕುರ್ತೆ ಲಿಡಿಕ ದಿಂಜಿದು ಜನಕುಲು ಕಂಗಾಲಾಯೇರು. ಜನಕುಲು ಮಲ್ತಿ ತಪ್ಪುಗು ಬರ್ಸ ಬರ್ಪು ನುಂತುಂಡು, ಜನಕುಲು ತಪ್ಪು ಮಲ್ ಜನಕುಲು ಮಲ್ತಿ ತಪ್ಪುಗು ಬರ್ಸ ಬರ್ಪು ನುಂತುಂಡು, ಬರ್ಸ ಬರ್ಪು ನುಂತುದು ನೀರು ದಾಂತೆ ಪೋಂಡು, ಬರ್ಸ ಬರ್ಪು ನುಂತುದು ನೀರು ದಾಂತೆ ಪೋಂಡು. ಓಲು ತೂಂಡಲ ಅಲ್ಪಗೆ ಬೇಂಕೆ ಜಾಸ್ತಿ ಲಾಂಡು, ಓಲು ತೂಂಡಲ ಅಲ್ಪಗೆ ಬೇಂಕೆ ಜಾಸ್ತಿ ಲಾಂಡು, ಪಶು ಪಕ್ಕಿ ಪ್ರಾಣಿಲು ಪೂರ ಸಹಿತ ಬೂರುಂಡು, ಪಶು ಪಕ್ಕಿ ಪ್ರಾಣಿಲು ಪೂರ ಸಹಿತ ಬೂರುಂಡು. ಕೇನ್ಲೆ ಕೇನ್ಲೆ ಜೋಕುಲೆ ದೈ ಮರಕ್ಲು ಬುಲೆ ಬೋಡು, ಕೇನ್ಲೆ ಕೇನ್ಲೆ ಜೋಕುಲೆ ದೈ ಮರಕ್ಲು ಬೋಡು, ದೈ ಮರಕ್ಲೆ ನಮ್ಮ ಉಸುಲು ಆದು ಉಂಡು, ದೈ ಮರಕ್ಲೆ ನಮ್ಮ ಉಸುಲು ಆದು ಉಂಡು. ದೈನು ನಮ ನಡುಕ ಬದುಕೆರೈನು ಬುಡುಕ, ದೈನು ನಮ ನಡುಕ ಬದುಕೆರೆ ಐನು ಬುಡುಕ, ಮಲ್ಲ ಮರಕ್ಲೆ ಮಲ್ತದು ಪ್ರಕೃತಿನ ಓರಿಪೋಗ, ಮಲ್ಲ ಮರಕ್ಲೆ ಮಲ್ತದು ಪ್ರಕೃತಿನ ಓರಿಪೋಗ. ಇಂಚ ದೈ ಮರಕ್ಲೆನ ಬುಲೆಪಾಗ ಪನ್ಪಿನ ಈ ಪದ್ಯಡು ಜೋಕ್ಲೆಗ್ ಪ್ರಕೃತಿದ ಬಗ್ಗೆ ಒಂಜಿ ಆಸಕ್ತಿ ಬರಡು ಪನ್ಪಿನಂಚಿನ ಆ ವಿಚಾರ ಈ ಪದ್ಯಡು ಕೊರ್ಪುನಂಚಿನ ಒಂಜಿ ಪ್ರಯತ್ನ ಏನು ಮಲ್ತದೆ. ವಿಶೇಷವಾದ ಮಲ್ಲಕ್ಲು ಜೋಕ್ಲೆಗ್ ಒಂಜಿ ಕಥೆನ ಪನ್ಪಿನಂಚ ಒಂಜಿ ಸಂದರ್ಭ ಸೃಷ್ಟಿ ಮಲ್ತದು. ಆ ಪ್ರಕೃತಿಡು ಎಂಚಿನ ಅಡಿಮೇಲ ಒಂದುಂಡು, ದೈ ಮರಕ್ಲೆನ ನಮ್ಮ ಬುಳೆಪಾಯಿಜಿಂದ ನಮ್ಮ ಎಂಚ ಕಂಗಾಲಾದ ಪೋವ, ಎಂಚ ಜನಕ್ಲು ನೀರು ದಾಂತೆ ಕಂಗಾಲಾವಿರು, ಬರ್ಸ ಬರಂದೆ ಕಂಗಾಲಾವಿರು, ಬರ್ಸ ಬತ್ತಜಿಂದ ನೀರು ನಮಕ್ ತಿಕ್ಕಂದು, ನೀರು ತಿಕ್ಕಜಿಂದ ಬದುಕಿಗೆ ನಮಕ್ ತತ್ವಾರ ಬರು, ಬದುಕಿಗೆ ನಮಕ್ ತೊಂದರೆ ಬರು ಪನ್ಪಿನಂಚಿನ ಎಚ್ಚರ ಕೊರ್ಪುನ ಮೂಲಕ ಈ ಪದ್ಯಡು ಜೋಕ್ಲೆಲ್ಲ ಪ್ರಕೃತಿದ ಒಂಜಿ ಕಡೆಕ್ ಪ್ರಕೃತಿದ ಬಗ್ಗೆ ಪರಿಸರದ ಬಗ್ಗೆ ಒಂಜಿ ಪ್ರೀತಿ ಮೋಕೆ ಉಂಡಾದ್ ದೈ ಮರಕ್ಲೆನ ಜೋಕ್ಲೆಲ್ಲ ಬುಲೆಪಾವಡು. ದೈ ಮರಕ್ಲೆನ ಬುಲೆಪಾಂಡ ಪಚ್ಚೆ ಪಜ್ಜಿರು ನಮ್ಮ ಸುತ್ತಮುತ್ತಲು ದಿಂಜುಂಡು, ಜನಕ್ಲೆಗ್ ಅಡ್ದಾದ್ ಎಡ್ಡೆ ಹಾಕೊಂಡು ನೆರಳು ತಿಕ್ಕೊಂಡು ತಂಪು ತಿಕ್ಕೊಂಡು, ಕಾಲ ಕಾಲಗು ಬರ್ಸ ಸರಿಯಾದ ಬರು, ಬರ್ಸ ಸರಿಯಾದ ಬತ್ತನ ನೀರು ತಿಕ್ಕು, ನೀರು ತಿಕ್ಕಣನ ಜನಕ್ಲು ಎಡ್ಡೆ ರೀತಿಡ್ ಬದುಕುನ ಸಾಧ್ಯತೆ ಉಂಡು. ಇಂಚಾದ್ ನಮ್ಮ ಬದುಕು ಪನ್ಪೆ ನಾವು ಪ್ರಕೃತಿನ ಬುಡ್ದು ಇಜ್ಜಿ ನಮ್ಮ ಪ್ರಕೃತಿದ ಒಟ್ಟಿಗೆ ಬದುಕೊಂದುಲ್ಲ ಪನ್ಪಿನಂಚಿನ ಒಂಜಿ ಸಂದೇಶನ ಕೊರ್ಪಿನಂಚಿನ ಪದ್ಯ ಒಂದು. ಜೊತೆಟ್ಟು ಜೋಕ್ಲೆಗ್ ಒಂಜಿ ದೈ ಮರ ನಡ್ಪಿನಂಚಿನ ಒಂಜಿ ಪ್ರೇರಣೆ ಕೊರ್ಪಿನಂಚಿನ ವಿಚಾರಲ ಈ ಪದ್ಯಡ್ ಉಂಡು ಒಂದು ಪನ್ಯರೆ ಯಾನು ಸಂತೋಷ ಪಡೆಯುವಂತೆ. ಇಂಚ ದೈ ಮರಕ್ಲೆನ ಬುಳೆಪಾಗ ಪನ್ಪಿನಂಚಿನ ಪದ್ಯ. ಓಕೆ, ನಾನು ದುಂಬದ ಪದ್ಯಕ್ಕೆ ಹೋಯಿ. ಯಾನು ಇತ್ತೆ ಎಕಡೊಂಜಿ ಪಂಡೆ SSLC ಪಠ್ಯಡೊಂಜಿ ಪದ್ಯ ಉಂಡು ಒಂದು ಅವತ್ತೆ ನಮಕ್ ನೆಟ್ಟಿಜ್ಜಿ ಈ ಪಡ ಈ ಪುಸ್ತಕಡ ಅವು ಪದ್ಯ ಇಜ್ಜಿ ಅವತ್ತೆ ತಿಕ್ಕಂಡ ಐನು ಪನೋಡ ಯಾನು ಅವು ಪದ್ಯ ಕಕ್ಕೆ ಆವಡು ಯಾನು ಅವು ಇರ್ನನೆ ಪದ್ಯನೇನಾ? ಎನ್ನನೆ ಪದ್ಯ ಅವು SSLC ಪಠ್ಯಡ್ ಈ ಸರ್ತಿ ಉಂಡು. ಕಕ್ಕೆ ಹಾ, ಪನ್ಲೆ ಆವುಡು ಪನ್ಲೆ. ಯಾನ್ ಅಂದ್ ಆ ಪದ್ಯದ ಪುದರ್. ಅಂದ್ ತೀರ ಒಂದು ಸಾಧಾರಣ ಈ ಸಾಧಾರಣ ಹೈಸ್ಕೂಲ್ ಜೋಕ್ಲೆಗ್ ಪಂಡ ಮಲ್ಲಕ್ಲೆಗ್ಲ ಅಪನಂಚಿನಂಜಿ ಪದ್ಯ ಉಂದು, ಆ ತರ ಉಂಡು ಉಂದು. ಅಂಡ ಎಸ್ ಎಲ್ ಸಿ ಪತ್ತೆಡ್ ಪಟ್ಟೆಡ ಇಂಜೋ ಪಾಡೊಂದೇರು. ಆ ಪದ್ಯದ ಪುದರ್ ಕಕ್ಕೆ ಆವೊಡು ಯಾನ್, ಕಕ್ಕೆ ಆವೊಡು ಯಾನ್. ಆ ಪದ್ಯನು ಓದೊಂದು ಪೋಪೆ. ಕಕ್ಕೆ ಆವೊಡು ಯಾನ್, ಕಕ್ಕೆ ಆವೊಡು, ಕಕ್ಕೆ ಆವೊಡು ಯಾನ್, ಕಕ್ಕೆ ಆವೊಡು, ಜುವಾದಿಲೆನ ಸೈತಿನಕುಲೆನ, ಜುವಾದಿಲೆನ ಸೈತಿನಕ್ಲೆನ ಲೋಕ ಸೇವೆಗೆ ಯಾನೊದಗದು ಕಪ್ಪು ವರ್ಣದ ಕರಕರ ಸೊರತ ಕಕ್ಕೆ ಆವೊಡು ಯಾನ್, ಕಕ್ಕೆ ಆವೊಡು, ಕಕ್ಕೆ ಆವೊಡು ಯಾನ್, ಕಕ್ಕೆ ಆವೊಡು, ಜುವಾದಿಲೆನ ಸೈತಿನಕ್ಲೆನ ಲೋಕ ಸೇವೆಗೆ ಯಾನೊದಗೊಡು ಕಪ್ಪು ವರ್ಣದ ಕರಕರ ಸ್ವರತ ಕಕ್ಕೆ ಆವೊಡು ಯಾನ್, ಕಕ್ಕೆ ಆವೊಡು. ಸಾವು ಮದ್ಮೆದ ಸಕುನ ಪಂಡೊಂದು ಬರ್ಪುಂಡು ಕಕ್ಕೆ, ಸಾವು ಮದ್ಮೆದ ಸಕುನ ಪಂಡೊಂದು ಬರ್ಪುಂಡು ಕಕ್ಕೆ, ಕಕ್ಕೆದ ಕಾರುಗು ಗೆಜ್ಜೆ ಕಟ್ಟುಂಡ ನಾಲೂರು ತೆರಿಯು, ಕಕ್ಕೆದ ಕಾರುಗು ಗೆಜ್ಜೆ ಕಟ್ಟುಂಡ ನಾಲೂರು ತೆರಿಯು, ಕೋರಿದ ಕಾರುಗು ಗೆಜ್ಜೆ ಕಟ್ಟುಂಡ ಇಲ್ಲ ಸುತ್ತ ತಿರುಗು, ಕೋರಿದ ಕಾರುಗು ಗೆಜ್ಜೆ ಕಟ್ಟುಂಡ ಇಲ್ಲ ಸುತ್ತ ತಿರುಗು, ಕಕ್ಕಿದ ಕಾರುಗು ಗೆಜ್ಜೆ ಕಟ್ಟುಂಡ ನಾಲೂರು ತೆರಿಯು. ಮಾತೆರೆಲ್ಲ ಕೂಟುದು ಪಾಡುಂಡು ಬಿನ್ನೆರೆನು ಕರೆದು ಲೆಪ್ಪುಂಡು, ಮಾತೆರೆಲ್ಲ ಕೂಟುದು ಪಾಡುಂಡು ಬಿನ್ನೆರೆನು ಕರೆದು ಲೆಪ್ಪುಂಡು, ಅಂಚಾದೆ ಕಕ್ಕೆ ಕಡಿರಿಂಡ ಕೋರಿ ಪುಡಿರುಂಡು, ಅಂಚಾದೆ ಕಕ್ಕೆ ಕಡಿರಿಂಡ ಕೋರಿ ಪುಡಿರುಂಡು, ಕಕ್ಕೆಗ್ ತಿಕ್ಕಂಡ ಲೆತ್ತು ಬುಲಿಪು, ಕಕ್ಕೆಗ್ ತಿಕ್ಕಂಡ ಲೆತ್ತು ಬುಲಿಪು, ನಾಯಿಗ್ ತಿಕ್ಕಂಡ ದೆತೊನು ಬಲಿಪು, ನಾಯಿಗ್ ತಿಕ್ಕಂಡ ದೆತೊನು ಬಲಿಪು, ಪಟ್ಟು ತಿನ್ಪುನ ಹುಟ್ಟು ಗುಣತ, ಪಟ್ಟು ತಿನ್ಪುನ ಹುಟ್ಟು ಗುಣತ ಲೋಕ ಸಂಚಾರಿ ಕಕ್ಕೆ ಆವುಡು ಯಾನ್, ಪಟ್ಟು ತಿನ್ಪುನ ಹುಟ್ಟು ಗುಣತ ಲೋಕ ಸಂಚಾರಿ ಕಕ್ಕೆ ಆವುಡು ಯಾನ್. ಕಕ್ಕೆ ಕಡ್ಮೆಡು ಮೈರಾವೋ ಪಂದು ಕೇನ್ವೇರು, ಕಕ್ಕೆ ಕಡ್ಮೆಡು ಮೈರು ಆವೋ ಪಂದು ಕೇನ್ವೇರು, ಬಣ್ಣ ಬಣ್ಣದ ರೆಂಕೆ ಬುಡುಪಾದು ಸೇಲೆ ಮಾಡಾದು ನಲಿಕೆ ತೋಜಾದು ಕೋಲ ಕಟ್ಟದು ಮರ್ಲು ಮನ್ಪುನ ಒರ್ಲ ಮುಕ್ಕುನ ಮೈರು ಆಪುನ ಬೊಡ್ಚಿಯಾನ್. ಕಕ್ಕೆ ಕಡ್ಮೆಡು ಮೈರು ಆವೋ ಪಂದು ಕೇನ್ವೇರು, ಬಣ್ಣ ಬಣ್ಣದ ರೆಂಕೆ ಬುಡ್ಪಾದು ಸೇಲೆ ಮಾಡಾದು ನಲಿಕೆ ತೋಜಾದು ಕೋಲ ಕಟ್ಟದು ಮರ್ಲು ಮನ್ಪುನ ಒರ್ಲ ಮುಕ್ಕುನ ಮೈರು ಆಪುನ ಯಾನು ಬೊಡ್ಚಿ ಕಕ್ಕೆ ಆವೊಡು ಯಾನು, ಕಕ್ಕೆ ಆವೊಡು. ಕಕ್ಕೆದ ಕಾರ್ಡ್ ಇಜ್ಜಂದಿ ಮರ್ದು ಇದ್ದಿ, ಕಕ್ಕೆದ ಕಾರ್ಡ್ ಇಜ್ಜಂದಿ ಮರ್ದು ಇಜ್ಜಿ, ಅಜ್ಜಿನ ಗಂಟುಡು ಸಂಜೀವಿನಿ ಕಡ್ಡಿಯುಂಡು, ಅಜ್ಜಿನ ಗಂಟುಡು ಸಂಜೀವಿನಿ ಕಡ್ಡಿಯುಂಡು, ಕಕ್ಕೆ ಕಾರಿನ ತಾನೇ ಕಟುನುಂಡು, ಕಕ್ಕೆ ಕಾರಿನ ತಾನೇ ಕಟುನುಂಡು, ಬತ್ತಿ ಪರಕೊಳಿಗ್ ಆಸೆ ಕೊರ್ಪುಂಡು, ಬತ್ತಿ ಪರಕೊಳಿಗ್ ಆಸೆ ಕೊರ್ಪುಂಡು, ಮಾತೆರೆಲ್ಲ ತಾಂಗ್ ತರ್ಕೊನುಂಡು, ಮಾತೆರೆಲ್ಲ ತಾಂಗ್ ತರ್ಕೊನುಂಡು, ಕಕ್ಕೆದ ಕಾರಿಡು ಪುಟ್ಟು ಬಳತದು, ಕಕ್ಕೆದ ಕಾರಿಡು ಪುಟ್ಟು ಬಳತದು ಪುಗರ್ತೆ ಕೇಂದ್ರದು ಉಡಲು ಉಬ್ಬೆರ ಒಂದು, ಕಕ್ಕೆದ ಕಾರಿಡು ಪುಟ್ಟು ಬಳತದು ಪುಗರ್ತೆ ಕೇಂದ್ರದು ಉಡಲು ಉಬ್ಬೆರ ಒಂದು, ದೊಂಡೆ ಬಿಚ್ಚಾದು ರಾಗೊಯ್ಪುನ ಕಂಡು ಬೇಲೆದ ಕೋಗಿಲೆಯಾಪುನ ಯಾನು ಬೊಡ್ಚಿ. ಪುಗರ್ತೆ ಕೇಂದ್ರದು ಉಡಲು ಉಬ್ಬೆರ ಒಂದು, ದೊಂಡೆ ಬಿಚ್ಚಾದು ರಾಗೋ ಒಯ್ಪುನ ಕಂಡು ಬೇಲೆದ ಕೋಗಿಲೆಯಾನ್ ಆಪುನ ಬೊಡ್ಚಿ, ಕಕ್ಕೆ ಆವುಡು ಯಾನು, ಕಕ್ಕೆ ಆವುಡು. ಕತ್ತಲೆ ಕಳೆದಾನಗ ಲೋಕಗೆಚ್ಚರಿಕೆ ಕೊರ್ದು, ಕತ್ತಲೆ ಕಳೆದಾನಗ ಲೋಕಗು ಎಚ್ಚರಿಕೆ ಕೊರ್ದು, ಪುರಿ ಕುರಿಯಲು ಪೆಜಿದು ಸುದ್ದ ಮಲ್ತೊಂದು, ಪುರಿ ಕುರಿಯಲು ಪೆಜಿದು ಸುದ್ದ ಮಲ್ತೊಂದು, ಪರತಿರಿ ಪರಪು ನುರಿತು ಕೊರಿಯರೆ, ಪರತಿರಿ ಪರಪು ನುರಿತು ಕೊರಿಯರೆ, ಪೆರಿಯಾಕ್ಲು ನುರು ತಾಳ್ದು ಬತ್ತದು, ಪೆರಿಯಾಕುಲೆನ ಒರು ತಾಳ್ದು ಬತ್ತದು, ಪಿಂಡದ ಆಸೆಗೆ ಕಾತು ಕೊಲ್ದು, ಪಿಂಡದ ಆಸೆಗೆ ಕಾತು ಕೊಲ್ದು, ಉರ್ಪಿಲು ಡೊಲನೆ ಉಡಲು ತಣಿತೊಂದು ಪುನ, ಉರ್ಪಿಲು ಡೊಲನೆ ಉಡಲು ತಣಿತೊಂದಿಪ್ಪುನ ಕಕ್ಕೆ ಆವುಡು ಯಾನು, ಕಕ್ಕೆ ಆವುಡು. ನೇಸರು ರವಿಗಾಂತಗ್ ಪೊಡಿದು, ನೇಸರು ರವಿಗಾಂತಗ್ ಪೊಡಿದು ಗರ್ಗಂಡ ಕತ್ತಲೆಡು ಅಡೆಂಗು ಕೊಲ್ಲುನ, ಗರ್ಗಂಡ ಕತ್ತಲೆಡು ಅಡೆಂಗು ಕೊಲ್ಲುನ ಕಂಡುದುಂಡುದು ನಿಚ್ಚ ನರಕುನ, ಕಂಡುದು ಉಂಡುದು ನಿಚ್ಚ ನರಕುನ ಪುಕ್ಕೆಲೆ ಗುಮ್ಮೆ ಯಾನಾಪುನ ಬುಡ್ಚಿ, ಪುಕ್ಕೆಲೆ ಗುಮ್ಮೆ ಯಾನಾಪುನ ಬುಡ್ಚಿ ಕಕ್ಕೆ ಆವುಡು ಯಾನು, ಕಕ್ಕೆ ಆವುಡು, ಕಕ್ಕೆ ಆವುಡು ಯಾನು, ಕಕ್ಕೆ ಆವುಡು ಜುವಾದಿಲೆನ ಸೈತಿನ ಕುಲೆನ ಲೋಕ ಸೇವೆಗೆ ಯಾನೊದಗದು ಕಪ್ಪು ವರ್ಣದ ಕರಕರ ಸ್ವರತ ಕಕ್ಕೆ ಆವುಡು ಯಾನು, ಕಕ್ಕೆ ಆವುಡು. ಇಂಚ ಈ ಪದೊಡು ವಿಶೇಷವಾದ ಕಕ್ಕೆ ಆದ್ ಯಾನು ಲೋಕಸೇವೆ ಮಲ್ಪೊಡು, ಮಾತೆರೆಗ್ಲ ಬೋಡಾಪುನಂಚಿನ ಒಂಜಿ ವ್ಯಕ್ತಿ ಯಾನ ನಿರ್ಮಾಣ ಆವುಡು. ಕಕ್ಕೆ ಎಂಚ ಮಾತೆರೆಗ್ಲ ಒದಗದು ಬರ್ಪುಂಡ ಅವು ಸಾವು ಸುದ್ದಡ್ದು ಶುರುವಾದ ಅಥವಾ ಮದ್ಮೆ ಮೆಸಿರಿಡ್ದು ಶುರುವಾದ ಸಾವು ಸುದ್ದದ ಆ ಮುಟ್ಟಲ ಲೋಕಸೇವೆಗೆ ಸಂದುನಂಚಿನ ಒಂಜಿ ಪಕ್ಕಿ ಅವು. ಒರಿ ನರಮಾನಿಲ ಲೋಕಸೇವೆಗೆ ಒದಗದು ಬರ್ಪುನಂಚಿನ ನರಮಾನಿ ಆದ್ ಈ ಲೋಕಡು ಆಯೆ ಬದುಕೊಡು, ಆಯೆ ಒಟ್ಟುಡು ಮಾತೆರ್ಲ ಸೇವೆ ಮಲ್ತದು ಬದುಕೊಡು ಪನ್ಪಿನಂಚಿನ ಒಂಜಿ ಸಂದೇಶನ ಕಕ್ಕೆದ ಒರುತ ಒಂಜಿ ಪದ್ಯಡು ಯಾನೇ ಕಕ್ಕೆ ಆವಡುಂದು ಪಂಡೊಂದು ಕಕ್ಕೆನು ಒಂಜಿ ಪುಗಾರುನ ಕಕ್ಕೆದ ಗುಣನು ಲೋಕಗು ತೆರಿಪಾವನಂಚಿನ ಒಂಜಿ ಪದ ಅವು ಆತನಂದ ಪನಿಯರೆ ಎಂಕ್ ಸಂತೋಷ ಆವೊಂದು. ರೆಕಾರ್ಡ್ ಆನ್ಲೈನ್ ಕ್ಲೌಡ್ ರೆಕಾರ್ಡ್ ಮಂತಿಜ್ಜಂಡು, ಲೈವ್ ಪೋನುಂಡು, ಕ್ಲೌಡ್ ರೆಕಾರ್ಡ್ ಪಡ್ದಿಜ್ಜಂಡು, ಇತ್ತೆ ರೆಕಾರ್ಡ್ ಮಾಡೋದಿಲ್ಲ. ಓಕೆ, ಏನ್ ಶೇರ್ ಮನ್ಪು ಏನ್ ಕಡ್ದ ಡಾಕ್ಯುಮೆಂಟ್. ಓಕೆ, ಪಕ್ಕಿ ರಾವ್ ಒಂದುಂಡು ತೋಜೊಂದುಂಡೆ ಸ್ಕ್ರೀನ್? ಅನ್ನ ಅನ್ನ ತೋಜೊಂದು ತೋಜೊಂದು ತೋಜು. ಪಕ್ಕಿ ರಾವೊಂದುಂಡು ಪದ್ಯದ ಪುದರ್ಕು. ಬಹುಶಃ ಜೋಕ್ಲೆಗ್ ಖುಷಿ ಕೊರ್ಪುನಂಚಿನ ಒಂಜಿ ಪದ್ಯ ಅವು. ಶುರು ಮಲ್ಪಡೆ? ಸರಿ ಸರಿ. ಪಕ್ಕಿ ರಾವೊಂದುಂಡು ಪನ್ಪಿನ ಕವಿತೆದ ಪುದರೊಂದು ಪದ್ಯನ ಯಾನ್ ಓದನುವೆ. ಜೋಕ್ಲು ವಿಶೇಷವಾದ ಪಲ್ಲೆ ಒಂದು ಕಕ್ಕೆ ಒಡಿಯಾನ್ ಈ ಕವಿತೆಡ್ ಇದು ಕೆಲವು ಇತ್ತೆ ಮಾಜಿದ್ ಪೋತಿನ ಒಂಜಿ ವರ್ಡ್ ಎಂಕ್ ತಿಕ್ಕಂಡು ಶಬ್ದ ಅದು ಪಂಡ ಇತ್ತೆ ತಬ್ಬಲಿ ಪನ್ಪುನ ಪಾತೆರಗ್ ಎಂಚಿನ ಪನೊಡು ಇತ್ತೆ ದಕ್ಲೆ ಗೊತ್ತಿಜ್ಜಿ ಇತ್ತೆ ತುಳುಟು. ಐಕೆ ಪರಕೋಲಿ ಪನ್ಪುನ ಒಂಜಿ ನೇನ ಇತ್ತೆ ಪಾಡ್ದರೀರ ಒಂಜಿ ನಿಜ ಒಂಜಿ ಶಬ್ದ ಐಟ್ ಒರಿಂಡು ಪಂಡು ಜೋಕ್ಲೆ ತೆರಿವು ಲೆಕ್ಕ. ಪರಕೋಲಿಯಾ? ಪರಕೋಲಿ. ಓಕೆ ಓಕೆ, ಏಲಂದು ಸುರಕೇಣ ಆಕ್ಚುಲಿ. ಕಂಟಿನ್ಯೂ ಮಾಡಿ ಸರ್. ಪಲ್ಲೆ ಮೇಡಮ್, ಪಲ್ಲೆ ಮುಂದುವರಿಸಲ್ಲ ಸರ್. ಸರಿ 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 ಸರಿ. ಕಟೀಲ್ ಮೇಡಮ್ ಪಲ್ಲೆ ಇದಲ್ಲ ನಾಲೆಜ್ ಸರ್. ಯಾನು ಬತ್ತ ಜಾಯಿನ್ ಆಗ ಒಂಚೂರು ಲೇಟ್ ಆಂಡ್ ಇತ್ತೆಲ್ಲ ಕ್ಲಿಯರ್ ಆ ಒಂದಿಜ್ಜಿ ಮೂಲು. ರಘು ಸರ್ ಓದಿನ ಕೇಂಡೆ, ಬಟ್ ಎಂಕ್ ಅರ್ನ ಪಿಕ್ಚರ್ ತಕ್ಕ ಏನೊಂದಿಜ್ಜಿ ಅವು ಎನ್ನ ಮೂಲ ನೆಟ್ವರ್ಕ್ ದ ಪ್ರಾಬ್ಲಮ್ ಗೊತ್ತಿಜ್ಜಿ. ಎಕಡ್ದಿಂಚಿ ಜಾಯಿನ್ ಆವರೆ ಆವೊಂದಿಜ್ಜಿ ಎಂಕ್. ಇತ್ತೆಲ್ಲ ಕ್ಲೀನ್ ಇಜ್ಜಿ ಸರ್. ಓಕೆ, ನೆಟ್ವರ್ಕ್ ಸಮಸ್ಯೆ ಮಾತ್ರ ಕೂಡ್ಲ ಉಂಡು. ಇತ್ತೆ ಅರ್ನ ಸೈಡ್ ಚೂರು ಚೂರು ಉಂಡು, ಎನ್ನ ಸೈಡ್ ಉಂಡು. ಓಕೆ, ನಮ್ಮ ಕಂಟಿನ್ಯೂ ಡಿಸ್ಟರ್ಬ್ ಆವೊಂದಿಜ್ಜಿ. ಓಕೆ ಓಕೆ, ಇದು ಕಂಟಿನ್ಯೂ ಪ್ಲೀಸ್. ಸರಿ, ಅವೇ ಪಕ್ಕಿ ರಾವೊಂದುಂಡು ಪನ್ಪಿನಂಚಿನ ಒಂಜಿ ಪದ್ಯ. ವಿಶೇಷವಾದ ಜೋಕ್ಲೆಗ್ ಆಕಾಶಡು ವಿಮಾನ ರಾಪುನ ಒಂಜಿ ತೂನಗ ಭಾರಿ ಖುಷಿ ಆಪುಂಡು. ಬಹುಶಃ ನಮ್ಮಲ ಇಲ್ಲಿ ಅಪ್ಪನಗ ಅಂತನ ಇತ್ತೆ ಮಲ್ಲಕ್ಲ ಆದಲ ವಿಮಾನ ರಾಪುನ ತೂದು ಭಾರಿ ಖುಷಿ ಪಡೆಪ. ಅವು ವಿಮಾನ ಪೋಪುಣ ಅವರ ಕಣ್ಣು ಬಾಯಿ ಬುಡ್ದು ಅವರ ಮಿತ್ತು ತೂಪ. ನಮ್ಮ ಜೋಕ್ಲಂತ ವಿಮಾನ ರಾಪುನೇನು ಭಾರಿ ಶೋಕುಡು ಐನ ಅನುಭವಿತಂದಿರ್ ಆ ವಿಮಾನ ರಾಪುನಂಚಿನ ಸಂದರ್ಭ. ಅಂಚಾದ್ ಆ ವಿಮಾನ ರಾಪುನಂಚಿನ ಒಂಜಿ ಸಂದರ್ಭ ಎನ್ನ ಕಣ್ಣಿಗೆ ಬೂರಿನೇನು ಯಾನು ಈ ರೀತಿ ಪಕ್ಕಿ ರಾವೊಂದುಂಡೊಂದು ಪದ್ಯ ಬರೆ. ವಿಶೇಷವಾದ ಪಕ್ಕಿರಾವೊಂದುಂಡೊಂದು ತುಳುತ ಈ ಶೀರ್ಷಿಕೆ ಅಂತೂನಾಗ ಆ ಬೇಂದ್ರನ ಒಂಜಿ ಪದ್ಯದ ಇಂಕ ನೆನಪಾಪುಂಡು. ಹಕ್ಕಿ ಹಾರುತ್ತಿದೆ ಎಂದ ಬೇಂದ್ರೆ ಒಂಜಿ ಪದ್ಯ ಬರಿತಿದೆ, ಹಕ್ಕಿ ಹಾರುತ್ತಿದೆ ಎಂದು ಕನ್ನಡ ಪದ್ಯ. ಆ ಪದ್ಯತ್ತೊಂದು ಒಂದು ಎನ್ನ ಹೆಡ್ಡಿಂಗ್ ಮಾತ್ರ ಪಕ್ಕಿರಾವೊಂದುಂಡು ಒಂದು ವಿಮಾನ ಬಲಿಪುನಂತೂದು ಬರಿತೇನಂಚಿನ ಪದ್ಯ. ಪದ್ಯ ನಾನು ಓದನ್ ಪೋಪೆ. ಅಪ್ಪೆ ಅಪ್ಪೆ ಪಾರು ಬಲೆ ಮಿತ್ತು ತೂಲೆ ಬಾನೊಡಲ್ಪ ದಾದ ಅವು ರಾವೊಂದುಂಡು. ಅಪ್ಪೆ ಅಪ್ಪೆ ಪಾರು ಬಲೆ ಮಿತ್ತು ತೂಲೆ ಬಾನೊಡಲ್ಪ ದಾದ ಅವು ರಾವೊಂದುಂಡು. ಮುಗಲು ದೊಟ್ಟು ಗೊಬ್ಬೊಂದು ಪೋವೊಂದುಂಡು ಗುಯ್ ಪನ್ಪಿ ಶಬ್ದ ಕೇನೊಂದುಂಡು. ಮುಗಲು ದುಟ್ಟು ಗೊಬ್ಬೊಂದು ಪೋವೊಂದುಂಡು ಗುಯ್ ಪನ್ಪಿ ಶಬ್ದ ಕೇನೊಂದುಂಡು. ಐಟು ತೂಲೆ ಮಲ್ಲ ರೆಂಕೆ ಉಂಡು, ಐಟು ತೂಲೆ ರಡ್ಡು ಮಲ್ಲ ರೆಂಕೆ ಉಂಡು. ಪಕ್ಕಿದಂಚ ಮಿತ್ತು ಮಿತ್ತು ರಾವೊಂದುಂಡು. ಐಟು ತೂಲೆ ರಡ್ಡು ಮಲ್ಲ ರೆಂಕೆ ಉಂಡು, ಪಕ್ಕಿದಂಚ ಮಿತ್ತು ಮಿತ್ತು ರಾವೊಂದುಂಡು. ರಾದು ರಾದು ಮಿತ್ತು ಪೋದು ಓಲೋ ಪೋಂಡು, ರಾದು ರಾದು ಮಿತ್ತು ಪೋದು ಓಲೋ ಪೋಂಡು. ಅಪ್ಪೆ ಈರು ಬನ್ನಗ ತೋಜಂದ ಆಂಡು, ಅಪ್ಪೆ ಈರು ಬನ್ನಗ ತೋಜಂದ ಆಂಡು. ಪನ್ಲೆ ಅಪ್ಪೆ ಬೇಗ ಅವು ಎಂಚಿನಂದು, ಪನ್ಲೆ ಅಪ್ಪೆ ಬೇಗ ಅವು ಎಂಚಿನಂದು. ಪಂಡು ಜಿಂಡ ಬುಡೆಯ ಯಾನ್ ಸೀರೆ ಸೆರಂಗ್, ಪಂಡು ಜಿಂಡ ಬುಡೆಯ ಯಾನ್ ಸೀರೆ ಸೆರಂಗ್. ಪನ್ಪೆ ಯಾನ್ ಎಂಚಿನಂದು ಕೇನ್ಲೆಣ್ಣ, ಪನ್ಪೆ ಯಾನ್ ಎಂಚಿನಂದು ಕೇನ್ಲೆಣ್ಣ. ಅವ್ವೆ ತೂಲ ಮಿತ್ತು ರಾಪಿ ಮಲ್ಲ ಇಮಾನ, ಅವ್ವೆ ತೂಲ ಮಿತ್ತು ರಾಪಿ ಮಲ್ಲ ಇಮಾನ. ಇಂಚ ಕಡೇಕ್ ಜೋಕ್ಲೆಗ್ ಇಮಾನನ ತೂನಗ ಒಂಜಿ ರೀತಿದ ಚೋದ್ಯ ಅಂಚಾದ್ ಅಪ್ಪೆ ಅಪ್ಪೆ ಅವು ದಾದ ರಾವೊಂದುಂಡು ಸುರುಕು ತೂನಗಂತೂ ದಾದಂದೇ ಜೋಕ್ಲೆಗ್ ಗೊತ್ತಾಪುಜಿ. ಅಂಚಾದ್ ಜೋಕ್ಲು ಪ್ರಶ್ನೆ ಮಲ್ಪುನ ಮೂಲಕ ತನ್ನ ಕುತೂಹಲನು ಕೇನು ನಂಚಿನ ಒಂಜಿ ಸಂದರ್ಭನ ಆ ಪದ್ಯಡ್ ಸೃಷ್ಟಿ ಮಲ್ತೊಂದು ಕಡೇಕ ಆ ಪದ್ಯದ ಕಡೇಕ್ ಅಪ್ಪೆ ಆ ಜೋಕ್ಲೆನ ಪ್ರಶ್ನೆಗೆ ಬಾಲ್ಯದ ಪ್ರಶ್ನೆಗೆ ಉತ್ತರ ಕೊರ್ಪಿನಂಚನೆ ಈ ಪದ್ಯ ಉಂಡು. ಪದ್ಯ ಅವು ಅಪ್ಪೆ ಮಿತ್ತದಾದ ರಾವೊಂದುಂಡು, ಎಂಚಿನ ತೂಲೆಗೆ ಐಟ್ ರೆಂಕೆ ಉಂಡು, ಅವು ಗುಯ್ ಪನ್ಪನಂಚಿನ ಶಬ್ದ ಮಲ್ತೊಂದುಂಡು, ಪಕ್ಕಿದಂಚನೆ ಪೋವೊಂದುಂಡು. ಇಂಚ ಮಾತ ಒಂಜಿ ಬಾಲೆ ಕೇನೊಂದು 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 ಪೋನಗ ಅಕೇರಿಗ್ ಅಪ್ಪೆ ಐಕ್ ಉತ್ತರ ಕೊನ್ಪುನಂಚಿನ ಸಂದರ್ಭ. ತೂಲಣ್ಣ ತೂಲ ಬಾಲೆ ಅವು ಎಂಚಿನ ಪಂಡ ಅವು ಮಿತ್ರ ಆಪಿನಂಚಿನ ಇಮಾನ ಅಂದ್ ಅಪ್ಪೆ ಐಕ್ ಉತ್ತರ ಕೊರ್ಪಲ್. ಇಂಚ ಇಮಾನದ ಬಗ್ಗೆ ಆ ಕುತೂಹಲಡು ಆಕಾಶದ ಮಿತ್ತು ತೋಯಿನಂಚಿನ ಒಂಜಿ ಬಾಲೆ ಪ್ರಶ್ನೆಕೇನೊಂದು ಪೋನಗ ಅಕೇರಿಡ್ ಅಪ್ಪೆ ಐಕ್ ಉತ್ತರ ಕೊರ್ಪಿನಂಚನೆ ಈ ಪದ್ಯ ರಚನೆ ಆತಂದು ಪಕ್ಕಿರಾವೊಂದುಂಡು ಪನ್ಪಿನಂಚಿನ ಪದ್ಯ. ಸುಮ್ಮೆಲು ಇಟ್ಟದಲ್ಲ ಏರೆಲ್ಲ ಕ್ವಶನ್ ಉಂಡ ಇತ್ತು ಜೋಕ್ಲೆ ಪೂರ ಅನುಭವಿಸಾರ್ ನಿಜ ನಡು ನಡುಟು ಮಾತಲ್ಲ ನಮ್ಮ ವಿಮಾನದ ನಮ್ಮ ಒಟ್ಟಿಗೆ ಪುನಕ್ಲ ನಡು ನಡು ಪಾತ್ರಡ ಅಂದ ಅಂದ ಪದ್ಯ ಶುರು ಮನ್ಪುನು. ದುಮ್ಮು ಪುರಾಟ ಈ ರಾಕೆಟ್ ರಾಕೆಟ್ ಪೊಗೆ ವಿಮಾನ ಪೋಪುನ ವಿಮಾನ ಐನು ಪಾತ್ರ ತೂದು ಮಸ್ತ್ ತುವಾರ ಇತ್ತು ಜೋಕ್ಲೆ. ಒಳೆಪುನ ಜೋಕ್ ಒಳೆಪುನ ಜೋಕ್ಲೆಗ್ ಈ ವೈಜ್ಞಾನಿಕ ಕನೆಕ್ಟ್ ಆಪುನ ಒಂಜಿ ಬಾರಿಯ ಒಂಜೊಂದು ಒಂಜಿ ಸನ್ನಿವೇಶ ಈ ವಿಜ್ಞಾನ ಯೋಚನೆ ಬೋಳವಣಿಗೆ. ಇತ್ತೆದ ಜೋಕ್ಲೆಗ್ ಇಂಚಿನ ಕುತೂಹಲ ಬರ್ಪುಂಡ ಅಂದು ಗೊತ್ತುಜ್ಜಿ. ಬಹುಶಃ ನಮಕ್ ಈ ತರದ ಕುತೂಹಲ ಇತ್ತಂದ್ರ ಬದುಕು ಒಂಥರ ನಮಕ್ ಬಾರಿ ಖುಷಿ ಅನುಭವ. ಕುತೂಹಲ ಇಜ್ಜಿಂದಾಂಡ ಐಕ್ ಬಾಡದೆ ಜೋಕ್ಲೆಡ ನಮ್ಮ ಕುತೂಹಲ ಸೃಷ್ಟಿ ಆಪುನಂಚಿನೆ ಕೆಲವು ಸಂಗತಿಗಳನ್ನು ಸೃಷ್ಟಿ ಮಲ್ಪೊಡ ಆಪುಂಡು. ಬಹುಶಃ ನಮ್ಮ ಜೋಕ್ಲೆನ ಪದಕ್ಲೆನ ಜೋಕ್ಲೆಗ್ ಒಂಥರ ಕುತೂಹಲ ಬರ್ಪಿನಂಚನೆ ಮಲ್ತಿಂದ ಬಹುಶಃ ಜೋಕ್ಲೆಗ್ ಅಂತ ಮುಟ್ಟು ಪನ್ಪಿನ. ಓಕೆ ದುಂಪೋಯ ಪಂಡ ಪುಚ್ಚೆ ಎಂಕ್ಲೆ ಇಲ್ಲಲ್ದ ಪುಚ್ಚೆ ನೆಕ್ ರೇಖೆ ಚಿತ್ರ ಬರೆತನೇರು. ಆ ರೇಖಾಚಿತ್ರ ಜಿ ಆರ್ ಉಪಾಧ್ಯಾಯ ಪಂಡಿತ್ ಬಾರಿ ಎಡ್ಡೆ ಒಂಜಿ ಕಲಾವಿದೆ, ಬಾರಿ ಪುಗಾರ್ತದ ಕಲಾವಿದೆ, ಹಿರಿಯ ಆರುತ್ತೆ ಜಿ ಆರ್ ಉಪಾಧ್ಯಾಯ ಅಂತ. ಓಕೆ, ಕಂಟಿನ್ಯೂ ಮಾಡ್ಬಿಡಿ ಸರ್. ಸರಿ, ಮುಂದುವರ್ಸವೆ. ಇತ್ತೆ ಓದಿನಂಚಿನ ಪದ್ಯ ಎಂಕ್ಲೆನ ಇಲ್ಲದ ಪುಚ್ಚೆ ಎಂದು. ಎಂಕ್ಲೆನ ಇಲ್ಲದ ಪುಚ್ಚೆ, ಪುಚ್ಚದ ಬಗೆಟ್ಟು ಬರೀತೇನಂಚಿನ ಪದ್ಯ. ಪುಚ್ಚದ ಬಗೆಟ್ ಅವೆ ನಾನಾ ರೀತಿದ ಪದ್ಯಲು ನಮ್ಮ ಬತ್ತಿನ ತೂಪ ಕನ್ನಡಡ್ಲ ಪುಚ್ಚದ ಬಗೆಟ್ಟು ನಾಯಿದ ಬಗೆಟ್ಟು ಜೋಕ್ಲೆಗ್ ಇಷ್ಟಾಪನಂಚಿನ ಪಕ್ಕಿ ಪಿರಾಣಿಲು ಅವಲ ಪುಚ್ಚ ಪಂಡ ಜೋಕ್ಲೆಗ್ ಬಾರಿ ಇಷ್ಟ ಅಂಚಾದ್ ಆ ಪುಚ್ಚದ ಬಗೆಟ್ಟು ಬರೆಯಿನಂಚಿನ ಒಂಜಿ ಪದ್ಯ ಒಂದು ಎಂಕ್ಲೆನ ಇಲ್ಲದ ಪುಚ್ಚೆ. ಎಂಕ್ಲೆ ಇಲ್ಲಲೊಂಜಿ ಪುಚ್ಚೆ ಉಂಡು ಐತ ಮೈತ ಬಣ್ಣ ಬೊಲ್ದುಂಡು. ಎಂಕ್ಲೆ ಇಲ್ಲಲೊಂಜಿ ಪುಚ್ಚೆ ಉಂಡು ಐತ ಮೈತ ಬಣ್ಣ ಬೊಲ್ದು ಉಂಡು. ಬೊಲ್ದು ಮೈತ ಮಿತ್ ಕಪ್ಪು ಚುಕ್ಕೆ ಅವ್ವೆ ಎಂಕ್ಲೆನ ಇಲ್ಲದ ಪೊರ್ಲ ಪುಚ್ಚೆ. ಬೊಲ್ದು ಮೈತ ಮಿತ್ ಕಪ್ಪು ಚುಕ್ಕೆ ಅವ್ವೆ ಎಂಕ್ಲೆನ ಇಲ್ಲದ ಪೊರ್ಲ ಪುಚ್ಚೆ. ಐತ ರಡ್ಡು ಕಣ್ಣು ಗೋಳಿದಂಚ ಕಣ್ಣುಲೆಡು ಬೊಲ್ಪು ಲೈಟ್ ದಂಚ. ಐತ ರಡ್ಡು ಕಣ್ಣು ಗೋಳಿದಂಚ ಕಣ್ಣುಲೆಡು ಬೊಲ್ಪು ಲೈಟ್ ದಂಚ. ಮಲ್ಲ ಒಂಜಿ ಬೀಲ ಐಕ್ ಉಂಡು ಬೀಲ ಬೀಜು ಅವು ಕೊಂಡಾಟೊಡು. ಮಲ್ಲ ಒಂಜಿ ಬೀಲ ಐಕ್ ಉಂಡು ಬೀಲ ಬೀಜು ಅವು ಕೊಂಡಾಟೊಡು. ಮ್ಯಾವ್ ಮ್ಯಾವ್ ಪಂದ್ ರಾಗದೆಪ್ಪು ಬಂಜಿಗೊಂತೆ ಕೊರೊಡು ಗಟ್ಟಿ ನುಪ್ಪು. ಮ್ಯಾವ್ ಮ್ಯಾವ್ ಪಂದ್ ರಾಗದೆಪ್ಪು ಬಂಜಿಗೊಂತೆ ಕೊರೊಡು ಗಟ್ಟಿ ನುಪ್ಪು. ನುಪ್ಪು ತಿಂದು ದವ್ವು ಪೊರ್ಲು ಜೆಪ್ಪು. ನುಪ್ಪು ತಿಂದು ದವ್ವು ಪೊರ್ಲು ಜೆಪ್ಪು ಜೆತ್ತು ಲಕ್ಕದವು ಎಲಿನ ಗಿಡಪು. ಜೆತ್ತು ಲಕ್ಕದವು ಎಲಿನ ಗಿಡಪು. ಬಾರಿ ಪೊರ್ಲು ಉಂಡು ಐತ ಮೀಸೆ ಪೇರು ತೂಂಡ ಐಕ್ ಬಾರಿ ಆಸೆ. ಬಾರಿ ಪೊರ್ಲು ಉಂಡು ಐತ ಮೀಸೆ ಪೇರು ತೂಂಡ ಐಕ್ ಬಾರಿ ಆಸೆ. ಬಾರ್ಪುಂಡೈಕ್ ಇತ್ತೆ ತುಳುವ ಭಾಸೆ ಬೋಡು ಪಂದು ಕೇನು ನೀರು ದೋಸೆ. ಬರ್ಪುಂಡೈಕ್ ಇತ್ತೆ ತುಳುವ ಭಾಸೆ ಬೋಡು ಪಂದು ಕೇನು ನೀರು ದೋಸೆ. ಇಂಚ ಪುಚ್ಚಲ ಒಂಜಿ ತುಳು ಭಾಷೆನ ಕಲ್ತಿನಂಚಿನ ಒಂಜಿ ಸಂದರ್ಭನ ಈ ಪದ್ಯಡ್ ಸೃಷ್ಟಿ ಮಲ್ತದೆ. ಜೋಕ್ಲೆಗ್ ಈ ಪದ್ಯದ ಅಕೇರಿದ ಭಾಗನ ಕೇರ್ನಾಗ ಭಾರಿ ಖುಷಿ ಅವು ಪುಚ್ಚೆಗ್ಲ ತುಳು ಭಾಷೆ ಬರ್ಪುಂಡು ಒಂದು ಅಂಚಾದ್ ಅವು ಕೇನುಡು ನೀರ್ ದೋಸೆ ಎಂದು ಈ ತರ ಜೋಕ್ಲೆಗ್ ಖುಷಿ ಆಪನಂಚನೆ ಆ ಅಕೇರಿದ ಭಾಗ ಆ ಬರಿತಿನಂಚಿನವು ಎಂಕೆ ಐನು ಓದುನಾಗ ಭಾರಿ ಖುಷಿ ಆವೊಂದುಂಡಿತ್ತೆ ಮೊದಲು. ಕವಿತೆ ಸರ್ ಪೊರ್ಲುದ ಕವಿತೆ ಐಟ್ ಇರು ಕಣ್ಣುಲೆಡ್ ಬೊಲ್ಪು ಲೈಟ್ ದಂಚ ಒಂಜಿಗೆರೆ ಅಲ್ಪ ಬೊಲ್ಪುಲ ಲೈಟ್ ಲ ಉಂದು ಒಂಜಿ ಇಂಗ್ಲಿಷ್ ಶಬ್ದಲ ಕನ್ನಡ ತುಳು ಉಂದುಲ ಅರ್ಥ ರಡ್ಡೆಕ್ಲ ಒಂಜೇ ಬರ್ಪುಂಡು. ಲೈಟ್ ಬಣ್ಣ ಊರ್ದಾಗ್ಲ ನಾ ಈ ಟಾರ್ಚ್ ಲೈಟ್ ಟಾರ್ಚ್ ಲೈಟ್ ಟಾರ್ಚ್ ಲೈಟ್ ಟಾರ್ಚ್ ಲೈಟ್ ಪನ್ಪೆರ್ ಅಂದ್ ಅಂಚಲ ಅಂದ್ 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 ಒಂಜಿ ಪುಚ್ಚದೊಟ್ಟಿಗೆ ನಮ್ಮ ಜೀವನ ಪೂರ ಬಾರಿ ದುಂಬುದ ನೆನಪು ನೆನಪು ಆವೊಂದುಂಡು. ಅಂದ್ ಬೊಕ್ಕ ಅವೇ ಅವು ಒಟ್ಟುಡು ಬಾರಿ ಶೋಕುಡು ಇಲ್ಲಲ್ಲ ಇಪ್ಪುಂಡು ಇಲ್ಲಿನ ಗಿಡಪ್ಪುಂಡು ಬೊಕ್ಕ ಐತ ಹೆಚ್ಚಿನಾದ್ ಕೆಲವು ಕಡೆಟ್ ಪ್ರಾಸಲನ್ನು ಬಳಕೆ ಮಂತದೆ ದೆಪ್ಪು ನುಪ್ಪು ಜೆಪ್ಪು ಗಿಡಪ್ಪು ಇಂಚ ಜೋಕ್ಲೆಗ್ ಪ್ರಾಸಲು ಪಂಡ ಅಂತ ಇಷ್ಟ ಆಪುಂಡು ಆ ಪದ್ಯಲೆಡ್ ಅಂಚಾದ್ ಪ್ರಾಸದ ಬಳಕೆ ಕೆಲವು ಕಡೆಟ್ ಬಳಕೆ ಮಲ್ತೊಂದು ಪೋತೆ ಈರು ಓದಿನೆಟ್ಲವರ ಎಂಕ್ಲ ಗಟ್ಟಿ ಒಂಜಿ ಲಾಯ್ಕಡ್ ಅರ್ಥ ಉಂಡು ಅಥವಾ ಐಕೊಂಜಿ ಮನಸ್ಸು ಮುಟ್ಟೊಂದುಂಡು. ಓಕೆ, ಈರು ಈರ್ನೊಂಜಿ ಆ ಬರೆತನದ ಕಲ್ಪನೆ ಸ್ವಲ್ಪ ವ್ಯಕ್ತ ಆವೊಂದುಂಡು. ಅವೆ ಎಂಕ್ಲೆ ಓದಿನಾಗ ಒಂಜಿ ಇಂದು ಆಪುಂಡು. ಅದೇ ಓಕೆ, ನಮ್ಮ ದುಂಬುದ ಪರಿಸರ ಒರಿಪುಗ. ಕೇಳುಂಡೆ? ಹಾ, ಕೇಳುಂಡು ಕೇಳುಂಡು. ಹಾ, ನಿನ್ನ ಮುಂದುವರ್ಸಗ. ಹಾ, ಸರಿ ಸರಿ ಸರಿ. ಒಂದು ಅವೇ ನೆಕ್ಸ್ಟ್ ಪದ್ಯ ಪರಿಸರ ಒರಿಪುಗ ಅಂದ್ರೆ ಯಾಕಡೆ ಅಂತ ಪಂಡಿತೆ ದೈ ಮರಕ್ಲೆನ ಬೆಳೆಪಾಗ ಪನ್ಪಿನಂಚಿನ ಒಂಜಿ ಪದ್ಯ ಅಕಡ್ಲ ಬತ್ತಂಡು. ಅವೇ ಆಲೋಚನೆ ಕೊರ್ಪುನಂಚಿನ ಪದ್ಯ ಪರಿಸರದ ಬಗ್ಗೆ ಜೋಕ್ಲೆಗೊಂತೆ ಕಾಳಜಿ ಬರ್ಪುನಂಚಿನ ನೆಲೆಟ್ ಬರೆತನಂಚಿನ ಪದ್ಯ. ಒಂದು ರಾಗ ಪಾಡ್ದು ನೆನ್ನು ಪನೇರ ಆಪುಂಡು ಈ ಪದ್ಯನ. ಬೊಕ್ಕ ಈ ಪದ್ಯನೆ ಎನ್ನ ಮಗನೇ ಪಂತೆ ಅವು ಯೂಟ್ಯೂಬ್ ಉಂಡು, ಆ ಮ್ಯೂಸಿಕ್ ಸಂಯೋಜನೆ ಮಲ್ತದ್ದು. ಒಂದೇ ಪದ್ಯ ಆಕಾಶವಾಣಿ ಎಲ್ಲ ಪ್ರಸಾರ ಆಗ್ತಾನೆ ಪರಿಸರದ ದಿನಾಚರಣೆದ ಪಗ ಪಾಡ್ದಿತ್ತು. ಐನ್ ಬೊಕ್ಕ ನನ್ನ ಮಗನೇ ಪಂತೆ ರಾಗ ಸಂಯೋಜನೆ ಪುರ ಮಲ್ತದ್ದು. ಯಾನತ್ತೆ ಈ ಪದ್ಯನ ಓದೊಂದು ಪೋಪೆ. ಸರಿ, ಪರಿಸರ ಒರಿಪುಗ. ಬಲೆಯೇ ಬಲೆಯೇ ಮಾತೆರ ಬಲೆಯೇ ಪರಿಸರ ಒರಿಪೆರೆಗ್, ಜೀವನು ಕೊರ್ದು ನುಪ್ಪುನು ಉಣ್ಪೈ ಅಪ್ಪೆನು ಒರಿಪೆರೆಗ್. ಬಲೆಯೇ ಬಲೆಯೇ ಮಾತೆರ ಬಲೆಯೇ ಪರಿಸರ ಒರಿಪೆರೆಗ್, ಜೀವನು ಕೊರ್ದು ನುಪ್ಪುನು ಉಣ್ಪೈ ಅಪ್ಪೆನು ಒರಿಪೆರೆಗ್. ತೂಲೆ ದೈ ಮರ ಬುಳೆಪಾಗ, ದೈ ಮರಕ್ಲೆಡ್ದು ಪ್ರಕೃತಿ ಪೊರ್ಲು ಪನ್ಪುನು ತೆರಿಪಾಗ. ಪ್ರಕೃತಿ ಪಂಡ ದೇವೆರು ತೂಲೆ ದೈ ಮರ ಬುಳೆಪಾಗ, ದೈ ಮರಕ್ಲೆಡ್ದು ಪ್ರಕೃತಿ ಪೊರ್ಲು ಪನ್ಪುನು ತೆರಿಪಾಗ. ಬಲೆಯೇ ಬಲೆಯೇ ಮಾತೆರ ಬಲೆಯೇ ಪರಿಸರ ಒರಿಪೆರೆಗ್, ಜೀವನು ಕೊರ್ದು ನುಪ್ಪುನು ಉಣ್ಪೈ ಅಪ್ಪೆನು ಬರಿಪೆರೆಗ್. ಪಕ್ಕಿದ ಚಿಲಿಪಿಲಿ ಶಬ್ದನು ಕೇನೆರೆ ಪಚ್ಚದ ಬನಬೋಡು, ಕಾಲೊಗು ಕಾಲೊಗು ಬರ್ಸಲ ಬರಿಯರೆ ತಂಪುದ ಬನಬೋಡು. ಪಕ್ಕಿದ ಚಿಲಿಪಿಲಿ ಶಬ್ದನು ಕೇನೆರೆ ಪಚ್ಚದ ಬನಬೋಡು, ಕಾಲೊಗು ಕಾಲೊಗು ಬರ್ಸಲ ಬರಿಯರೆ ತಂಪುದ ಬನಬೋಡು. ಬಲೆಯೇ ಬಲೆಯೇ ಮಾತೆರ ಬಲೆಯೇ ಪರಿಸರ ಒರಿಪೆರೆಗ್, ಜೀವನು ಕೊರ್ದು ನುಪ್ಪುನು ಉಣ್ಪೈ ಅಪ್ಪೆನು ಒರಿಪೆರೆಗ್. ನಮನ ಉಸುಲುಗು ಗಾಳಿಲ ಬೋಡು ಬುಲೆಪಗ ಕಾಡುನು ಏ, ಕಾಡುನು ಬುಳೆಪಂಡ ಅವುಲ ಪಾವನ ನಮನ ಜೀವನ ಏ. ನಮನ ಉಸುಲು ಗಾಳಿಲ ಬೋಡು ಬುಲೆಪಗ ಕಾಡುನು ಏ, ಕಾಡುನು ಬುಲೆಪಂಡ ಆವುಲ ಪಾವನ ನಮನ ಜೀವನ ಏ. ಬಲೆಯೇ ಬಲೆಯೇ ಮಾತೆರ ಬಲೆಯೇ ಪರಿಸರ ಒರಿಪೆರೆಗ್, ಜೀವನು ಕೊರ್ದು ನುಪ್ಪುನು ಉಣ್ಪೈ ಅಪ್ಪೆನು ಒರಿಪೆರೆಗ್. ಇಂಚ ಪರಿಸರವನ್ನು ನಮ್ಮ ಮಾತ ಒರಿಪುಗ ಪನ್ಪಿನಂಚಿನ ಒಂಜಿ ಆಶಯದ ಪದ್ಯ ಉಂಡು. ಪರಿಸರ ಪಂಡ ನಮಕ್ ಜೀವ ಕೊರಿನಂಚಿನ ಅಪ್ಪೆ ಪರಿಸರ ಪನ್ಪಿನವು. ಅಂಚಾದ ನಮ್ಮ ಅಪ್ಪೆ ಆದಿತ್ತಿನಂಚಿನ ಪರಿಸರ ನಮ್ಮ ಮಾತ ಒರಿಪಡ ಹಾಕೊಂಡು. ಪ್ರಕೃತಿ ಪಂಡ ಅವು ದೇವೆರು, ದೈ ಮರನ ಬುಲೆ ಪಂಡ ನಮ್ಮ ದೇವರೇನೆ ಆ ದೈ ಮರಕ್ಲೆಡ್ ನಮ್ಮ ತೋಜರೆ ಸಾಧ್ಯ ಉಂಡು. ಅಂಚಾದ ನಮ್ಮ ಬದುಕುಗಳ ಎಡ್ಡೆ ಅವು ಪನ್ಪಿನಂಚಿನ ಒಂಜಿ ಅಪ್ಪೆದ ಸ್ವರೂಪನ ಅಪ್ಪೆದ ಅಪ್ಪನ ಸ್ವರೂಪನ ತೂಪನಂಚಿನ ಸಂದರ್ಭ ಪರಿಸರಡ್. ಅವೇ ರೀತಿಲಿ ದೇವರನ್ನು ತೂಪನಂಚಿನ ಒಂಜಿ ಸಂದರ್ಭ. ಅಂಚಾದ ದೇವರು ಪಂಡ ಬೇತೆ ಇಜ್ಜಿ, ಅವು ಪರಿಸರನ ದೇವರು ಪನ್ಪಿನಂಚಿನ ಒಂಜಿ ಸಂದರ್ಭನ ನಮ್ಮ ಜೋಕ್ಲೆಗ್ ತೆರಿಪಾದ ಕೊರುಂಡ ಪರಿಸರದ ಬಗ್ಗೆ ಆಯ್ನಾತ್ ಕಾಳಜಿ ಬರು. ಅವಲ ವಿಶೇಷವಾದ ನಮ್ಮ ನಗರದ ಪಟ್ಟಣದ ಪೇಂಟದ ಜೋಕ್ಲೆಗ್ ಇಂಚಿನ ವಿಚಾರನು ತೆರಿಪಾವಡ ಅಗತ್ಯ ಇನಿತ್ತ ದಿನಕ್ಲೆಡ್ ಹೆಚ್ಚಿಗೆ ಆದ ಉಂಡೊಂದು ಎಂಕ್ ಆಪುಂಡು. ಎಡ್ಡೆ ರಾಗಗುಲ ಜೋಕ್ಲೆ ಪೂರ ಪಂಡ ಬಾರಿ. ಸರ್, ಮ್ಯೂಸಿಕ್ ಯೂಟ್ಯೂಬ್ ಉಂಡಾ ಈ ಪದ್ಯ? ಈ ಪದ್ಯ ಯೂಟ್ಯೂಬ್ ಉಂಡು ಒಂದು ಮ್ಯೂಸಿಕ್ ಸಂಯೋಜನೆ ಮಲ್ತದ್ದು. ದುಂಬು ಏರ್ ಕಂಪೋಸ್ ಅಂತ ಮ್ಯೂಸಿಕ್ ಕಂಪೋಸ್ ದೀಪಾ ಭಟ್ ಅಂದ್ ಒಂಜಿ ಮೇಡಮ್ ಐಕ್ ಮ್ಯೂಸಿಕ್ ಪಂಡ್ದು ಕೊರ್ತೀನಿ. ಐನ್ ಬೊಕ್ಕ ಪಂತೀನಿ ಆರ್ಗಂಡ್ ವಿನಮ್ರ ನಮಗೆ ಪಂತೀನಿ. ಅಂದ್ ವಿನಮ್ರ ಇಡ್ಕಿದೊಂದು ಪಾಂಡ ಅಲ್ಲ ರಗಳುಡಿಕೆದ ಪಂಡಲ ಈ ಪದ್ಯ ತಿಕ್ಕೊಂಡು ಬಹುಶಃ ಅಂದ್. ದುಂಬು ಸರಿ. ಒಂಜಿ ದೂರದರ್ಶನ ಪರಿಸರ ಗೀತೆಂದೇ ಬಣ್ಣದ ಬರೋದಿತ್ತು ಒಂಜಿ ಒಂದುವೆ ಈ ಸೆಕ್ಷನ್ ಅಂದ. ಜಾನಪದ ಗೀತೆ, ಭಾವಗೀತೆ ಲೆಕ್ಕ ಪರಿಸರ ಗೀತೆಗಳು ಆ ಅವೇ ಒಂಜಿ ಒಂದು ಆ ನೆಕ್ಕೊಂದು ಸೇರುಂಡು ಆಕ್ಚುಲಿ. ಸರಿ ಸರಿ. ಅದೇ. ದುಂಬುದ ಕವನಗು ಹೂವಮ್ಮನ ಪಾತ್ರದ ಬರ್ಕ. ಸರಿ, ಸುರಂಬ್ಲೆ ಸರ್. ಸರಿ ಸರಿ ಸರಿ. ಒಂದು ದುಂಬುದ ಪದ್ಯವೇ ಪೂವಮ್ಮ ಅಂದ್. ಪೂನು ಮಾರೊಂದು ಬರ್ಪುನಂಚಿನ ಒಂಜಿ ಸಂದರ್ಭ, ಪೊಂಜೊ ಒಂಜಿ ಪೂನು ಮಾರೊಂದು ಬರ್ಪುನಂಚಿನ ಸಂದರ್ಭ ಇಲ್ಲಡಿಪ್ಪುನಂಚಿನ ಒಂಜಿ ಬಾಲೆ ಅಮ್ಮ ಅವು ಪೂ ಒಂದು ಕೇನುನಂಚಿನ ಸಂದರ್ಭ, ಎಂಕ್ಲಾ ಪೂ ಬೋಡು ಒಂದು ಬಾಲೆ ಕೇನುನಂಚಿನ ಒಂಜಿ ಸಂದರ್ಭ. ಆ ನೆಲತ ಒಂಜಿ ಪದ್ಯ ಒಂದು ಪೂವಮ್ಮ ಅಂದ್. ಐಕ್ ಪೂವಮ್ಮ ಅಂದೇ ಪುದರ್ದು ಇತ್ತಂದು ಆ ಪದ್ಯ. ನಾನು ಓದನು ಪೊಪ್ಪೆ. ಪೂವುನು ಮಾರುನ ಪೂವಮ್ಮ ಬತ್ತಲು ಬತ್ತಲು ತೂಲಮ್ಮ, ಪೂವುನು ಮಾರುನ ಪೂವಮ್ಮ ಬತ್ತಲು ಬತ್ತಲು ತೂಲಮ್ಮ, ಮಲ್ಲಿಗೆ ಜಾಜಿ ಸೇವಂತಿಗೆ ಗುಲಾಬಿ ಗೋರಂಟಿ ಇರುವಂತಿಗೆ, ಮಲ್ಲಿಗೆ ಜಾಜಿ ಸೇವಂತಿಗೆ ಗುಲಾಬಿ ಗೋರಂಟಿ ಇರುವಂತಿಗೆ, ರಂಗ್ ರಂಗದ ಪೂವುಗಳು ಕಮ್ಮೆನ ಪರಡುನ ಪೂವುಗಳು, ರಂಗ್ ರಂಗದ ಪೂವುಗಳು ಕಮ್ಮೆನ ಪರಡುನ ಪೂವುಗಳು, ಪೂವನ್ನು ಮಾರುನ ಪೂವಮ್ಮ ಬತ್ತಲು ಬತ್ತಲು ತೂಲಮ್ಮ, ತರೆಟೊಂಜಿ ಬಟ್ಟಿನು ತುಂಬುದಲು ಕೈಟೊಂಜಿ ಮಾಲೆನು ಪತೊಂದಲು, ತರೆಟೊಂಜಿ ಬಟ್ಟಿನು ತುಂಬೊಂದಲು ಕೈಟೊಂಜಿ ಮಾಲೆನು ಪತೊಂದಲು, ದೆತೊನ್ಲೆ ಪೂವುನು ಮಾತೆರ್ಲ ಪನ್ನಗ ಆಪೆರು ಜನಮರ್ಲು, ದೆತೊನ್ಲೆ ಪೂವುನು ಮಾತೆರ್ಲ ಪನ್ನಗ ಆಪೆರು ಜನಮರ್ಲು, ಪೂವುನು ಮಾರುನ ಪೂವಮ್ಮ ಬತ್ತಲು ಬತ್ತಲು ತೂಲಮ್ಮ, ಪೂವುದ ಮಾಲೆನು ದೆತ್ತೊನುಗ ದೇವೆರ ಗೊಂಜಿ ಕಣಿದೀಕ, ಪೂವುನು ಮಾಲೆನು ದೆತ್ತೊನುಗ ದೇವೆರ ಗೊಂಜಿ ಕಣಿದೀಕ, ಎನ್ನಲ ತರೆಕ್ ಕಟ್ಟಮ್ಮ ಎನ್ನ ತರೆನುಲ ಕಟ್ಟಮ್ಮ ತರೆಕೊಂಜಿ ಪೂವು ದೀಲಮ್ಮ, ಎನ್ನ ತರೆನುಲ ಕಟ್ಟಮ್ಮ ತರೆಕೊಂಜಿ ಪೂಲ ದೀಲಮ್ಮ, ಪೂವುನು ಮಾರುನ ಪೂವಮ್ಮ ಬತ್ತಲು ಬತ್ತಲು ತೂಲಮ್ಮ, ಪೂವುನು ಮಾರುನ ಪೂವಮ್ಮ ಬತ್ತಲು ಬತ್ತಲು ತೂಲಮ್ಮ. ಇಂಚ ಪೂವಮ್ಮ ಪನ್ಪಿನ ಪೂನು ಮಾರುನಂಚಿನೊಂಜಿ ಪೊಂಜು ಪೂನು ಮಾರುನ ಪೂತ ಮಾಲೆನ ಪತ್ತೊಂದು ಬರುನುಂಡು, ಕೈಟ್ ಪೂತ ಮಾಲೆ ದಿವೊಂದು ತರೆಟ್ ಬಟ್ಟಿ ತುಂಬೊಂದು ಪೂನು ಮಾರಿನ ಬರುನುಂಡಮ್ಮ ಎಂಕ್ಲ ಪೂ ಬೋಡು ಎನ್ನ ತರೆನ ಕಟ್ಟಮ್ಮ ಅಂದ್ ಪಂದ್ ಒಂಜಿ ಬಾಲೆ ಅಪ್ಪೆಡ ಕೇನುನಂಚಿನ ಸಂದರ್ಭನ ಸೃಷ್ಟಿ ಮಂತದ್ ಈ ಪದ್ಯ ರಚನೆ ಆತಂದು ಪನಿಯರೆ ಇಂಕ ಸಂತೋಷ. ಓಕೆ, ಪದ್ಯ ಸರ್ ಸೋಕೊಂಡ್ ಪದ್ಯ ಸೋಕೊಂಡು ಒಂಜಿ ಪೊಣ್ಣನ ಪೊಣ್ಣು ಬಾಲೆ ಆದ್ ಪಂಡ ಪೊಣ್ಣನ ಮನಸ್ಸುದ ಅಂಗಲ್ಪನು ತೋಜಾದ್ ಕೊಡ್ತೀನಿ ಸೋಕಾತನ. ಬೊಕ್ಕ ಇತ್ತೆದ ಜೋಕ್ ಪೂ ದಿವೊಂದುಲ್ಲನ ಇತ್ತೆದ ಜೋಕ್ಲೆಗ್ ಪೂ ದೀಯರೆ ಒಂಜನೆ ಕುಜಲ್ಲ ಕಡಿಮೆ ಉಂಡು. ಬೊಕ್ಕ ಕೆಲವು ಶಾಲೆಲೆಡ್ ಪೂ ದಿಯೊಂದು ಬರ್ತ್ ಬರಿಯರ್ಲ ಬಲ್ಲಿಂದ್ ಪನ್ಪುನ ಅಂಚಿನ ಪುರ ಉಂಡು. ಅಂಚ ಇತ್ತೆದ ಜೋಕುಲು ಬಾರಿ ಕಡಿಮೆ ಪೂ ದೀಪುನ ದುಂಬುದ ಲೆಕ್ಕ. ದುಂಬುದು ದಿಕ್ಕುಂಡಲ ಕೊಯ್ದು ತರೆಕ್ ದೀವೊಂದಿತ್ತುಂಡು ಜೋಕುಲು. ಇತ್ತೆರ್ನ ಮಾಡರ್ನ್ ಫ್ಯಾಷನ್ ಅದು. ಓಕೆ, ಆಧುನಿಕ ನಮ್ಮ ಶಾಲೆಲು ಪೂರ ಆಧುನಿಕತೆಗೆ ಬೆಲೆ ಕೊರ್ದು ತಮ್ಮ ಈ ತರದ ಒಂಜಿ ಖುಷಿನ ಪರಿಸರದ ಒಟ್ಟಿಗೆ ಎಪ್ಪುನಂಚಿನ ಖುಷಿನ ಕೆಲವು ಸರ್ತಿ ದೂರ ಮಂತೊಂದುಲ್ಲದ ಅಂದಲ ಒಂಜಿ ನಮಕ್ ಪೋಡಿಗೆ ಆಪುಂಡುಲ ಹಿಡ್ದು. ಈ ಮಾಡರ್ನ್ ಬೆಳವಣಿಗೆ ಒಂಜಿ ನಮ್ಮ ಈ ತುಳುವೆರ್ನ ಮೇನ್ ಮುಗ್ಧತೆ, ಮುಗ್ಧತೆಗಿಲ ಇತ್ತದ ಬೆಳವಣಿಗೆ ಓವರ್ ಮೆಚುರಿಟಿ ಬೊಕ್ಕ ಆ ಟೈಪ್ ಒಂದು ಪೂರ ಪರಿಸರದೊಟ್ಟಿಗೆ ಇಂಚ ಪೂರ ಇತ್ತಿನ ದುಂಬುದಾಗ್ಲೆ ಪೂರ ಒಂಜಿ ಆ ಒಂಜಿ ಕಲ್ಚರ್ ದ ಸ್ಟ್ರಾಂಗ್ ಬಾಂಡಿಂಗ್ ಅವು ಪೂರ ಇಪ್ಪೆ ಒರಿಪ್ಪುನ ಅಪಗ ಇತ್ತೆ ಪೂರ ಅಂದ್ ಎಡ್ಡೆ ಇರ್ನ. ಹೌದು. ನಮ್ಮ ಬದುಕು ಕಟ್ಟಡ ಎನ್ನೇ ಪರಿಸರದ ಒಟ್ಟಿಗೆನೆ. ಬಹುಶಃ ಇತ್ತದ ಆಧುನಿಕ ಶಿಕ್ಷಣ ಕೆಲವು ಸರ್ತಿ ದೂರ ಮಲ್ಪುಂಡ ಅಂದ್ ಕೆಲವು ಸರ್ತಿ ನಮಕ್ ಅಂಚಲ ಆಪುಂಡು ಅತೆ. ಆಧುನಿಕ ಶಿಕ್ಷಣ ಪರಿಸರನು ಭಾಷಣಡ್ಲ ಪೇಪರ್ ಕಟ್ಟುನ ಆತೆ. 10 ಮಾರ್ಕ್ ಅಂದ್ ಅಂದ್. 10 ಮಾರ್ಕ್ ಸತ್ಯ ಪಂಡ. ಹೌದು. 10 ಮಾರ್ಕ್ ಬರೆಪಿನಿ ಪೇಪರ್ ಓದುನಿ. ಅಂದ್ ಪರಿಸರದ ಬಗ್ಗೆ ಪ್ರಬಂಧ ಬರೆಯಿರಿ ಆತೆ. ಆತೆ. ಎನ್ನ ಆಸೆ ಪಲ್ಲೆ ಈರ್ನ ಆಸೆ. ಅದೇ ಸರಿ ಸರಿ ಸರಿ. ಒಂದು ಒಂಜಿ ಬಾಲ್ಯದ ಒಂಜಿ ಆಸೆ ಒಂದು ಅಂತ ಬೇತೆ ಬೇತೆ ನಮೂನೆದ ಆಸೆ ಇಪ್ಪುಂಡು ಇಡೀ ತೂನಗ. ಬಹುಶಃ ಮತ್ತೆ ಆ ಪದ್ಯ ನಾನು ಸುರುಕ್ ಓದುವೆ ಬುಕ್ಕ ಆ ಪದ್ಯದ ಬಗ್ಗೆ ಪನ್ಪೇನು. ಎನ್ನ ಆಸೆ ಎಂದು ಒಂಜಿ ಬಾಲೆ ಪನ್ಪುನಂಚಿನ ಒಂಜಿ ಸಂದರ್ಭ. ಪಕ್ಕಿದಂಚ ಯಾನು ಪಕ್ಕಿದಂಚ ಯಾನು ಮಿತ್ ರಾದು ರಾದು ಪೋವೋಡು. ಪಕ್ಕಿದಂಚ ಯಾನು ಮಿತ್ ರಾದು ರಾದು ಪೋವೋಡು. ರಾದು ಪೋದು ಬಾನುದಲ್ಪ ಮುಗಲು ನೊರ ಸೇರೋಡು. ಪಕ್ಕಿದಂಚ ಯಾನು ಮಿತ್ ರಾದು ರಾದು ಪೋವೋಡು. ರಾದು ಪೋದು ಬಾನುದಲ್ಪ ಮುಗಲು ನೊರ ಸೇರೋಡು. ಮುಗಲನು ಸೇರು ಧ್ಯಾನ ತೆಡಿಲು ಮೆಂಚಿ ಆವೋಡು. ಮುಗಲನು ಸೇರುದು ಯಾನು ತೆಡಿಲು ಮೆಂಚಿ ಆವೋಡು. ತೆಡಿಲು ಮೆಂಚಿ ಆದು ಯಾನು ಗುಡುಗುಡು ಮಲ್ಪೋಡು. ತೆಡಿಲು ಮೆಂಚಿ ಆದು ಯಾನು ಗುಡುಗುಡು ಮಲ್ಪೋಡು. ಗುಡುಗುಡು ಮಲ್ತ್ ಧ್ಯಾನ ಬರ್ಸ ಆದು ಪನಿಪೋಡು. ಗುಡುಗುಡು ಮಲ್ತ್ ಧ್ಯಾನ ಬರ್ಸ ಆದು ಪನಿಪೋಡು. ಬರ್ಸ ಆದು ಬತ್ತು ಧ್ಯಾನ ಭೂಮಿ ನೊರ ತಣಿಪೋಡು. ಬರ್ಸ ಆದು ಬತ್ತು ಧ್ಯಾನ ಭೂಮಿ ನೊರ ತಣಿಪೋಡು. ಭೂಮಿನು ತಣಿತು ಧ್ಯಾನ ಪಚ್ಚೆ ಪಜಿರು ಆವೋಡು. ಭೂಮಿನು ತಣಿತದು ಯಾನು ಪಚ್ಚೆ ಪಜಿರು ಆವೋಡು. ಪಚ್ಚೆ ಪಜಿರು ಆದು ಯಾನು ಜನಕು ತಂಪು ಬಾಮ್ಯೋಡು. ಪಚ್ಚೆ ಪಜಿರು ಆದು ಯಾನು ಜನಕು ತಂಪು ಬಾಮ್ಯೋಡು. ಇಂಚ ಒಂಜಿ ಬಾಲೆ ಎನ್ನ ಆಸೆನು ಪನೊಂದು ಪೋ ಮೂಲು ಎನ್ನ ಆಸೆಂದು ಪನ್ನಗ ಇಡೀ ಒಂಜಿ ಬಾಸ ಆ ಬಾಲೆದ ಆಸೆದಾದ ಪಂಡ ಪರಿಸರದ ಒಟ್ಟಿಗೆ ಇಪ್ಪುಡು, ಪ್ರಕೃತಿದ ಒಟ್ಟಿಗೆ ಇಪ್ಪುಡು, ಪ್ರಕೃತಿದ ಒಂಜಿ ಭಾಗನೇ ಯಾನ್ ಆವಡು ಪನ್ಪಿನಂಚಿನ ಒಂಜಿ ಆಸೆನು ಆ ಬಾಲೆ ವ್ಯಕ್ತಪಡಿಸವನಂಚಿನ ಒಂಜಿ ಸಂದರ್ಭ. ಅಂಚಾದ್ ಯಾನ್ ಪಕ್ಕಿ ಆವಡು, ಯಾನ್ ಮೊಗಲ ಸೇರುಡು, ಮೊಗಲ ಸೇರುದು ಅಲ್ಪ ತಿಡಿಲು ಮೆಂಚಾವಡು, ತಿಡಿಲು ಮೆಂಚಾದ್ ಗುಡುಗುಡು ಶಬ್ದ ಮಲ್ಪೊಡು. ಆ ಬಳಿಕ ಯಾನ್ ಬರ್ಸ ಆದು ಬರುಡು, ಬರ್ಸ ಆದು ಪಣಿತದು ಭೂಮಿನ ತಣಿಪೊಡು, ಭೂಮಿನ ತಣಿತದು ಪಚ್ಚ ಪಜಿರ ಆದು ಕೊಡಿಪೊಡು. ಬುಕ್ಕ ಜನಕುಲೆಗ್ ತಂಪು ಬಾಮ್ಯು. ಬಹುಶಃ ಈ ಜನಕುಲೆಗ್ ತಂಪು ಬಾಮ್ಯು ನಾವು ಭಾರಿ ಮುಖ್ಯ ಆದ್ ನಮ್ಮ ಮನಸ್ಸಿಗೆ ತೋಜುಂಡು. ಬಹುಶಃ ನಮ್ಮ ಮಾತೆರೆಗ್ಲ ಜನಕ್ಲೆಗ್ ಎಡ್ಡೆಪ್ಪುನು ಏಪಲ ನಮ್ಮ ಕೊರೊಂದಿಪ್ಪುಡು, ನಮ್ಮ ಏಪಲ ಜನಕ್ಲೆಗ್ ಬೆಚ್ಚ ಮುಟ್ಟಾವನ, ನಮ್ಮ ಏಪಲ ಜನಕ್ಲೆಗ್ ತಂಪು ಬಾಮ್ಯೋಡು, ತಂಪುನು ಕೊರುಡಾಪುಂಡು, ಎಡ್ಡೆಪ್ಪುನು ನಮ್ಮ ಕೊರುಡಾಪುಂಡು, ಪ್ರೀತಿ ವಿಶ್ವಾಸನು ಎಡ್ಡೆಪ್ಪುದ ವಿಚಾರಣೆನು ನಮ್ಮ ಜನಕ್ಕೂ ಕೊರೊಂದಿತ್ತಂಡ ನಮ್ಮ ಬದುಕು ಸಾರ್ಥಕ ಆದುಪು. ಮಾತ ಜನಕ್ಲೆಡ್ಲ ಇಂಚಿನ ಒಂಜಿ ಭಾವನೆ ಆಲೋಚನೆ ಬತ್ತುಂಡ ಜನ ಎಡ್ಡೆ ರೀತಿಡ್ ಬದುಕುನಂಚಿನ ಒಂಜಿ ಸಂದರ್ಭ ಸಮಾಜಡ್ ಸೃಷ್ಟಿ ಆಪುಂಡು. ಅಂಚಾದ್ ಮೂಲು ಎನ್ನ ಆಸೆ ಪಂಡ ಒಟ್ಟುಡು ಪ್ರಕೃತಿದೊಟ್ಟುಗು ಪ್ರಕೃತಿ ಆಪುನ ಜನಕ್ಲೆಗ್ ಎಡ್ಡೆಪ್ಪುನು ಕೊರ್ಪಿನಂಚಿನ ಪ್ರೀತಿ ವಿಶ್ವಾಸನು ಕೊರ್ಪಿನಂಚಿನ ಜನಕ್ಲೆಗ್ ಯಾನ್ ಪಚ್ಚ ಪಜಿರಾದ ತಂಪುನು ಕೊರ್ಪಿನಂಚಿನ ಒರಿ ವ್ಯಕ್ತಿಯಾದ ಬೊಳೆವೊಡು, ಜನಕ್ಲೆಗ್ ಎಡ್ಡೆಪ್ಪು ಮನ್ಪೊಡು, ಜನಕ್ಲೆಗ್ ಯಾನ್ ಏಪಲ ಹಾಳನ್ನು ಬಯಕೆರೆ ಬಲ್. ನಮ್ಮ ನರಮನೆಯಾಲಾದ ಪುಟ್ಟಿ ಬುಕ್ಕ ಜನಕ್ಲೆಗ್ ನಮ್ಮ ಎಡ್ಡೆಪ್ಪುನೇ ಕೊರಡಾಪುಂಡ ತಂದೆ ಒರಿ ಹಾಳಾದ ಪೋವಡು ಪನ್ಪಿನಂಚಿನ ಪಾತೆರ ನಮ್ಮ ಬಾಯಿಡ್ ಬರಿಯರ ಬಲ್ಲಿ. ಮಾತೆರೆಗಳು ನಮ್ಮ ಎಡ್ಡೆಪ್ಪುನೇ ಕೊರೊಂದಾಂಡ ಮಾತೆರೆಲ್ಲ ನಮ್ಮ ಬಗ್ಗೆಲ ಒಂಜಿ ವಿಶ್ವಾಸನು ದೀವನ್ಬೇರು. ಮಾತೆರೆಗಳ ಆತನಗ ಎಡ್ಡೆಪ್ಪುಲೇ ಆ ಒಂದು ಪೋಪುಂಡು. ನಮ್ಮ ನನೊರಿಯಾಗ ಹಾಳನ್ನು ಬಯಕಂದಾಂಡ ಅವು ನಮಕ್ಕೆ ಹಾಳಾದ ತಿರುಗುನಂಚಿನ ಸಂದರ್ಭಲ ಉಂಡು. ಅಂಚಾದ್ ನಮ್ಮ ಜನಕ್ಲೆಗ್ ಮಾತೆರೆಗ್ಲ ಎಡ್ಡೆಪ್ಪು ಬಾಮ್ಯೊಡು ತಂಪು ಬಾಮ್ಯೊಡು ಪನ್ಪಿನಂಚಿನ ಒಂಜಿ ವಿಚಾರನು ಪದ್ಯದ ಅಕೇರಿಡ್ ಪಂಡೊಂದು ನಮ್ಮ ಜನಕ್ಲೆಗ್ ಇಷ್ಟ ಆಪುನ ನರಮಾನಿಲಾದ ಈ ಬದುಕುಡು ಬದುಕೊಡು ಎಡ್ಡೆ ಜನಕ್ಲಾವಡು ಪನ್ಪಿನಂಚಿನ ಒಂಜಿ ಸಂದೇಶ ಕೊರ್ಪನಂಚಿನ ಪದ್ಯ ಒಂದು. ಐನ್ ಎನ್ನ ಆಸೆ ಪನ್ಪಿನಂಚಿನ ಪದ್ಯದ ಮುಖಾಂತರ ಒಂಜಿ ಬಾಲೆ ಪನ್ಪಿನ ಮೂಲಕ ಎನ್ನ ಆಸೆನ ತೆರಿಪಾವನಂಚಿನ ಒಂಜಿ ಸಂದರ್ಭನು ಸೃಷ್ಟಿ ಮಾಡ್ತಂದೆ. ಬಾರಿ ಶೋಕದ ಕವಿತೆ ಸರ್. ಬಾರಿ ಶೋಕ ಉಂಡು. ಬೊಕ್ಕೊಂಜಿ ಬಾರಿ ಗೇಯ ಗೀತೆ ಸರ್. ಒಂದು ಪನರೆಲ್ಲ ಒಂಜಿ ಬಾರಿ ಶೋಕದ ಪದ. ರಾಗ ಬಾರ್ದು ಪನೊಲಿ ಎಡ್ಡೆ ಒಂಜಿ ಅರ್ಥ ಇತ್ತಿನಲ್ಲ ಪದ. ಅಂದ್ ಬಟ್ ಈ ಪದ್ಯಲು ಪೂರ ರಾಗ ಪಾಡಂದೆ ಮ್ಯೂಸಿಕ್ ಕಂಪೋಸ್ ಅಂದ್ರೆ ಯೂಟ್ಯೂಬ್ ಹತ್ರ ಮ್ಯೂಸಿಕ್ ಬರಂದಿನ ಹಿಡ್ದ ಹತ್ರ ಏರ್ನ ಕೈಕ್ಲ ದಿಕ್ಕಿಚಿ. ಸರಿ ಸರಿ. ಅದೇ ದುಂಬುದ ಪದ್ಯ ಜೋಕುಲ ಪದ್ಯಲು ತುಳುತ ಜೋಕುಲ ಪದ್ಯಲು ಒಂತೇನೆ ಉಪ್ಪುನಿ ಆಯ್ತು. ಈರ್ನ ಬೊಕ್ಕ ಒಂಜಿ ಆತ್ ಪುದರ್ ಬಂಡಾರು ಅಂಚ ನಮ್ಮ ಇಟ್ಲ ಈ ಪದ್ಯಲು ನಮ್ಮ ರಾಗ ಪಾಡಿಂದಿನ ಹಿಡ್ದ ಹತ್ರ ಅವು ಓಲ್ಲ ತಿಕ್ಕಂದೆ ಬೋಂಡ ಅಂದ್ ಮಾತೆರೆಗ್ಲ. ಈ ಕನ್ನಡ ಎರಡು ಬೇರೆ ಪನ್ನಡ ಸರ್ ಇತ್ತವೇನು ವರ ಪನ್ಲೆ ಕುಚಕ ಪನ್ನಡ ಪನೋಡು ಬೊಕ್ಕ ಟೀಚರ್ ಪಂಡನೆ ಸೋಕ ಪದ್ಯ ತೂನ ಚೂರು ರಡ್ಡು ಬೇರೆ ಪನ್ಪೆ. ಪನ್ಲೆ ಪನ್ಲೆ. ಪಕ್ಕಿದಂಚಯಾನು ಮಿತ್ತು ರಾದು ರಾದು ಪೋಡು ರಾದು ಪೋದು ಬಾನೊದಲ್ಪ ಮುಗಲು ನೊರ ಸೇರುಡು. ಪಕ್ಕಿದಂಚಯಾನು ಮಿತ್ತು ರಾದು ರಾದು ಪೋಡು ರಾದು ಪೋದು ಬಾನೊದಲ್ಪ ಮುಗಲು ನೊರ ಸೇರುಡು. ಮುಗಲನು ಸೇರು ಧ್ಯಾನ ತಿಡಿಲು ಮಿಂಚಿ ಆವುಡು. ಮುಗಲನು ಸೇರು ಧ್ಯಾನ ತಿಡಿಲು ಮಿಂಚಿ ಆವುಡು. ತಿಡಿಲು ಮಿಂಚಿ ಆದು ಯಾನು ಗುಡುಗುಡು ಮಲ್ಪೊಡು. ತಿಡಿಲು ಮಿಂಚಿ ಆದು ಯಾನು ಗುಡುಗುಡು ಮಲ್ಪೊಡು. ಗುಡುಗುಡು ಮಲ್ತು ಧ್ಯಾನ ಬರ್ಸ ಆದು ಪನಿಪೊಡು. ಗುಡುಗುಡು ಮಲ್ತು ಧ್ಯಾನ ಬರ್ಸ ಆದು ಪನಿಪೊಡು. ಬರ್ಸ ಆದು ಬತ್ತು ಧ್ಯಾನ ಭೂಮಿ ನೊರ ತನಿಪೊಡು. ಬರ್ಸ ಆದು ಬತ್ತು ಧ್ಯಾನ ಭೂಮಿ ನೊರ ತನಿಪೊಡು. ಭೂಮಿನು ತಣಿತು ಧ್ಯಾನ ಪಚ್ಚೆ ಪಜಿರು ಆವೊಡು. ಭೂಮಿನು ತಣಿತು ಧ್ಯಾನ ಪಚ್ಚೆ ಪಜಿರು ಆವೊಡು. ಪಚ್ಚೆ ಪಜಿರು ಆದು ಯಾನು ಜನಕು ತಂಪು ಬಾಮ್ಯೊಡು. ಪಚ್ಚೆ ಪಜಿರು ಆದು ಯಾನು ಜನಕು ತಂಪು ಬಾಮ್ಯೊಡು. ಪಕ್ಕಿದಂಚಯಾನು ಮಿತ್ತು ರಾದು ರಾದು ಪೋಡು ರಾದು ಪೋದು ಬಾನೊದಲ್ಪ ಮುಗಲು ನೊರ ಸೇರುಡು. ರಾದು ಪೋದು ಬಾನೊದಲ್ಪ ಮುಗಲು ನೊರ ಸೇರುಡು. ಬಾರಿ ಶೋಕ ಆತಂದೆ. ಬಾರಿ ಶೋಕ ಅದೇ ಬೇರಡನೆ ಅದು ಒಂದುವೆ ರಾಗಡ್ ಮ್ಯೂಸಿಕ್ ಸಂಯೋಜನೆ ಮಂತ್ ಬೇರಡನೆ ಪನ್ ಪಂಡ ಎಡ್ಡ ತೋಜುಂಡು. ಅದೇ ಈ ಕ್ಷಣಕ್ಕೆ ಈ ಕ್ಷಣಕ್ಕೆ ಮೂಡಿ ನಾವು ಒಂಜಿ ರಾಗ ಒಂಚೂರು ಖುಷಿ ಒಂಜಿ ಪ್ರಯತ್ನ ಮನ್ಪುಗ ತೂಕ ರಾಗ ಸಂಯೋಜನೆ ಮಂತ್ ಮ್ಯೂಸಿಕ್ ಮನ್ಪರ ಆಪುಂಡ ಅಂದ್ ಈರೆ ಪನ್ಲೆ ತೂಕ ಒಂದುವೆ ರಾಗ. ಮಾತರ್ ನಿನ್ನ ಸೋಷಿಯಲ್ ಮೀಡಿಯಾ ಪಾಡ್ದು ಜನಕುಲಡನೆ ಬೇತೆ ಬೇತೆ ನಿನ್ನ ಪದ್ಯ ಪಂಡದ ಕಡಪುಡ್ಲೆ ಅಂಚ ಪಂಡದು ಮಾತಿರ್ಲ ಇನ್ವಾಲ್ವ್ ಮನ್ಪೋಡು ನೆಕ್ಸ್ಟ್ ಒಂಜಿ ಫೇಸ್ಬುಕ್ ಫೇಸ್ಬುಕ್ ಪೇಜ್ ಮಂತ್ ಒಂಜಿ ಪದ್ಯ ಒಂಜಾತ ಜನಕುಲು ಮಸ್ತ್ ರೀಚ್ ಆಪುಂಡು. ಬೊಕ್ಕ ಟೀಚರ್ ನಗ್ಲೆಗ್ ರೀಚ್ 100 ಜನಕ್ಕೆ ರೀಚ್ ಆಯ್ಲಕ್ಕ ಒಂಜಿ ಸರಿ. ಅಪ್ಪಣ ದುಂಬು ಪೋಯಿ ಗಂಟೆ ನನದ ಕಂತದು ಅದೇ ಓಕೆ ನನದೆಟ್ಟು ಮನ್ಪುಗನ ಗಂಟೆ 10 ಓಕೆ ಗಂಟೆ 10 ಅಪ್ಪಣ ಈ ಉಂತಗನ ಬೊಕ್ಕೊಂಜಿ ನಮ್ಮ ಟೈಮ್ ನೆಕ್ಸ್ಟ್ ಟೈಮ್ ಒಂದು ಇಜ್ಜಿ ತೊಂದ್ರೆ ಇಜ್ಜಿ. ಓಕೆ ಪಂಡ ಎಲ್ಲಂಜಿ ಸ್ಮೂತ್ ಆದ್ ಪೋಂದಿ ಪಂಡತ ಅದೇ ಕಂಟಿನ್ಯೂ ಅಂತ ನಾನು ಮಾತ ಪದ್ಯಲ ಮಾತ ಪದ್ಯಲ ನಮ್ಮ ಕವರ್ ಮನ್ಪುಗ. ಓಕೆ ಸರಿ ಸರಿ. ನನ ಗುರು ಬೇಗ ಅಂತ ಶುರು ಮನ್ಪೊಲಿ ನಮ್ಮ ಮನ್ಪೊಲಿ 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 ಟೈಮ್ ಅಂದ ಅಂದ ಸರಿ ಸರಿ. ಕೆಲವು ನೆಟ್ವರ್ಕ್ ಸಮಸ್ಯೆ ಉಂಡು ಈನೆಲ್ಲ ಚೂರು ಅಲ್ಪ ನೆಟ್ವರ್ಕ್ ಕಡಿಮೆ ಉಂಡು. ಅಂದೆ ಸರಿ ಸರಿ. ಇನ್ನಿಂತ ಕಾರ್ಯಕ್ರಮ ಮಸ್ತ್ ರೀಚ್ ಆತುಂಡು. ಈ ಪದ್ಯ ಇರೆ ಎಂಕ್ಲೆಗ್ ಅತ ಮಸ್ತ್ ದುಂಬೆ ಕೊರ್ತಾರ್. ಬಟ್ ಆ ಈತ್ ಉಲಾಯಿ ಡೀಪ್ ಆದ್ ಆ ಪದ್ಯಲೆಗ್ ಎಂಕ್ಲು ಕನೆಕ್ಟ್ ಆದಜ. ಇನಿ ಐತೊಟ್ಟಿಗೆ ನಮ್ಮ ಬೆರೆಲೆಕ್ಕ ಆಂಡ್. ಅವತ್ತಂದ್ರೆ ಎಂಕ್ಲೆನ ಒಂಜಿ ಬಾಲ್ಯಗ್ ಪೋಯ್ಲೆಕ್ಕ ಆಂಡ್. ಅದೇ. ಅಂಚ. ನಲ್ಲ ನನ ಒಂಜಿ ಎಂಟೆಡೆ ಇಂಚನೆ ನಮ್ಮ ಪತ್ತೊಂದು ಪೋಯಿ ಮಾತ ಪದ್ಯಲ್ನ. ಓಕೆ. ನಮ್ಮ ಒರಿನ ಕವಿಕಲ್ನಾಗೆಲ್ಲ ರೆಡಿ ಅಲ್ಲಿ ನಿಗ್ಲ ನಿಗ್ಲ. ಅತ್ ಸರ್ ಅತ್ತ ಒರಿಯನ ಅಂದ್ ಬಡ್ಚಿ ನಾನ ಒಂಜಿ ಒಂಜಿ ನೆಟ್ ಬುಕ್ ಒಂಜಿ ಕವಿಕಲ್ನ ಅಂಚ ಮಂತೊಂದು ಪೋಯಿ ಬುಕ್ಕ ಬುಕ್ ಒರಿ ದುಂಬ ಅಂಚ ಒಂದೆ ಅಂಚಲ ಮನ್ಪೊಲಿ. ಮೇನ್ ಬುಕ್ಕ ಒಂಜಿ ರೌಂಡ್ ಆದ್ ಬುಕ್ಕ ಪಿರಪ್ಪ ನಮ್ಮ ಇಂಚ ಕಂಟಿ ಉದ್ದ ಒರಿಯನನೇ ಕಂಟಿನ್ಯೂ ಮಂತೊಂದು ಪೋಂಡ ಸರಿ ಆಪುಂಡೆ ಅಂಚಾದ್ ಒರಿ ನೆಕ್ಸ್ಟ್ ಬುಕ್ಕ ಪಿರ ಯಾನ್ ಉಂತಾಯಿನ ಪಡ್ದು ಯಾನ್ ಕಂಟಿನ್ಯೂ ಮನ್ಪುನ ಬುಕ್ ಒಂಜಿ ಸಂದರ್ಭಡ್. ಪಂಡ ಈರ್ನ ಪದ್ಯನಾಗ್ಲು ಓದನ ಪಂಡದು ಅತ್ತ ಅತ್ತತ್ತತ್ತು ಇತ್ತೆ ಕೆಲವು ಬೇತೆ ಬರೆತನ ಆರ್ ಪನ್ಪಿನಿ ಬೇತೆ ಕವಿಕಲ್ನ ಅಕುಲು ಓದಾಡು ಅಂದ್ ಅಂಚ. ಅವಶೇಷ ಅವೇ ಬೇತೆ ಬೇತೆ ಮಿಡ್ಲ್ ಶೇಷನ್ ಮಂತ ಶಾಪಲ್ ಮನ್ಪೊಲಿ ಅಂಚ. ಬಟ್ ಈರ್ನ ಪದ್ಯನು ಈರೇ ಓದಿಯರ್ನ ಒಂಜಿ ಥ್ರಿಲ್ ಬೇತೆ ಪಂತ. ಇತ್ತೆ ಈರ್ನ ಪದ್ಯನ ಇಂಕ್ಲು ಓದನಿಕ್ಲ ಈರು ಓದನಿಕ್ಲ ಮಸ್ತ್ ಡಿಫರೆನ್ಸ್ ಇಪ್ಪುಂಡು. ಈರು ದುಂಬೆ ಅವು ಬರೆರ ದುಂಬೆ ಮಸ್ತ್ ಕನೆಕ್ಟ್ ಆದಿಪ್ಪ ಪದ್ಯಗ್. ಬರೆಯಿನಕುಲು ಪೂರ ಮಸ್ತ್ ಕನೆಕ್ಟ್ ಆದುಪ್ಪೆರ್. ಎಂಕ್ಲ ಅಲೈನ್ ಆಪುನತ ಇತ್ತೆ ಓದುಗೆರು ಏಪಲ ಜಾಸ್ತಿ ಅಲೈನ್ ಆಪೆರ್ ಅತ ಐತೊಟ್ಟಿಗೆ. ಬಟ್ ಐತ ಅನುಭವ ಪೂರ ಈರ್ನ ಮಸ್ತ್ ಇಪ್ಪುಂಡು. ಅವು ಈರ್ನ ಸೈಡ್ ಬತ್ತುಂಡ ಒಂಜಿ ಪ್ರಾರಂಭ ಅಂತ ಒಂಜಿ ಈರ್ನ ಸಂದೇಶ ಅಥವಾ ಈರ್ನ ಪದ್ಯದ ಭಾವಾರ್ಥ ಐಕ್ ಸಾಗುದುಂತುಂಡು ಅಂಚ. ಓಕೆ. ಬೊಕ್ಕ ನಮ್ಮ ಬೇತೆ ಇರುಲೇರ ಗೆಸ್ಟ್ ನಗಲೆ ಪಾತೆರ ರಘು ಇರುಲೇರಾ? ಹಾ ಇಡಿಕು ಸರ್, ರಘು ಸರ್ ಈರ್ ನಮಸ್ಕಾರ. ನಮಸ್ಕಾರ. ವಿಡಿಯೋ ಬಿಡ್ತಿ ಮನ್ಪೆ ತೂಪೆ ಅನ್ಪಿದೆ ಇಲ್ಲ ಬರೋಪೆ ಇಂದು ಎಂಕ ಈರ್ ಈರ್ನ ಜಾಸ್ತಿ ಪದ್ಯಗಳು ಈ ಪರಿಸರದ ಮಿಟ್ ಅಂದ್ರೆ ಜೋಕ್ಲೆ ಆ ಪರಿಸರದ ಬಗ್ಗೆನೆ ಪ್ರಕೃತಿದ ಬಗ್ಗೆನೆ ಈರ್ ಜಾಸ್ತಿ ಎಂದು ಮನ್ಪಿದ್ದಾರೆ. ನೆಕ್ ಕಾರಣ ಈರ್ನ ಆಸಕ್ತಿ ಈ ಪರಿಸರದ ನೆಕ್ ಇಂಕೊಂಜಿ ಎಂದು ಈರ ಕೆಲವರು ಮಾತುಂಟು. ಬಟ್ ಈರ್ ಜಾಸ್ತಿ ಈರ್ನಂದು ಮಾತು ಈ ಪರಿಸರದ ಬಗ್ಗೆ ಈ ಪಕ್ಕಿಗಳ ಬಗ್ಗೆ ನಮ್ಮನ ನೆಟ್ಟ ಒಂಜಿ ಆ ನೆತ್ತ ಬಗ್ಗೆ ಈರ್ ಜಾಸ್ತಿ ಕಾಳಜಿ ವಹಿಸಿ ಅಂಚಿನ ಒಂಜಿ ಮಾಡಿದ್ರೆ ನೆಕ್ ಈರ್ ಕಾರಣ ಇಂಚಿನ ಈರಿಗೆ ದಾಲಾಂಡ ಇಟ್ಟು ಇರ್ನ ಜಾಸ್ತಿ ಪದ್ಯ ತುಳೆ ಇರ್ನ ಇಂಚಿನವೇ ನೆಕ್ಕ ಅತ್ತ. ಸರಿ ದಾನೆ ಪಂಡ ಶೇಷ ಪಂಡ ಈ ಬಾಲ್ಯಡ್ ಇಪ್ಪುನಗ ನಮ್ಮ ಪರಿಸರದೊಟ್ಟಿಗೆ ಇತ್ತು. ಗುಡ್ಡೆ ಕಾಡು ಮರ ಬಡ್ತುನು ಗುಡ್ಡೆ ತಿರುಗುನು ಬೊಕ್ಕ ಈ ಪರ್ನ್ ಕೊಯ್ಯುನು ಇಂಚ ಕಾಡು ಗುಡ್ಡೆ ಸುತ್ತುನ ಬೊಕ್ಕ ಬೈಲು ಕಂಡ ತೋಡು ಇಂಚಿನೆಟ್ ಪೂರ ಇತ್ತು ನಕ್ಲು ಪುಡೇರುಂದು ಪೂರ ಅಂಚಾದ್. ಇತ್ತ ನಗರಗ್ ಬತ್ತಣಕ ಅವು ಪೂರ ದಾಲ ಇಜ್ಜಿ ಮಲ್ಲ ಪೂರ ಉಂತುನತೆ ಅಂಚಾದ್ ಪರಿಸರದ ಒಂಜಿ ಅವು ಇಲ್ಲೆಡ್ದೆ ಒಂಜಿ ನಮಕ್ ಇತ್ತು ನಡ್ದ ಅದು ದೈ ನಡ್ಪುನ ಇಪ್ಪು ಅತಂದ ತೋಡುಡು ಮೀಪುನ ಇಪ್ಪು ಬಾತ್ರೂಮ್ ನತ್ತು ತೋಡುಡು ಮೀಪುನ ಇಂಚಿನ ಪೂರ ಮಲ್ತಿನಕ್ಲು ಮಲ್ತು ಬತ್ತುನ ಕಂಗ್ ಬಡ್ತುನ ತಾರೆ ಬಡ್ತುನ ಇಂಚಿನ ಪೂರ ನೇಜು ನಡ್ಪುನ ಕಣ್ಣೋಡು ಕೆಸರಡು ಗೊಬ್ಬುನ ಪೂರ ಇಲ್ಲಿ ಎಡು ಮಲ್ತು ಬತ್ತುನ ಅಂಚ ಅದು ಪರಿಸರದ ಒಂಚೂರು ನಮಕ್ ಬಾರಿ ಕಾಯ್ತು ಅವೇ ಅವು ಜೋಕ ಪದ್ಯಡುಂತೆ ಅವೇ ಬರೋದುಂಡು ಬುಕಲ ಬುಕಲ ಅಂಚ. ಅವ್ಲು ಅಂದೆ ಇದು ಪಂಡರಿತ್ತೆ ತೋಡುಡು ಬೀ ತೋಡುಡು ಮೀಪುನ ನಮ್ಮಂದು ಅನ್ಪುನ ಆಂಡ ಇತ್ತದ ಈ ನಗರದ ಜೋಕ್ಲಗಿ ಈ ತೋಡುಡು ಮೀಪುನ ಎಂಚಿನ ಅಂಡ ಈ ಅಪ್ಪೆ ಅಮ್ಮೆನಕ್ಲು ಪಂಡುದು ಕೊರಡಾಪುಡು ಇಂಚಿನ ಅವು ಎಂಚ ಉಂಡು ನಂಡದು ಇಂಚಿನ ನಮ್ಮ ಒಂಜಿ ಈ ರೀತಿದ ನಿಂದು ಮನ್ಪುಡುದಂಡ ಐಕ್ ಒಂಜಿ ಆಡಿಯೋ ವಿಡಿಯೋದಂದು ಮನ್ತನನೆ ನಮ್ಮ ಕೈಕ್ ಆಯ್ನೊಂಜಿ ಅಕ್ಲೆಗೆ ತೆರಿಪಾಯರ ಆಪುಂಡು ಒಂಜಿ ಮುಟ್ಟಾಯರ ಆಪುಂಡು ಅಕ್ಲ್ನ ನಿಕ್ ಅತೆ ಸತೀಶರೇ ಆ ಅಂಚ. ಅಪಗ ಇಂಚಿನ ಈ ಪದ್ಯಗಳು ಈ ನಮನ ಈ ಪರಿಸರದ ಈ ನಮ್ಮ ಆ ಒಂಜಿ ಹಳ್ಳಿದ ಸೊಗಡುದ ಆ ರೀತಿದ ಒಂಜಿ ಇನ್ನೇನು ಉಂಟತ್ತ ಐನ ನಮ್ಮ ಆಡಿಯೋ I ವಿಡಿಯೋದ ಇಟ್ಟು ಮುಖಾಂತರವನ್ನ ಖಾಲಿ ಪಂಡನ ಜೋಕ್ಲಿಗೆ ಅವು ಅರ್ಥ ಆಪುಜಿ ಅವು ಗೊತ್ತಾಪುಜಿ. ಸೊ ಸತೀಶ್ ಅಂದ್ ಆಯ್ತ ಗೊತ್ತೇ ಆಪುಜಿ ಆಯ್ತ ಅಕ್ಲೆ ಚಿತ್ರಣನೇ ಮನ್ಪಿರ ಆಪುಜಿ ಆಯ್ತ ಬಗ್ಗೆ ಎಂಚಿನ ಅಂಡದು ಆ ರೀತಿದ ಒಂಜಿಂದುಂಡು. ಬಟ್ ಒಟ್ರಾಸಿ ತೂನ ಈರ್ನ ಮಾತಂದುಲ ಈ ಎಡ್ಡೆ ಕವಿತೆ ಟೋಟಲ್ ಏತ್ ಏತ್ ಇಂಚಿನ ಕವಿತೆಗಳು ಬರೀತಾರೆ ಸರ್ ಇರ್ ಇಂಚ? ಇಂದಿತ್ತೆ ಯಾರ ರಡ್ಡು ಒಂದು ಪದ್ಯ ಈ ಬುಕ್ಕುಡು ರಡ್ಡು ಅಂದೆ. ಬುಕ್ ಬುಕ್ಕುದಾತ ರಡ್ಡು ಬುಕ್ ಅತ್ ತುನ ಬುಕ್ಕದತ್ತ ಬುಕ್ಕು. ಅಂದ್ ಬುಕ್ಕುದ ಬೇರೆ. ವರ್ಣ ಹಾ ಅಜ್ಜನ ಗಡ್ಡ ಅಂದ್ ಅಂದ್ ಬುಕ್ ಬುಕ್ಕ ಒಂಜಿ ಮೆನ್ಪುರಿ ಒಂಜಿ ಪುಸ್ತಕ ಉಂಡು ಜೋಕ್ಲನ್ನ ಪದ್ಯನೆ. ಹಾ. ಅಂದ್ ಐತ ಕೆಲವು ಸುಮಾರು ಪದ್ಯಲು ಉಂಡು. ಅವು ಈರ್ನವೇ ಪದ್ಯಗಳು. ಅಂದ ಅಂದ್ ಎನ್ನವೇ ಪದ್ಯಲ ಅಂದ್ ಒಂದು ವಾರ್ಣನೆ ಬುಕ್ಕು. ಅಂದ ಅಂದ್ ಹಾ. ಮೆನ್ಪುರಿ ಅಂದ್ ಇತಂದ್ರೆ ಈ ಸಾಧಾರಣವಾದ ರಡ್ಡು ಪುಸ್ತಕಗಳು ಒಂಜಿ ಎಲ್ಪ ಪದ್ಯ ಇತ್ತಿನ ನಮ್ಮ ಒಂಜಿ ಪತ್ತು ಹಾ. ಇರುವ ಪದ್ಯ ಮಾತ್ರ ಓದುನ ಇತ್ತೆ. ಅಂದ್. ಅಂದ್ ಅಂದ್ ಒಂಜಿ ಎಲ್ಪ ಪದ್ಯಲ ಆವು ಒಟ್ಟು. ಹಾ ನಿನ್ನೆ ಮಾತೆಲ್ಲ ಕವರ್ ಅನ್ಬೋದು ತೊಂದ್ರೆ ಇಜ್ಜಿ ನಂಗೆ. ಅಂತ ಇಂಚಿನ ಗೊತ್ತುಂಡು ಸತೀಶ್ ಐತೆ ಆರು ಓದಿನೆಟ್ಟಿತ್ತೆ ಆರು ಮೇಡಮ್ ಬಾರಿ ಖುಷಿ ಆಂಡ್ ಆರೊಂಜಿ ರಾಗ ವಾಡಿಯರು ಅಂಚ ಕೆಲವು ಸರಿ ಆಪುಂಡು ಅಂಚ ಐಕೊರ ಕೆಲವು ಪದ್ಯಲೆ ಕೊರ ಇಂದು ತಿಕ್ಕುಂಡು ಬ್ಲೂಮ್ ತಿಕ್ಕುಂಡು ಅಂಚ. ಅದೇ ಅಂದ್ ಅಂದ್ ಹಾ. ಇಜಂದ ಅವು ಹಾ. ಪದ್ಯ ಇಜ್ಜಿಡ ಅವು ಅಲ್ಪನೆ ಒರಿ ಉಂಡು ಉಲಯ ಕುಲ್ಲುಂಡವು. ಅಂದ್ ಅಂದ್ ಸತ್ಯ. ಅವಂದು ಕರೆಕ್ಟ್ ಸತೀಶರ್ ಪನ್ಲಿಕೊನೆ ಬರೆಯಿನ ಈರೆಗ್ ಆಯ್ತಂದು ಗೊತ್ತುಂಡು ಸಾರಾಂಶ ಈರ್ ಐನ ಈರ್ನ ನೆಟ್ಟು ದೀದ ಆ ಬರೆಪುನ ಅಪಗ ಈರ್ ಪನ್ನಗಲ ಐನೇ ಒಂಜಿ ಆ ರೀತಿದ ನೆಟ್ಟು ಈರ್ ಪರ ಅಪಗ ಪನ್ನಗ ಏರು ಬರೆಯಿನ ಕವಿ ಆಯ ಅಕ್ಲೆ ಪಂಡದಾಂಡ ಅಪಗ ಅವು ಆ ರೀತಿದಂದು ಉಂಡದು ನಮಕ್ಲ ಒಂಜಿ ಗೊತ್ತಾಪುಂಡು. ಬಟ್ ರಾಗ ಸಂಯೋಜನೆ ಬೇತೆ ಅಂಚಾದುಪ್ನಗ ಅಂಚಾದುಪ್ನ ಯಾನ್ ಪನ್ನ ಸತೀಶರ್ ಪನ್ಲಿಕೊನೆ ಕಾ ಬರೆಯಿನ ಕವಿಕುಲೇ ಓದುಂಡೆ ಅಡ್ಡೆ. ಹೌದೌದು ಸರಿ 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 ಅದೇ. ಇಂದೊಂಜಿ ಮಾಹಿತಿ ಫಸ್ಟ್ ಒಂಜಿ ಹಾ. ಒಂಜಿ ಒಂಜಿ awareness influence attraction creation okay ಇನ್ನಿತ ಪ್ರೋಗ್ರಾಮ್ ಆ ನಿಟ್ಟಿಡ್ ಮಸ್ತ್ ಎಡ್ಡೆ ಆತಂಡ್ ಓಕೆ ಇತ್ತದ ಜೋಕ್ಲೆಗಳ ಅವಶ್ಯಕತೆ ಉಂಡು. ಬುಕ್ ಒಂಜಿ ಪನ್ನಲೆಕ್ಕನೆ ಯಾರು ಪ್ರಕೃತಿ ತುಳು ಭಾಷೆ ಪಂಡ ಒಂಜಿ ಪ್ರಕೃತಿಲ ಒಂಜಿ ಪ್ರಕೃತಿ ತುಳು ಭಾಷೆಲ ಒಂಜಿ ಪ್ರಕೃತಿ ಉಂದು. ಪ್ರಕೃತಿ ಅಂದ ಅಂದ್. ತುಳು ಭಾಷೆ ಒರಿಪಾಪುನ ನೆಟ್ ಆ ಪ್ರಕೃತಿನೇ ಬುಡ್ತ. ತುಳುಗಾರನ ಆಚರಣೆ ಪೂರ ಪ್ರಕೃತಿ ಬೇಸ್ದ ಮಿತ್ತೆ ಎತ್ತಿನ ಬಟ್ ಅವು ಪೂರ ಬುಡ್ದಿತ್ತೆ ನಮ್ಮ ಇತ್ತೆದ ಪರ್ಬೊಲೆ ಪೂರ ಇತ್ತೆ ಆಲ್ಗ್ ಬತ್ತು ಸಾಂಕೇತಿಕ ಆತಂಡು ಪೂರ ಇಲ್ಲಾಡ್ದು ಬತ್ತದು ಬಿದೈ ಬತ್ತದು ಎಂಚ ಆತಂಡು ದಾದ ತುಳು ಭಾಷೆ ಒರಿಪಾಪುನ ನಮ್ಮ ನೆನ್ನ ಪೂರ ಒರಿಪಾಪುನಲ ಒಂಜಿ ಉಂಡು ಬಟ್ ಆ ಬಗ್ಗೆ ನಮ್ಮ ಆತ್ ಡೀಪ್ ಆದ್ ಕನೆಕ್ಟ್ ಆತಿಜ. ಬುಕ್ ಒಂಜಿ ಇತ್ತೆದ modern education system challenges cognitive learning ಒಂಜಿ ಕಾನ್ಸೆಪ್ಟ್ ಓಕೆ ಅವು ತಿಕ್ಕೊಂದಿಜ್ಜಿ ಇತ್ತೆ ನಮ್ಮ ಒಂಥರ ಕಾರ್ಟೂನಿಕ್ ಆಗ್ಲಿನ ಯೋಚನೆಲು ಪಂಡ ನಮ್ಮ ಒಂಜಿ ಕುಕ್ಕು ಪಂಡ ನಮ್ಮ ಕುಕ್ಕುನು ತಿಂದದು ಐನ್ ಪೂರ ಅನುಭವಿಸಿದ ಐನ್ ಮಾವಿನ ಹಣ್ಣು ಅನ್ನು ನಮ್ಮ ಕಲ್ತನ ಐನ್ ಪಂಡ ನಂಕ ಆ ವಸ್ತುದ ಅನುಭವ ಉಂಡು ಅರ್ಥಾನೆ ವಸ್ತುದ ಆಯ್ತು ಡೆಪ್ತ್ ಹಾರ್ಟ್ ಮೈಂಡ್ ಮಾತ ಉಂಡು ಇತ್ತು ಜೋಕ್ಲೆಗ್ ಅವು ಇಜ್ಜಿ ದುಂಬೆ ಕಲ್ಪುಪ ಎಂಜಿನ ಚಿತ್ರ ರೂಪದ ಅನಿಮೇಷನ್ ರೂಪದ ಎಂಜಿನ ಕಲ್ಪುಪ ಅವಿಸ್ ಪಂಡ ಖಾಲಿ ನಾಲೆಜ್ ಬೇಸ್ ಆತನ ಇತ್ತದ ಎಜುಕೇಶನ್ ಪೂರ ಖಾಲಿ ನಾಲೆಜ್ ಬೇಸ್ ಅನುಭವ ಬರೊಂದು ಐಟ್ ಅನುಭವ ಇಜ್ಜಿ ಐಟ್ ಅವು ಒಂಜಿ ಬೇತೆ ಡೈರೆಕ್ಷನ್ ಗೆ ಪೋಪುನ ಪಂಡದು ಮಾರ್ಕ್ ಓರಿಯೆಂಟೆಡ್ ಮೆಮೊರಿ ಓರಿಯೆಂಟೆಡ್ ಆ ಟೈಪ್ ಆದಂತಂದ್ರೆ ಬಟ್ ಈ ಪ್ರಕೃತಿನ ಆ ಪ್ರಕೃತಿದ ಸೆನ್ಸಿಟಿವಿಟಿ ಜೋಕ್ಲೆಗ್ ಮೈಗು ಮೈಗುಡು ಜೋಕ್ ಆಯ್ತು ಒಟ್ಟಿಗೆ ಇತ್ತಂದ್ರೆ ಅವು ಒಂಜಿ ಇತ್ತದ ಮಾಡರ್ನ್ ಎಜುಕೇಶನ್ ಚಾಲೆಂಜ್ ಅವು ಅಂಚ ಈಗ ಟೀಚರ್ ನಂಗೆ ಲೈಕ್ ಪನ್ಪುನ ಆಯ್ನಂತ ಜೋಕ್ಲೆನ್ ಮಣ್ಣುಡು ಪೂರ ಮೊಯ್ಕಲೇನ್ ಕೆಸರು ಮುರ್ಕಲೆ ಬೊಕ್ಕ ನಿಕುಲು ಪನ್ಪುನರು ಇಲ್ಲದಕುಲು ಜೋಕ್ಲೆಗ್ ಅಲರ್ಜಿ ಆತನ. ಇತ್ತೆ ಜೋಕ್ಲು ರಿಕ್ಷಾಡ್ ಬರ್ತ ಇಲ್ಲಲ್ಗೆ ವೆಹಿಕಲ್ ಬೊಕ್ಕ ಓಡೆಗ್ ನಮ್ಮ ಒಂಜಿ ರಡ್ಡ್ ಮೂಜಿ ಕಿಲೋಮೀಟರ್ ನಡತೊಂದು ಸ್ಕೂಲ್ ಪೋವೊಂದಿತ್ತಿನ ಟೈಮ್ ಬಜಿ ಕಾರ್ ಇತ್ತದ ಜೋಕ್ಲೆಗ್ ಅಪನ ಪ್ರಕೃತಿಯೊಟ್ಟಿಗೆ ಒಂಜಿ ಇಂದು ಇಪ್ಪುಜಿ ಅಂಚ. ಟೀಚರ್ ಬನ್ನೆ ದಾಲ ಟೀಚರ್ ವಿಜಯರು ಬೇತೆ ಯಾರಿಗೆಲ್ಲ ಅಭಿಪ್ರಾಯ ಪಂಡ್ರೋಂಡ ಮುಕ್ತವಾದ ಅವಕಾಶ ಇದೆ. ಲತಾ ಮೇಡಮ್ ಇದ್ದಾರೆ, ನಳಿನಿ ಕೆ ಇದ್ದಾರೆ. ಅವು ಯುವ ಏರ್ನ ಅಡಿಗೇರ್ನ ಅದು ಪೊಡಿ ಯಾರನ್ನ ಪುದರ್ಡಿತ್ತೀರ ರೆಕಾರ್ಡ್ ಅಂದ್ ಯಾರ್ಲ ಬತ್ತು ಪೋಯರು ಕವಿತಾ ಮೇಡಮ್ ಅಡೂರು. ಹಾ ಅಂದ ಹಾ ಹಾ ಹಾ. ವೇದಿತರ. ಹ್ಮ್ ಹ್ಮ್. ಹ್ಮ್. ಒನಸುಂಡ. ಉಂಡು. ಒಣಸುಂಡು ಅಗಲ ಅಗಲ ಎಲ್ಲ ಪೂರ ಕುಲ್ಲೊಂದಾತ. ಎಂಗ್ಲ ಕಡಪು. ಕಡಪುಡುವ. ಎಕಡೆ ಜೊತೆಗೆ ಬಂಗುಡ ನಾನು. ಒಂದು ಲೈವ್ ಹ್ಮ್. ಒಂದುಂಡು. ಎಡ್ಡೆ ಬಂಗುಡ ಏರ್ಪೋರ್ಟ್. ಒಂಜಿ ಲೈವ್ ಒಂದುಂಡು ಒಂದು ಪ್ರೋಗ್ರಾಮ್ ಮೇಡಮ್. ಅತ್ತ ಎಕಡೆ ಕುಶಾಲಾಕ್ಷಿ ಮೇಡಮ್ ಒಂಜಿ ಪದ್ಯ ಬರೆದಿತ್ತಾರೆ ಝೂಮ್ ಮೀಟಿಂಗ್ the ಬಗ್ಗೆ ಬಾರ್ ಚೌಕ್ ಇತ್ತು. ಅನ್ನ ಜೂಮ್ ಮೀಟಿಂಗ್, ಜೂಮ್ ಮೀಟಿಂಗ್. ಆರು ಒಡೆ ಪೋಯಿರಿ ಮನಿ ಪೂಜೆರು. ಸುಬೈನದ ಪತ್ತಾಂಡ. ಐದು ದುಂಬು. ಬಂಗುಡದ ಗದ್ದೆ ಒಗ್ಗರಣೆ ಕೊರ್ರೆ ಪೋಯಿ ನಾನು. ವಾ ಬಂಗುಡೆ ವಾ ಬಂಗುಡೆ ಮೂಲು. ಅವೇ ಮೂಲು ಬಂಗುಡದ ರಾಸಿ ಉಂಡು ಮಂಜೇಶ್ವರದ. ಹ್ಮ್. ಆ ನಮಸ್ತೆ ಮಾತಾಡಿಲ್ಲ ಒಂಜಿ ನಿಮಿಷ. ಏನು ಆಫ್ಲೈನ್ ಎತ್ತುಂಡು ದುಂಬು ಒಂದು ಲೈವ್ ಒಂದುಂಡು ಒಂಜಿ ಬೊಕ್ಕ ನೆತ್ತ ಬಗ್ಗೆ, ಈ ಕವನದ ಬಗ್ಗೆ, ನಿತ್ತದ ಬಗ್ಗೆ ಅಭಿಪ್ರಾಯ ಎತ್ತನ ಪನೊಲಿ. ಓಕೆ, ಫೀಡ್ಬ್ಯಾಕ್ ಆದ ರೆಕಾರ್ಡ್ ಅದು ಅದಕ್ಕೆ ಆಫ್ಲೈನ್ ಒಂದು ಬುಕ್ ಮಾತಾಡಿಲ್ಲ ನಮ್ಗೆ. ಪನ್ಲೆ ಮೇಡಮ್. ನನ್ನ ಫೀಡ್ಬ್ಯಾಕ್ ಕುಶಲಕ್ಷ್ಮಿ ಮೇಡಮ್ ಮಾತಾಡಿದಾರ? ಮೇಡಮ್. ಓ. ಪನ್ಲೆ. ಮತ್ತೆ ಒಂಜಿ ಎಡ್ಡೆ ಪ್ರೋಗ್ರಾಮ್, ಒಂಜಿ ಕವಿತೆಲೆನ ಪರಿಚಯ ಹಾಕೊಂಡು ಬೊಕ್ಕ ಒಂಜಿ ಏಪನ ಬರೆದು ದೀದುಪ್ಪು ನಮ್ಮ ಅವ್ವ ಒಂಜಿ ಒಂಜಿ ಸನ್ನಿವೇಶಡ್ ಬರೆದು ಇದುಪ್ಪು ಐಕೊಂಜಿ ಒಂಜಿ ಕೂಡ ಜೀವಕಲೆ ಬತ್ತಿಲ್ಲ ಕಾಪುಂಡು ಇದು ರಘು ಸರ್ ಅರ್ತೆ ಒಬ್ರು ಏಪ ಬನ್ನಿ ಅವತ್ತೆ ಒರಿದು ಒರಿದು ಓದಿತ್ತನು ಮೂಲೆ ಡೈನಿತ್ತೆ ಪೀರವರ ಬ್ಲೂಮು ಕೊರ್ಲೇಕ ಅಂಚ. ಆ ಕವಿತೆಲೆಗೆ 17 ವರ್ಷ ಉಂಡು. ಅಂದು ಅವೇ ಇತ್ತೆ ಈರೆಗೊರ ಆರು ಓದಿನಟ್ಟು ಈರೆಗೊರ ಖುಷಿ ಅಂಡು ಪದ್ಯವನ್ಕ ಅಂದು ಅಂಚ. ಅವೊಂಜಿ ಗೇಯ ಗೀತದ ಲೆಕ್ಕ ಆತುಲ್ಲಾರು ಬರೆತಿನ ಕೆಲವು. ರಘು ರಘು ಸರ್ ಒಂಜಿ ಕ್ವಶನ್. ರಘು ಸರ್ ಒಂಜಿ ಕ್ವಶನ್. ಈರೆ ಸುರೂತ ಪದ್ಯ ಅಂಡ ಈರೆ ಈ ಒಂಜಿ ಓ ಈರ್ನ ಸುರು ಈರೆಗ್ ಒಂಜಿ ಸುರು ಅಂಡ ಒಂಜಿ ಪನ್ ಬರೆಯಿನ ಪದ್ಯ ಹೋಗಿರ್ನ? ತುಳುಕು. ತುಳುಕ ಆ ತುಳುಕು ತುಳುಟು. ತುಳುಕು ಸುರೂಟು ಯಾನ್ ಬರೆಯಿನ ಪದ್ಯ ಬಂಡ ಒಂಜಿ ಯಾನಪಗ ಫಸ್ಟ್ ಯಾನ್ ಸುರುಕು ಬರಿತೇನೆ, ಯಾನ್ ನಾಟಕ ಬರಿತೀನಿ. ತುಳು ನಾಟಕ ಸುರುಟು ಅವು ಎಸ್ ಎಸ್ ಎಲ್ ಸಿ ಹಿಡ್ಕೊಂಡಾಗ ನಾಟಕ ಬರೆ ಬುಕ್ಕ. ಪದ್ಯ ಬರಿತೇನೆ ಬಂಡ ಪಿ ಯು ಸಿಗೆ, ಪಿ ಯು ಸಿ ಹಿಡಿಪನಾಗ ತುಳು ಅಪ್ಪೆಗೆ ಒಂಜಿ ಪದ್ಯ ಬರೆಯುತ್ತೆ. ತುಳು ಅಪ್ಪೆಗೆ ಎಂದು ಪಿ ಯು ಸಿ ಹಿಡಿಪನಾಗ ಬರೆಯಿನ ಸುರೂತ ಪದ್ಯ ಅವು ತುಳುಕು. ಅಂದ ಅವು ಎರಡು ಉಂಡ? ಉಂಡು ಉಂಡು ಅವು ಮುರಣಿ. ನೆಕ್ಸ್ಟ್ ಡೇಟ್ ಪಡಕ. ಓ ನೆಕ್ಸ್ಟ್ ಡೇಟ್ ಐನ್ I ನಿತ್ಯ ಪಂಡರ I ನೀ ಇಜ್ಜತ? ಇಜ್ಜಿ ಇಜ್ಜಿ ನೆಟ್ ಇಜ್ಜಿ ಅವು ಬೇತನೆ. ಅಂದ ಬೇತೆ ಅಂದ. ಓಕೆ ಓಕೆ ಸರಿ. ಅಂದ ಅವು ಸುರುಟು ಬತ್ತನ ಪದ್ಯ. ಓಕೆ ಸರಿ ಓಕೆ ಸರ್. ಅಪ್ಪಣ ಅಫಿಷಿಯಲ್ ಸೆಷನ್ ಮುಗಿಪ್ಪುಗ ಇದಕ್ಕ ಆಫ್ಲೈನ್ ಪಾತೆರ್ಗ ಇಂತ ಪ್ರೋಗ್ರಾಮ್ ಎಡ್ಡೆ ಆತಂದ್ರೆ ಮಸ್ತ್ ಈರ್ ಟೈಮ್ ಕೊಡ್ತಾನ ಈರ್ ಒಂಜಿ ವಿವೋ ಏರ್ನೋ ಅವು ಅಡಿಗೆರ ಗೊತ್ತಿಚ್ಚಿ. ಓಕೆ, ಏನ ನಿನ್ನ ಲೈನ್ ಸ್ಟಾಪ್ ಮನ್ಪೆ ಅದಕ್ಕೆ ಪಾತೆರ್ಗ. ಓಕೆ ಸೊಲ್ಮೆಲು ಮಾತ ವೀಕ್ಷಕರೆಲ್ಲ ಯೂಟ್ಯೂಬ್ ತೂಂದಿಪ್ಪುನ ಮಾತೆರ್ಲ. ಮಾತೆಲ್ಲ ನಮಸ್ಕಾರ ಮಾತೆಲ್ಲ. ಒಂಜಿ ಒಂಜಿ ನಿಮಿಷ ಒಂಜಿ ನಿಮಿಷ ಒಂಜಿ. ನಮಸ್ತೆ. ಯೂಟ್ಯೂಬ್ ಯೂಟ್ಯೂಬ್ ಇಪ್ಪುನ ಮಾತೆರೆಗಳ ಯೂಟ್ಯೂಬ್ ಇಪ್ಪುನ ಮಾತೆ ತೂಂದಿಪ್ಪುನ ಮಾತೆರೆಗಳ ಸೊಲ್ಮೆಲು. ನಿಗ್ಲೆನದಾಲ ಅಭಿಪ್ರಾಯ ಇತ್ತಿನ ಈ ವಿಡಿಯೋದ ಬಗ್ಗೆ ಕಮೆಂಟ್ ಪಾಡ್ಲೆ, ಅಥವಾ ನಿಗ್ಲೆನದಾಲ ಅಂಚಿನ ಜೋಕ್ಲೆಗ್ ಜೋಕ್ಲೆನ ಸಾಹಿತ್ಯಗು ಬೋರ್ಡ್ ಆಪುನಂಚಿನ ಈ ಸಾಹಿತ್ಯದ ಅಸೆಟ್ ಇಂಜಿನ ಇತ್ತಂಡ ಅಂಚಿನ ಇತ್ತಿನಲ ನಂಕ್ ತೆರಿಪಾಯರ್ನ ಇಲ್ಲ ಆನ್ಲೈನ್ ಬತ್ತದ ಅಂತನಲ್ಲಿ ಆಯ್ನತ್ ಜೋಕ್ಲೆಗ್ ಒಂದು ಮಾತೆರೆಗಳ ರೀಚ್ ಆವಡು. ಬೊಕ್ಕ ನೆತ್ತ ಮಿತ್ತ್ ಪಿರ ಬೇತೆ ಮಸ್ತ್ ಬೇಲೆ ಅವರ ಉಂಡು, ಆನಿಮೇಷನ್ ಆವಡ್, ಆಡಿಯೋ ವಿಡಿಯೋ ಕಂಪೋಸ್ ಆವಡ್, ಡ್ಯಾನ್ಸ್ ಕಂಪೋಸ್ ಆವಡ್, ಮಸ್ತ್ ಈ ಜೋಕ್ಲೆನ ಸಾಹಿತ್ಯಗ ಆಧಾರದ ಮಸ್ತ್ ಬೇಲೆ ಆವಡು ಐತ ಅವಶ್ಯಕತೆ ಉಂಡು. ಯಾಕೆ ನಿಕ್ಲೆನ ಮಾತೆರ್ನಲ ಸಪೋರ್ಟ್ ಬೋಡು. ಅಂಚನೆ ಇನಿ ಪೊರ್ಲು ಮಂತ್ ಕೊರ್ನ ರಘುವೀರ ರಘುವೀರ್ ಬೊಕ್ಕ ಸಹಕಾರ ಮಾತೆರೆಗ್ಲ ಆಶಾನಂದಿರ್ ರಘುವೀರ್ ಬೊಕ್ಕ Kushalakshmi madam, Vijayalakshmi madam, Latha madam, Nalini madam, Latha madam.